Let's welcome the one and only Yat. Oh shit! Scripted charge. Away on to fuck. Epic. Oh god. Yes, please don't Piratic mind में मारा इतने. कुजल से जाना से मत. Crazy now. Next place on the book. ये float मारे. वो बत्ती इतनी यार. The brain will figure out. यार correct. Millisecond it figure out. What the fuck? ये देख रहे. Clap मल्पने जोड़ मल्पने. ಕೇಳೋಣ ಇತ್ತೆ ಪಾಡ್ಕಾಸ್ಟ್ ವಿಡಿ ಸ್ಟಾರ್ಟ್ ಆದ ಗೊತ್ತೇ ಆಗ್ತದೆ ಈಚೀತು ಬುಡಿಯರು ಯಾನಿತ್ತೆ ಬರ್ತೀನಿ ಅದು ಈ ಜಿನ್ಲ ತೋಜಿದ್ದಾರೆ ಫಸ್ಟ್ ದ ರಟ್ ಸೆಷನ್ ಐಟ್ ಇಂಟ್ರೋ ಓಕೆ ಬಿಕಾಸ್ ಗ್ರೀನರಿ ಪೂರ ತೋದು ವಿದೈದ ಮಾನ್ಸೂನ್ ಕತ್ರಿ ಬಾಕಡ್ ಗುಲ್ಲಿಲೆ again I can counter question this like any amount of times. Probably you guys have to sit here today. Okay, you become doctor tomorrow. True. Doctor Tiger. I didn't know to write, okay? You didn't know to write it, sir. No. I said the writer writing. Didn't write. My mom is a teacher. Yenna mummy teacher. Correct, Panle. And dance iddu yanu puttini. Pilirdu enga pudar battini. Cinema iddu yanu badukodu pandu. This is my aim. So hey guys, welcome back to another episode of TIO Originals Vikhil Salian. So engala setup enchirunda engala ಒಂದು scripted setup atte namana pura raw setup engala pana ಕೆಲವೊಂದು research maltid questions prepare maltippa aven namana guest kenwa and ola scripted atte ಐತೆ ಕೆಲವೊಂದು questions ನಮ್ಮ ಎಂಚಿನ ಪ್ರಿಪೇರ್ ಮಲ್ದನ ರಿಸರ್ಚ್ ದ ಅವು ಮಾತ್ರ ನಮ್ಮ ರೆಡಿ ಮಲ್ದಿದ್ದೀಪ ನಾವು ಬೊಕ ಪೂರ ನಮ್ಮ ಏನ ಮುಲ್ ಕನ್ವರ್ಸೇಷನ್ ಮಲ್ಪನ ಅವು ಪೂರ ಬ್ರೂಟಲಿ ಹಾನೆಸ್ಟ್ ಒಂದು ನಮ್ಮನ TIO ಒರಿಜಿನಲ್ಸ್ ದ ಒಂಜಿ ಸ್ಪೆಷಾಲಿಟಿ ಎಂಕ ಅಂಚನೆ ದೀವರಗುಂಡಾವೆನ್ ಯಾನ್ ಎನ್ನುವೆ ನಿಕಲ್ ಒಂದು ಪಾಡ್ಕಾಸ್ಟ್ ಇಲ್ಲ ನಿಕಲ್ ದಾಲ ಕಲ್ಪರಂದು ಸೊ ಜಾಸ್ತಿ ಡಿಲೇ ಮಲ್ಪನ ಬರ್ಚಿಟಮ್ಮ ನಮ್ಮ ಸೀದಾ ನನ್ನ ಗೆಸ್ಟ್ ಇಂಟ್ರೊಡಕ್ಷನ್ಗೆ போய் ಸೊ ಇನಿತ ಗೆಸ್ಟ್ ಬತ್ತದ ನಮಗೆ ಅಡ್ವೈಸ್ ಕೊರ್ರ ಬೈದಿನತ್ತೆ ಅಂಡ ಆರ್ ಸತ್ಯ ಪಾತೆರ ಬೈದೇರು ಆರ್ನ ಲೈಫ್ ಇಡು ಬಾರಿ ಒಂಜಿ ಕ್ರಿಟಿಕ್ಸ್ ತುಯರಾರು ಬಾರಿ ಒಂಜಿ ಬ್ಲೇಮ್ಸ್ ತುಯರು ಅರೆಗ್ ಬಾರಿ ಒಂಜಿ ಮಲ್ಲ ಅಪವಾದಲು ಬತ್ತ ಮಸ್ತ್ ಬತ್ತಂಡು ಆಂಡಲ ಆರ ಇನ್ನೊಂದು ಸೈಸೊಂದೊಂದು ಇತ್ತೆ ಎದುರು ಪೋಂದುಲ್ಲೇರು ಬಾರಿ ಒಂಜಿ ಎಡ್ಡೆ ರೀತಿಡು ಅಂಚನೆ ಇಂಬೆರ್ನ ಒಂಜಿ ಲೈಫ್ ಜರ್ನಿ ಎಂಚ ಉಂಡು ಉಂದುಲ ನಮ್ಮ ಏನಿತ ಒಂಜಿ ಪಾಡ್ಕಾಸ್ಟ್ ತೆರಿಯೋನ್ಗ ಅಂಚನೆ ಆರ್ದಾದ ಮಾತ್ರ ಕ್ರಿಟಿಕ್ಸ್ನ ಆರು ಫೇಸ್ ಮಲ್ದೇರನ್ಲ ತೆರಿಯೋನ್ಗ ಅಂಚನೆ ಇಂಬೇರು ನಮ್ಮನ ಏನಿತ ಗೆಸ್ಟ್ ಕ್ಲಾನ್ ಪನ್ಪನ ಸಂಸ್ಥೆನ ನಡಪೊಂದುಲ್ಲೇರು ಬೊಕ ಮಸ್ತ್ ಜೋಕುಲು ಉಲ್ಲೇರು ಆರ್ನ ಅಂಡರ್ಡ್ ಮಸ್ತ್ ಡಾನ್ಸರ್ಸ್ ಉಲ್ಲೇರು ಆರ್ನ ಜೋಕ್ಲೇನ ಬಾರಿ ಒಂಜಿ ಮಸ್ತ್ ಪ್ಲೇಸ್ಗೆ ಲೆತ್ತೊಂಪೋಪೇರಾರು ಮಸ್ತ್ ಜನತ ಪರಿಚಯ ಮಲ್ತ್ ಕೊರ್ಪೇರು ನಮನಿತ ಗೆಸ್ಟ್ ಪಿಲಿನಲಿಕೆಡ್ಲ ಆರು ನಲ್ದೇರು ಅಂಚಿನ ಒಂಜಿ ಮಲ್ಲ ಸ್ಟೇಜ್ ಇಡು ನಮನ ಮಿಥುನ್ ರೈ ಸರ್ ಮಲ್ತೊಂದಿಪ್ಪುನ ಅಂಚಿನ ಸೊ ನಮ್ಮ ಜಾಸ್ತಿ ಡಿಲೇ ಮಲ್ಪುನ ಬಡ್ಚಿ let's welcome the one and only Yashwin Devadiga on TIO. So nice to have you here, Yashwin. Hey, hello. Okay, Encholar. Radhe. How's your experience being in TIO? It's a nice place, first of all. Must show then bannagana ambience ing mast stand. How's the vibe? Em bannaga itonji battadi am paata kuldu paatarodana avonji vibe create avada. Correct. So a vibe undate tu nagane homely vibe itsand. Okay. Firstly because greenery pura todu pidaida monsoon la kadri bakad gullile gaayta. Pidaida monsoon todu it's very chilled. Okay. Panna nama kepala a space board paathare congested space ringle paathare abji net a space undu paathare. Okay, so you can freely roam around anpana. Correct. Okay, so engelonji kelavu questions ire prepare malla. So ee questions it's like irna day to day basis ide undu ida mutta dada aatandi nana dada aavu ini dada aavu ondundu. So ಆ ಬೇಸಿಸ್ ಇಡೀ ಆನ್ಸರ್ ಮಲ್ತೊಂ ಪೋಲೆ ಜಸ್ಟ್ ಬಿ ಹಾನೆಸ್ಟ್. Yes. ಸೊ ಯಶ್ವಿನ್ ಇಂದ ಪಂಡಿ ಬೊಕ್ಕ ಒಂಜಿ ಪಿಲಿಯೇ ಫಸ್ಟ್ ಬರ್ಪಿನಿ ಎಂಕಲ್ನ ಪೂರ್ಯಾರ್ನ ಪಿಕ್ಚರ್ ಇಡು ಯಶ್ವಿನ್ ಲೆಕ್ಕ ತೂಪುನ್ ಬಾರಿ ಕಮ್ಮಿ ಅಂದ್ ಜನಕಲ್ ಯಶ್ವಿನ್ ಇತ್ತೆ ಡೇ ಟು ಡೇ ಇರ್ನ ಲೈಫ್ ಇಡು ಫ್ರೆಂಡ್ಸ್ ನಕಲ್ ಪೂರ ತೂವೆರದಾನ ಬಟ್ ಇತ್ತೆ ಜನರಲ್ ಪಬ್ಲಿಕ್ ತೂಪಿನ ಇರೇನ ಮೋಸ್ಟ್ಲಿ ಇರೊಂಜಿ ಬ್ಲಾಕ್ ಟೈಗರ್ ಅನ್ನಾಗ ನಮ್ಮನ ಕುಡ್ಲಾಡು. ಸೊ ಅಂಚದಿ ಪುನಾಗ ನಮ್ಮ ಒಂಜಿ ಪಿಲಿತ್ತನೆ ವಿಷಯ ನಮ್ಮ ಏನಿತ ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮಲ್ಪುಗ. ಸೊ ಈ ಫಸ್ಟ್ ಪಿಲಿ ಪಾಡ್ದಿನಿ ದಾಯಗ್ ಪಾಡ್ದಿನಿ ವಾಸ್ ದೇರ್ ಎನಿ ಪರಕೆ ಪೂರ ಕೆಲವದಕ್ಕೆ ಪಾಡುವೇರು ಅಂಚ ಪಿಲಿ ಪಾಡ್ದಾರ ಇರು ಲೈಕ್ ಏತ್ ಏಜ್ಡ್ ಪಾಡಿಯರ್ ಇರು ದಾಯಗ್ ಲೈಕ್ ವಾಟ್ ಮೇಡ್ ಯು ಪಿಲಿ ಪಾಡುನ ಪಿಲಿ ಪಾಡ್ರೆ
ನಮ್ಮ ದುಂಬು ಯಾನ್ ಏನೊಂಜಿ ಮೆಗ್ಗೆತ್ತೆ ಪಂಡ ಮೆಗ್ಗೆ ಪಂಡ ಯಾನ್ ಬೊಕಾಯ್ ಡ್ಯಾನ್ಸ್ ಕ್ಲಾಸ್ ಮೀಟ್ ಆತೀನಿ ಸೊ ಆರ್ ಬೊಕಾಯ್ ಇತ್ತಗ್ಲೊಲ್ಲೆ ಇಟ್ಸ್ ಬೀನ್ ನಾವು ಆಲ್ಮೋಸ್ಟ್ ಒಂಜಿ 10 ವರ್ಷ ಎಂಗ್ಲ ಒಟ್ಟಿಗೆ ಆಯನ ಚಿನ್ನು ಪಂದನ್ ಎನ್ನ ಊವೆ ಪಿಲಿತ ವಿಡಿಯೋ ಆಯನ ಬರಿಟೊಲ್ಲಿ ಸೊ ಯಾನ್ ಬೊಕಾಯ್ ಈ ಪಿಲಿತ ಸೀಸನ್ ಅನಗ ಈ ದಸರಾ ಸೀಸನ್ ಅನಗ ಎಂಕುಲು ಪಿಲಿತ ಪಿರಾವುಡೆ ಬಲಿಪುನು ಅರ್ದಾನೆ ಒನ್ ಆಫ್ ದ ಮಸ್ತ್ ಮಲ್ಲ ಟೀಮ್ ಪ್ರೆಸ್ಟೀಜಿಯಸ್ ಟೀಮ್ ಗೊತ್ತಾಂಡೆ ಯಾನ್ ಇತ್ತೀನಿ ಬೋಳುಡು ಸೊ ಕಾಳಿಚರಣ್ ಪನ್ನಗ ಮಲ್ಲ ಟೀಮ್ ಅವು ದಿಗ್ಗಜರ್ನ ಟೀಮ್ ತೋ ಎಂಕುಲು ಅಲ್ಪದ ಪಿಲಿತು ಎಂಕುಲು ಬಲಿ ಬರ್ಪುಂ ಅಕ್ಲಿನ ಪಿರೋಡೆ ಬಲಿ ಬರ್ಪುಂ ಈ ದೇವಸ್ಥಾನ ಅಕುಲು ನಲಿಪೇರು ಓಲು ಕುದ್ರೋಳಿ ದೇವಸ್ಥಾನ ಅಲ್ಪ ದಂಡದ ಮಿತು ಬರುವಂತ ತೂಪಿನಿ ಅಪ್ಪಾಗ ಎಂಕ್ ಕಿತ್ತನೆ ಕಿ ಎಂಕುಲು ಅವರ ಪಿಲಿ ಪಾಡೋಡು ಪಂದನ್ ಬಟ್ ಇಲ್ಲಡು ಮಮ್ಮಿ ಡೆಡ್ ಅಗೇನ್ಸ್ಟ್ ಬೋರ್ಚಿ ಪಾಡ್ನ ಬೋರ್ಚಿ ದಾದಾ ಪಿಲಿ ಪಾಡ್ರೆ ಬಲ್ಲಿ ಪಂಡ ಆರು ಪಾಡ್ರೆ ಬಲ್ಲಿ ಪಂದತ್ ಬಿಕಾಸ್ ಶಿ ಇಸ್ ಅ ಟೀಚರ್ ಆರ್ ಮಮ್ಮಿ ಟೀಚರ್ ಆದಿತ್ತಾರೆ ಸೊ ಬೋರ್ಚಿ ಪೋರಾನ್ ದೆನ್ ಎಂಚಿನ ಅಂದ್ರೆ ಇತ ಊದು ಪಿಲಿ ಪಾಂಡ್ ಊದು ಕಾರ್ಯಕ್ರಮ ಉಪ್ಪುಂಡರೆ ಯಾನಿತ ಊದು ಪೋದು ಪಾಡೊಂದಿಲ್ಲೇ ಬಂದ್ಲೆ ಮಮ್ಮಿಗೆ ಬಂತಿಸಿ ಯಾನ್ ಊದು ಪಾದ ರಿಟರ್ನ್ ಬಂದಾಗ ಅಣ್ಣನ ಹಾಕ್ಲಿಲ್ಲ 90 ಗೊತ್ತು ನಿತ್ಯ ಯಾನ್ ಒರಿ ಇಲ್ಲಾಗ ಮಿನಿ ಪೋಂಡ ಎಂಗಿತ್ತೆ ಬೂರುನು ಎನ್ನ ಮಮ್ಮಿ ಟೀಚರ್ ಕಲರ್ ಅಡು ಬೂರು ನಿಂಕ ಸೊ ಯಾನ್ದಾದ ಮಂತೆ ಅಣ್ಣನಾಗ್ಲಿಲ್ಲ 90 ಸೊ ಯಾನ್ ಫಸ್ಟ್ ಊದು ಪಾಡ್ದಿನಿ ನಮ್ಮ ಊರ್ದ ಪಿಲಿಕುಲ್ ಪಂದ್ ಏ ಆಡಿಡೆ ನನ್ನ ಫಸ್ಟ್ ಪಿಲಿ ಜಬ್ಡ ದಿನಕುಲು ಅಕುಲು ಗತಾಂಡೆ ಅವು ಏರ್ ಪಂಡ ಶಾನಣ್ಣ ಬೊಕ್ಕ ಬಿಜ್ಜು ಅಣ್ಣ ಪಂಡ ಅಕುಲೆ ನನ್ ಫಸ್ಟ್ ಪಿಲಿ ಜಬ್ಡ ದಿನ ಊರ್ದ ಪಿಲಿಕುಲಿ ತೋ ತಿಲಕಣ್ಣನ ತ್ರೂ ಬೊಕ್ಕ ಅಮೃತ ಅಣ್ಣನ ಸುರು ಅಂದ್ ಎನ್ನೊಂದು 2 ಕಸಿನ್ ನಕುಲು ಅಕ್ಲಿನ ತ್ರೂ ಎಂ ಪೋಯಿನ್ ಇತ್ತೆ ಇಲ್ಲಗ ಪೋಡದ್ಯಾನ ಎಲ್ಲೇ ಇನಿ ಇತ್ತೆ ರಾತ್ರಿ ಪಿದೋಡದ್ಯಾನ ರಂಗು ಕುಂತೋಡತೆ ಇತ್ತೆ ಡ್ರೆಸ್ ದೆತ್ತದ ನಾಲ್ತದ ಪೂರ ಬೈದೆ ಇತ್ತೆ ಪೋಡದ್ಯಾನ ಅಣ್ಣಲ್ಲ ತವತ್ ಮಲ್ಲೆ ಕುಲ್ಲೆ ಪನ್ಲೆ ಅಣ್ಣಲಿಂಚ ತೂಯರ್ ಇತ್ತ ಅರೆಡ ಪೋದು ಪನೋಡ ಅವಂದೇನಂದು ಈ ಪಂತಿ ಜನ ಅರೆಲ್ಲ ಬಂದಿ ಜನ ಪಂತಿ ಜನ ಅಂಚೆಂಗುಲ್ ಪೋ ಇಲ್ಲ ಪೋದು ಪಾತೆರ ಸುರು ಅಂತ ಅನ್ನ ಪಂಡಿರ ಅಲ್ಲ ಜಿಂಚು ಎಡ್ಡೆ ನಲ್ತಿದೆ ಅಂಚಿಂಚ ಸೂಪರ್ ನಲ್ತೆ ಅಂಚಿಂಚ ಪೂರ ವೀಡಿಯೋ ಬರೋದು ಎಡ್ಡೆ ನಲ್ತೆ ಅಂಚಿಂಚ ಪೂರ ಅಂತ ಅವ ದಾಲ ನಲ್ತೊಂದಿತ್ತು ಜನ ಸತ್ಯ ಮಾಡೋಣ ಫಸ್ಟ್ ಟೈಮ್ ಪಿಲಿ ಪಾಡ್ದಿನ ಅದೇ ತೂತಿನ ಕ್ರೇಜ್ ಬೇತಿ ಇದ ಡ್ಯಾನ್ಸರ್ ಅಣ್ಣಂದು ಬಟ್ ಅವಂಜಿ ತೂತಿನ ಪಿಲಿ ಪಣ್ಣಾಗ ಅವು ಡ್ಯಾನ್ಸ್ ಅತ್ತವು ಅವು ಅವೊಂಜಿ ಕಲೆಕಾರನಿಕ ಪನ್ಪಿ ಪಂಡ ಐತ ಕಲೆತ ಮಹತ್ವನೇ ಬೇತಾವ್ ತೋ ದಾಯಪಂಡ ತಾಸೆ ಅವು ಪೂರ ಅಂತ ಬಂದಾಗ ಅವು ಮಸ್ತ್ ಡಿಫ್ರೆಂಟ್ ಅದು ಬರ್ಪಿನ ಅಂಚಿನ ಒಂದು ಏತ್ನೆ ಪ್ರಾಯಡ್ ಲೈಕ್ ವಾಟ್ ವಾಸ್ ಯುವರ್ ಏಜ್ ದಿಸ್ ವಾಸ್ ಆಫ್ಟರ್ ಸೆಕೆಂಡ್ PUC ಅರ್ಥಂಡೆ ಯಾಪಂಡ ಮಸ್ತ್ ಇಲ್ಲದುಲೆ ಇತ್ತಿನ ಅಂಚ ಯಾಮ ಪೀಪಲ್ ಸೇಕಿ ದುಮ್ಮುರ್ದು ಪಿದೇಪುರ ಗೊಬ್ಬರ ಪೋಪೇರ ಅಂಚಿಂಚ ಯಾಮ್ ಪೋಂದಿತ್ತು ಯಾನ್ ಇಲ್ಲಡೆ ಎತ್ತಿನ ಸಿಬ್ಲಿಂಗ್ ಉಂಡೆ ಎಜ್ಜಿ ಒರಿಯೆ ತೋ ಮಮ್ಮಿ ಇಸ್ ಆಲ್ಸೋ ಎಲೋನ್ ತೋ ಯಾನ್ ಇಲ್ಲಡೆ ಎತ್ತಿನ ಗೊತ್ತಾಂಡೆ ಯಾನೊಂಜಿ ಇಲ್ಲದ ಪಿದೇಪುರ ನಾ ಮಮ್ಮಿಡ ಕೇ ನೋಡಿದ್ದೀನಿ ಕಿ ಪೋಡ ಅಂಚಿಂಚ ಪೂರ ಅಂಡ್ ಇಟ್ ವಾಸ್ ನಾಟ್ ಅ ರಿಸ್ಟ್ರಿಕ್ಷನ್ಸ್ ಫಾರ್ ಮಿ ಬಟ್ ಯಾನ್ ಅಂಚನೆ ಇತ್ತೆ ಗೊತ್ತಾಂಡೆ you had some ground rules might be a ground rules or like enk 4 walls is the best partners and yampanda gottane because avenk ani andada month till the second PUC bokka in life must changes anaga that helped me a lot so eventually help ando but then annana kulpura battere enchalla pande ranchinja pura battere enkul poya mummy okay pande yam poya pili taranga paade so ಎಯ್ಯಾಡಿಡ್ ಆಪಿನೊಂದು ಫಸ್ಟ್ ಟೈಮ್ ಎಂ ಪಾಡ್ನಿ ಚೌತಿಗೆ ಪಾಡ್ನಿ ಪಿಲಿಯನ್ ಫಸ್ಟ್ ಟೈಮ್ ಸೊ ಎಡ್ಡೆಡ ಅಂಡ್ ಮಸ್ತ್ ಖುಷಿ ಅನ್ ಅಲ್ಪ ಯಾನ್ ಫಸ್ಟ್ ಊದು ಪಾಡ್ನಾಗ ಕಾರ್ ತಿರ್ಗಾದ ಸ್ಟೆಪ್ ಮಂತೊಂದಿತ್ತೆ ಆ ಕಾರ್ ತಿರ್ಗೋನ ಸ್ಟೆಪ್ ಮನ್ನಾಗ ಯಾನ್ ಇತ್ತೆದಾದ ತಿರ್ಗ ಒಂದಿಲ್ಲ ಯಾನಾಯ್ತ ಉಲ್ಟಾ ತಿರ್ಗೋ ಒಂದಿತ್ತೆ ಕಾರ್ ಸೊ ಶಾನಣ್ಣ ಒಂಜಿ ದಿನ ಲೆತ್ತು ಬಂದಿರ್ಕಿ ಅವೇ ಊದು ಪುರ ಅದು ಮಾತಾದ ಏನ್ ಅಣ್ಣನ ಕುಲ್ ಬಂದಿರ್ಕಿ ಅಕುಲ್ ಕ್ಲೋಸ್ ಇತ್ತಾರೆ ಸೊ ಇಂಚೆಂಚನ ಮೆಗ್ಗೆ ಅಂಚಿನ ಪುರ ಸೊ ಅಣ್ಣ ಬಂಡೆ ಬಲ್ಲ ಕುಲ್ಲೊಂದು ಅವ್ ಮಸ್ತ್ ಎಡ್ಡುಂಡು ಸ್ಟೆಪ್ ಈ ಸ್ಟೆಪ್ ನನ್ನ ಮಸ್ತ್ ಪೋಪುಂಡು ಎದುರು ಎಡ್ಡೆ ಪೋಪುಂಡು ಒಂದಕ್ಕೆ ಪೂರ ಅಂಡ ಅವ್ ದಾದ ಮಂತೊಂದಿಲ್ಲ ಅವನೊಂಜಿ ಒಪೋಸಿಟ್ ಡೈರೆಕ್ಷನ್ ಮನ್ಪೆರತ್ತುಲ್ಲ ಮಸ್ತ್ ಪೊರ್ಲು ಬರ್ಪುಂಡು ದಪಂಡ ಅವ್ರು ಮಸ್ತ್ ಈ ಕಲೆ ಈ ಎಂಕ್ ಕಲಾ ಪಂಡ ದಾದ ಪಂದ್ ಫಸ್ಟ್ ತೋಚ್ಪಾದಿನಾರೆ ಆ ಶಾನಣ್ಣ ಬೊಕ್ಕ ಬಿಜ್ಜಣ್ಣ ಬಂದ ಸೊ ಶಾನಣ್ಣ ಎಂಕ್ ಅವು ಪನ್ನಿ ಅವು ಆಯ್ ಬೊಕ್ಕ ಆ ಸತಿ ಎಡ್ಡೆಡ್ ನಲ್ತೆ ಅರೆ ಗೊತ್ತಿತ್ತೇನೆ ನಾನು ಆರ್ ನೀಟ್ ಕಲ ಗೊಬ್ಬವನ ಕುಲೊಂಜಿ ಇತ್ತನ ಅವನಿಗೆ ಮಸ್ತ್ ಪೊರ್ಲಾಪುಣ ಕಲ ತೊರೆ ಗೊತ್ತುಂಡು ವಾ ಬೀಟ್ ಗೇರ್ ಬರೋಡು ಬಂದ ಸೊ ಎನ್ನೊಂಜಿ ಬೀಟ್ ಎಂಕೆ ಗೊತ್ತಿತ್ತು ಜನ್ನೊಂದು ಬೀಟ್ ಬಂದಂದ ಅರೆ ನಾನು ತೂತೀರ ನೆಂಚ ನಲಿಪೆ ಬಂದಂದ ಅರೆ ಆ ಬೀಟ್ಗೆ ನಲ್ಲ ಎತ್ತೊಂದಿತ್ತೀರಿ ಸೊ ಏತು ಪೊರ್ಲಾದು ಕುಲ್ಲುಂಡು ಪಂಡ ಜನಕ್ಲೆಗ ಒಂದಿತ್ತಿನ್ಕಿ ಯಾನ್ ಎಡ್ಡೆ ನಲ್ತೊಂದಿಲ್ಲ ಆ ಬೀಟ್ಗೆ ಯಾನ್ ಫಸ್ಟ್ ಟೈಮ್ ಪಾಡೊಂದಿತ್ತೀನಿ ಅಂಡ ಅಕ್ಲೇನೊಂದಿತ್ತಿರೋ ಇಮ್ ಎಡ್ಡೆ ನಲ್ತೊಂದಿಲ್ಲ ಬಂದನ್ ಬಟ್ ಅರೆ ಗೊತ್ತಿತ್ತು ನೆಕ್ಕಿಮೆ ನಲ್ತಿನ ಶೋಕ್ ತೋಜುನ್ ಬಂದನ್ ಸೊ ಅಂಚನೆ ಅಂಡು ಯಾನ್ ಟ್ಯಾಬ್ಲೆಟ್ ಉಂತುನಾಗಲ್ಲ ಅನ್ನ ತಿರ್ತೊಂದು ಪಂದ ಕಾರ್ ತಿರ್ಗಲ ಬಂದಂದು ಅವೊಂಜಿ ದಾದನ ಅಂಡು ಗೊತ್ತಾನೆ ಆನಿ ಶುರು ಆಯ್ನ ಒಂದು ಯಾನೊಂಜಿ ಸೆಕೆಂಡ್ PUC ಅದು ಫಸ್ಟ್ ಟೈಮ್ ಪಾಡ್ನಾಗ ಆ ದಿನ ಇಂಚ ಸ್ಟಾರ್ಟ್ ಆತೀನಿ ಪಡ ಪಾಡೋಡು ಬೊಕ್ಕ ಗೊತ್ತು ಎಂಕ್ ಒಂದು ಬೊಕ್ಕ ಗೊತ್ತು ಮಮ್ಮಿ ಪಂಡೆನ ಅಜ್ಜಿನ ಸ್ವಂತ ಮೆಗ್ಗೆ ಪಿಲಿ ಪಾಡೊಂದಿತ್ತಿನಾರ ಬಂದನ್ ಅವು ಆಯ್ ಬೊಕ್ಕ ಜನರೇಷನ್ ಕಟ್ ಆದಿತ್ತಿನ ಪಿಲಿ ಪಾಡು ಗೊತ್ತಾಂಡೆ ಅವು ಆಯ್ ಬೊಕ್ಕ ಯಾನೆತ್ತ ಕೂಡ ಶುರು ಮಂತೀನಿ ಆರ ಅಪ್ಪೆ ಪಿಲಿ ವಿಟ್ಲಾಡ್ ಪಂಚಲಿಂಗೇಶ್ವರ ಟೆಂಪಲ್ ಪಂದೊಂದು ಮಲ್ಲ ಟೆಂಪಲ್ ಉಂಡು ರೀಸೆಂಟ್ ಅದು
ಪುನರ್ ಪ್ರತಿಷ್ಠಾಪನೆ ಪೂರ ಆಂಡವು ಮಸ್ತ್ ಮಲ್ಲ ಟೆಂಪಲ್ ಗೊತ್ತುಂಡು ತೋ ಅಲ್ಪ ಅಪ್ಪೆ ಪಿಲಿ ಪಾಡ್ದಾರು ನಲ್ತೊಂದಿತ್ತಿನಾರು ಗೊತ್ತಾನ ಅರಿತ್ತೆಲುಲ್ಲೇರ ಅಲ್ಪ ಅಲ್ಪ ಚಾಕ್ರಿ ಮಂತೊಂದುಲ್ಲೇರ ಆರು ಅಲ್ಪ ಚೆಂಡೆ ಬಿಡು ನಮ್ಮ ದೇವಾಡಿಗೆ ತೋ ನಮಕ್ ಅವು ನಾದಸ್ವರ ಪಂಡ ನಮಕ್ ಬತ್ತಿನ ವರ ಪಂದಂದು ಲೆಕ್ಕ ತೋ ನಮ್ಮ ಚೆಂಡೆ ಬಿಟ್ಟು ನಾವು ಪೂರ ದೇವ ತೋ ಆ ವಿಷಯ ಆರ್ ಪಾಡೊಂದಿತ್ತೀರ ಬಂದು ಹೆಂಗ್ ಬೊಕ್ಕ ಗೊತ್ತು ದುಮ್ಮು ಪುರ ಆರ್ ಮಂಡೆ ಪಾಡ್ದಂಗ್ಲೆ ಪೋಡಿ ಕಟ್ಟೊಂದಿದ್ದೀರ ಅವು ಹೆಂಗ್ ಶೋ ಪೀಸ್ ಬಂದು ಏನೊಂದಿತ್ತಿಂಗ್ ಗೊತ್ತಾನೆ ಬೊಕ್ಕ ಹೆಂಗ್ ಗೊತ್ತು ಆರ್ ಪಾಡೊಂದಿತ್ತು ಎನ್ನ ಅಜ್ಜಿ ಪಂಡಿಂಗ್ ಕೆ ಆಯ್ ಎನ್ನ ಮೆಗ್ಗೆ ಪಾಡೊಂದಿತ್ತೆ ಅವು ಬೊಕ್ಕ ಕಟ್ಟಾಂಡ್ ನಿನ್ನ ಮಮ್ಮಿನ ಜನರೇಷನ್ ಏರ್ಲ ಪಾಡಿಜೇರ್ ಬಟ್ ಅವು ನಿಕ್ಕು ಬರ್ಪುಣಂದ್ ಏರ್ಲ ಎನ್ನಿಜೇರು ಬಟ್ ನಿಕ್ಕು ಬರ್ತೇನೆ ಬಟ್ ಹೆಂಗ್ ದಾದನ ತೋಜು ಈ ಬುಡ್ಪಿನ ಎಲ್ಲ ಹತ್ತು ಬಂದ ಬೊಕ್ಕ ಅವು ಹೆಂಗ್ ಬುಡ್ರೆ ಆಯ್ಜಿ ಈ ಪಿಲಿ ಪನ್ಪಿನ ಎಂಚ ಅವು ಪನ್ಪಿರತ್ತೆ ಕೆಲವು ವಿಷಯ ಎಂಚ ಶುರುವಾಪುಡ್ ಬಂದು ಗೊತ್ತು ಪೂಜಿ ಸುರುವಾಪುನ್ ಪಂಡ ಗೊತ್ತಿಪ್ಪುಜಿ ಪನ ಯಶ್ವಿನ್ ಪಂಡ ಏನೇ ಗೊತ್ತಿನ ಕೆಲವೊಂದು ವಿಷಯ ನಮ್ಮ ಸ್ಟಾರ್ಟ್ ಮಲ್ಪುವ ಬಟ್ ಜನಕ್ಕೆ ಲೈನ್ ಮೋಕೆಡ್ ಪತಂ ಪೊಂದಿಪ್ಪು ಆ ಮೂಮೆಂಟ್ ನಮಕ್ ಬಿಡ್ರ ಮನಸ ಪೂಜಿ ಸೊ ಇವನ್ ದಟ್ಸ್ ದ ಕೇಸ್ ಗೊತ್ತಾಂಡೆ ಸೊ ಪೂರಲ ಇರೆಗ್ ಒಂಜಿ ಅವೇ ಇರೆಗ್ ಪಂಡ ಇಂಚನೇ ಆಪುಂಡು ಯು ಕಾಂಟ್ ಇವನ್ ಇಮ್ಯಾಜಿನ್ ಪ್ರಿಡಿಕ್ಟ್ ಮಲ್ಪರ ಸಾಧ್ಯನೇ ಇಜ್ಜಿ ಇರೆಗ್ ಎಂಚಿನ ಆಪುಂಡು ಸಮ್ಟೈಮ್ಸ್ ಇರೆಗ್ ಜನಕ್ಲೆನ ಐಕ್ಯ ಐತೆ ಯಶ್ವಿನ್ ಪನ್ಪನ ಪುದರ್ ಇತ್ತೆ ಒಂಜಿ ಇರು ಪಿಲಿ ಐತೆ ವೇಷ ಪಾಡು ನೆಟ್ಟೆ ಇರೆಗ್ ಐಟೆ ನೇಮ್ ಫೇಮ್ ಬರೋಡು ಎತ್ತಂದ ಐ ಥಿಂಕ್ ಈರ್ ಅವೇನ್ ಮಲ್ದಾಯರ್ನ ಇನ್ ಯಶ್ವಿನ್ ಏರಂದೇ ಗೊತ್ತಿತ್ತು ಎಂಕ್ಲೆಗ್ಲ ಗೊತ್ತಿಪ್ಪನ್ನ ವಿಷಯ ಕೆಲವು ಇರೆ ಗೊತ್ತಿಪ್ಪುಂಡು ದಾಯಪಂಡ ಈರ್ ಐಟಿ ಇಪ್ಪುನಾರ್ ಗೊತ್ತಾಂಡೆ ಎಂಕಲ್ ತೂಪುನಕಲ್ ಅಂಡ್ ಎಂಕಲ್ ಒಂಜಿ ಏತ್ ನಾಲೆಜ್ ದೆತ್ತೊಂಡಲ್ಲ ನಿಕ್ಲಿ ಇಪ್ಪುನಕಲ್ ನಾತ್ ನಾಲೆಜ್ ಎಂಕ್ಲೆಗ್ ದೆತ್ತೊಂಡ್ರೆ ಸಾಧ್ಯ ಇಜ್ಜಿ ಗೊತ್ತಾಂಡೆ ಈರ್ ಏತ್ ಮಾತ ಮಲ್ಲ ಮಲ್ಲ ಐತೆ ಜನಕ್ಲೆನ ಪುದರ್ ಪಂಡರತೆ ಅಕ್ಲಂಚಿನ ಲೈಕ್ ಮಾತೆರ್ಲ ಇರೆಗ್ ಮಸ್ತ್ ಜನ ಅಕ್ಲಿನ ಇತ್ತೆ ನೇಮ್ ಇತ್ತೆ ನಮಕ್ ಗೊತ್ತಿಪ್ಪನ್ನ ಅಕ್ಲ ಮಸ್ತ್ ಜನ ಇಪ್ಪೇರ್ ಇತ್ತೆ ಏನ ಗೊತ್ತಂಡೆ ಇತ್ತೆ ಒಂಜಿ ಪಿಲಿ ಏಸ ಪನ್ಪಿನಿ ತೂಪ ನಮ್ಮ ಕೆಲವು ದಕ್ಲೇನ್ ಅಂಡ ಐತ ಪಿರವುದ ಎಫರ್ಟ್ಸ್ ಉಂಡತಿ ಅಕ್ಲಿ ಏಪಲ್ಲ ವಾ ಕ್ಯಾಮೆರಾದ ದುರ್ಲ ಬರ್ಪುಜೇರು ಈರ್ನ ಏರ್ ಜನಕ್ಲೆಗ್ ತೋಜುನ್ಲೆ ಇಜ್ಜೇರು ಅವು ಗೊತ್ತಾಂಡತೆ ಸೊ ಅಕಲ್ ದೇ ಆರ್ ಲೈಕ್ ಫೊರ್ಗಾಟನ್ ಕಂಪ್ಲೀಟ್ಲಿ ಫೊರ್ಗಾಟನ್ ಸೊ ದ್ಯಾಟ್ ಶುಡ್ ನಾಟ್ ಹ್ಯಾಪನ್ ಸೊ ಇವನ್ ಅವಲ ನಮ್ಮ ಇನಿ ಅಕಲ್ನಲ ವಿಷಯ ಪಾತೆರ್ಗ ಮಸ್ತ್ ಖಾಲಿ ಒಂಜಿ ಪಿಲಿ ಎಸದ ವಿಷಯ ಅಂದತ್ತೆ ನಮ್ಮ ಇನಿ ಮಸ್ತ್ ವಿಷಯ ಪಾತರಗೊಲ್ಲ ಲೆಟ್ ಸ್ಟಾರ್ಟ್ ವಿತ್ ಪಿಲಿ ಎಸ ದಾಯಪಂಡ ಏನೋ ಯಶ್ವಿನ್ ಅಂದ ಆತಿನಿ ಒಂಜಿ ಪಿಲಿ ಎಸರ್ದು ಅಂಚದ ನಮ್ಮ ಒಂಜಿ ಪಿಲಿ ಏಸನ್ನ ನಮ್ಮ ಎದುರು ದೀವೊಂದು ನಮ್ಮ ಏನಿತ್ತ ಪೋಡ್ಕಾಸ್ಟ್ ಸ್ಟಾರ್ಟ್ ಮಲ್ಪುಗ ದಾದ ಪನ್ಪರ್ ಮನ್ಪುಗ ಯಸ್ ಅಪ್ಪನ ಆಶೀರ್ವಾದ ಅಪ್ಪನ ವಾಹನದ ಒಂಜಿ ಪಾತ್ರ ಪತ್ತಂ ಬಂದನಗ ಮಸ್ತ್ ಎಡ್ಡ ಹಾಪನ್ ಇತ್ತೆ ಕೆಲವೊಂಜಿ ಡೌಟ್ಸ್ ಉಂಡು ಯಶ್ವಿನ್ ಐತೆ ಡೌಟ್ಸ್ ಪಂಡ ಎಂಕ್ಲೆಗ್ ಕ್ಯೂರಿಯಾಸಿಟಿ ಒಂಜಿ ಕ್ಯೂರಿಯಾಸಿಟಿ ನಮಕ್ ಒಂಜಿ ಇಪ್ಪುಂಡತೆ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇರೆಗ್ ರಂಗ್ ನಮ್ಮ ಇರೆಗ್ ನೆಕ್ಲ ಒಂಜಿ ಪಿಲಿ ಎಸ ನಲ್ಪನ ದುಂಬು ಒಂಜಿ ರಂಗ್ ಇಂದ ಪಂಡ ಆ ರಂಗ್ ಪಂಡ ದಾದೆ ವಾಟ್ ಯು ಮೀನ್ ಬೈ ದಟ್ ಪಂಡ ಇತ್ತೆ ರಂಗ್ ಇಂದ ದಾಯ ಮಲ್ಪುನ ಪಿಲಿ ಪಂಡ ದಾದ ಪಿಲಿ ಪಂಡ ಫಸ್ಟ್ ಕೊಂಜಿ ಊದು ಪೂಜೆ ಆಪುಂಡು ಊದು ಪೂಜೆ ಪಂಡ ಇತ್ತೆ ತುಲೆ ಪಾರಂಪರಿಕವಾದ ದಾದ ಆಪುಂಡು ಅವು ಮಸ್ತ್ ಡೆಪ್ತ್ ಯಾನೆ ಇತ್ತೆಲ್ಲ ಪನ್ಪೆ ನಮ್ಮ ವಾ ನೀರನ್ ಪತ್ತೊಂದು ಇಂಕುಲು ನೀರ್ ಪರಿಯಾಂದ್ ಪನ್ನೊಂದುಲ್ರನ ಅವು ನೀರತ್ತು ದಾಯ ಪಣ್ಣಗ ಕಣ್ಣೆದುರು ತೂಪಿನ ಸಮುದ್ರದ ಆಳ ಮಸ್ತ್ ಮಲ್ಲೊಂಡು ಪಂಡ ಕಪ್ ಆಫ್ ಗ್ಲಾಸ್ ದ ನೀರ್ದ ಲೆಂತ್ ತೂದು ಉನಿ ಎಂಕ್ ಗೊತ್ತುಂಡು ಪಂಡ ತಪ್ಪಾಪುಂಡು ದಾಯ ಪಂಡ ಆ ಸುದೆತ ನಡುಟು ಅತ್ತಂದ ಸಾಗರದ ನಡುಟು ಉಂತಿದೆ ಪಾತೆರ್ನಾಗ ಎಂಕೈತ ಆಳನೆ ಗೊತ್ತುಜಿ ಅರ್ಥಾನೆ ಅಂಚಾದು ಪುನಃ ನಮ ತೂದು ಬತ್ತಿನಿದಾದ ಯಾನ್ ಪಾತೆರೊಲಿ ಕಿ ಎಂಕ್ಲೆಗ್ ಗೊತ್ತುಪುನು ಅವು ಗಣಪತಿನ ಪೂಜೆ ಓವೇ ಒಂಜಿ ಕಾರ್ಯಕ್ರಮ ಮನ್ಪುನಾಂಡ ಗಣಪತಿನ ಆರಾಧ್ಯ ಬೋಡು ತೋ ಎಂಕುಲು ಗಣಪತಿನ ಪೂಜೆ ಮಂತದ ಪಂಡ ಊದು ಪನ್ಪಿನ ಅಂಚಿನೊಂದೇಟ್ ಎಂಕುಲು ಸುರು ಮನ್ಪ ಅಲ್ಪ ಎಂಚ ಪಂಡ ಒಂಜಿತ್ತೆ ಪಿಲಿ ಪಂಡ ಐತೆ ಯಾನ್ ಈ ರೀತಿ ಜಬ್ಡ ಒಂದುಲ್ಲರ್ ಪಿಲಿ ಯಾನ್ ದಾದ ಮನ್ಪ ಯಾನ್ ಇರ್ನಲ್ಪ ಬರ್ಪೆ ಇರ್ನಲ್ಪ ಬರ್ತದ ಫಸ್ಟ್ ಗಣಪತಿನ ಪೂಜೆ ದಲ್ಪ ಯಾನ್ ಎನ್ನ ಅಂಗಿದೆತ್ತದ ಯಾನ್ ನಲಿಪರೆ ಸುರು ಮನ್ಪೆ ತೋ ಅಂಗಿದೆತ್ತ ನಲಿಪರೆ ಸುರು ಮಂತದ ಒಂದು ದಾದ ಆಪುಂಡು ಫಸ್ಟ್ ಅಲ್ಪಿತ್ತಿನ ಮಾತೆಲ್ಲ ನಲಿಪೇರು ಅವು ಆಯಬೊಕ್ಕ ಜೆಂಡೆ ಮೆರವಣಿಗೆ ಬಂದ ಆಪುಂಡು ಆನಿಯೇ ರಾತ್ರಿ ಪಂಡ ಐತೆ ಊದದ ರಾತ್ರಿ ಆ ಕಲಾ ಪಂಡದಾದ ಆಡ್ಬೊಕ್ಕ ಪಜ್ಜೆ ಪಂಡದಾದ ಏತ್ ಸ್ಟೆಪ್ ಉಂಡಾಯ್ತಾ ದರಳಿ ಮಂಡಲ ಪಂಡದಾದ ಒಂದು ಪೂರ ಗೊತ್ತಿತ್ತದ ನಲಿಪುನಾಗ ಅವೆಂಕ್ಲಿಗೆ ಖಾಲಿ ಒಂಜಿ ಪಿಲಿನಲಿಕೆ ಅಂದ ಆಪುಜಿ ನಮ್ಮ ಕಪ ಗೊತ್ತಪುಂಡು ನಮ್ಮ ಟ್ರೆಡಿಷನ್ ಏತ್ ಎಡ್ಡೊಂಡು ಈ ಡೋಲ್ದ ಪೆಟ್ಟು ಪಂಡದಾದ ಇಂಚ ಇವೆಂಚುಲಿ ಅನ್ ಪಿಲಿ ಪಾಡೊಂದು ಪೋನಾಗ ಎಂಕ್ ತಿಕ್ಕಿದಿನಾರ್ ಅರ್ಪಿತ್ ಅಡ್ಡಿಯಾರ್ ಪನ್ನ ಹಿ ಈಸ್ ಒನ್ ಆಫ್ ದಿ ಪರ್ಸನ್ ಎನ್ನ ಪ್ರಕಾರ ಇಡೀ ಕುಡ್ಲಡ್ ಅಂಡ್ ಮಸ್ತ್ ಜನ ಗೊತ್ತಿತ್ತಿನ ಜನ ಕಿ ಹೀಸ್ ಫಿಲ್ಮ್ ಇಂಡಸ್ಟ್ರಿ ಕೂಡ ವರ್ಕ್ ಮಾಡ್ನಾರ್ ಬೊಕ್ಕ ಪಿಲಿ ಪಂಡ ಈ ದೈವರಾಧನೆ ಪಿಲಿಪುರ ಪಂಡ ಆರ್ ಎಂಚ ಪಂಡ ಅರ್ನ ಬರಿಟ್ ಇಂಚ ಉಂತುಂಡ ಎಂಕುಲು ಆಕ್ಸ್ಫರ್ಡ್ ದ ಯೂನಿವರ್ಸಿಟಿ ಬರಿಟ್ ಉಂತಿಲಕ ಅರ್ಧಂಡಿ ಡೋಲ್ ದ ಪೆಟ್ಟು ಪಂಡದ ಆಯ್ದ ಬೊಕ್ಕ ಯಾನ್ ಅರೆಗ್ ಇನಿಕ್ಲ ಇತ್ತೆ ಬನ್ನಾಗಲ ಯಾನ್ ಕಾಲ್ ಮಂತ್ ಬಂತಕಿ ಯಾನ್ ಇಂಚೆಂಚ ಪೋಂದುಲ್ಲ ಇಂಚೆಂಚ ವಿಷಯ ಬನ್ನ ಪ್ರತಿ ಹಂತಡ ಆರ್ ಎಂಕ್ ಗೈಡ್ ಮನ್ಪುನಾರ್ ತೋ ಆರ್ ಎಂಕ್ ಎಂಚ ಕಲ್ಪರ್ ಬಣ್ಣಿ ಬಾಲೆಗ್ ಕೈ ತುತ್ತು ಕೊರ್ಪೆರ್ ಅದಕ್ಕೆ ಇಂಚ ಅಂದ್ ಆರೇನನ್ ಪಿಲಿ ನಲಿಕೆದ ಸ್ಟೇಜಿಗ್ಲ ಮಿತರ್ ಪಾದಿನಿ ಗೊತ್ತಾನೆ ಆರೇನ್ ಮಿತರ್ ಬಂದಿನಿ ಇನಿ ಎಂಚಿನಲ ತಿಕ್ಕದಿತ್ತನಲ್ಲ ಈತು ಜನ ಎನ್ನ ಪಿಲಿತ ವಿಷಯ ಮಸ್ತ್ ಉಂತದಿರ್ ಬೊಕ್ಕ ಹೆಂಗ್ ಕೊಂಜೊಂಜಿ ಟೀಮ್ ತಿಕ್ಕದನ್ ಯಾನ್ ಇಜ್ಜಿ ಪನ್ಪುಜಿ ಬೊಕ್ಕ ಮಸ್ತ್ ಟೀಮ್ ತಿಕ್ಕಂಡ ಬಟ್ ಏನನ್ ಪಿಲಿಟ್ ಓಕೆ ಪಿಲಿ
ಎಂಚಿನ ಆಂಡಲ ನಿಕ್ ನಲಿಪೊಲಿ ಪಂದೆ ಎಂಕ್ ಸಾದಿ ತೋಚ್ಪಾದಿನ ನಕುಲು ಈತ್ ಜನ ಸುರುಕು ಪಾಡ್ಪಾದಿನ ಬಿಜ್ಜೊನ್ನ ಬೊಕ್ಕ ಶಾನನ್ನ ಆಡ್ದು ಬೊಕ್ಕ ಈ ಅರ್ಪಿತನ್ನ ಈ ಮೂಜಿ ಜನ ಎಂಕ್ ಕರೆಕ್ಟ್ ಪಂತಿನಿಕಿ ಉಂದು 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 ನಾದ ಸ್ವರ ಪಂಡದಾದ ಐಕೆಂಚ ನಲಿಪೊಡು ಕುಲ್ದು ಲಕ್ಕ ನಲಿಪುನ ಎಂಚ ಅವು ಲಾಗ್ಯೋಡು ಎಂಚ ಎಂಕ್ ಇನಿಕ್ಲ ನೆನಪುಂಡು ಏನ ನೀರು ಪಂಡಿರುತ್ತೆ ಫಸ್ಟ್ ಇಂಟ್ರೋ ಪಂಡ ಒಂಜಿ ಬ್ಲಾಕ್ ಟೈಗರ್ ಅಂತ ಪಂಡಿರುತ್ತೆ ಫಸ್ಟ್ ಪಾಡ್ನಾಗ ನಾನು ವೈಟ್ ಪಾಡ್ತೀನಿ ಆಕ್ಚುಲಿ ಬ್ಲಾಕ್ ಪಾಡ್ರಂದೇ ಪೋತೀನಿ ಬಟ್ ವೈಟ್ ಪಾಡ್ ನಿದ ಪಂಡ ಶಾನನ ಪಂಡಿರ್ ಫಸ್ಟ್ ಗಾಯ ಪಾಡ್ನು ಬ್ಲಾಕ್ ಪುರ ಪಾಂಡ ಬರ್ಚಿ ವೈಟ್ ಪಾಡ ಅಂಚಿನ ಪುರ ಪಂಡಿ ಅದು ಕರೆಕ್ಟ್ ಪಂಡಿನಿ ಗೊತ್ತಾನೆ ಅವಾಗ ಈಗಲೇ ಗೊತ್ತಿತ್ತು ಅವ ಬ್ಲಾಕ್ ಪಂಡ ಬ್ಲಾಕ್ ಟೈಗರ್ ಅಂತ ಅಂಚೋ ಅವು ದಾದ ಎಂಚಿನ ವಿಷಯ ನಿಂಗ್ಲೇ ಗೊತ್ತಿತ್ತು ಬಟ್ ಆರ್ ಪಂಡಿನಿಗೆ ಚಾಚು ತಪ್ಪ ನಿಂಗು ಲಂಚ ಅಂತ ಅವು ಬೊಕ್ಕ ಎಂಗ್ಲಾಗ ಅರ್ಥನ್ ಕರೆಕ್ಟ್ ಆರ್ ಪಂಡಿನಿ ಬಂದ ಅನ್ನ ಬ್ಲಾಕ್ ಟೈಗರ್ ಅದೇ ನಾನು ಫಸ್ಟ್ ಜಬ್ಡಾದಿನಿ ಅರ್ಪಿತಾನ ಚೆಲಿಂಬಿಡಿ ನಾನು ಫಸ್ಟ್ ಬ್ಲಾಕ್ ಟೈಗರ್ ಅದು ಪಾಡಿದೀನಿ ಚಿಲಿಮಿ ಗುಡ್ಡೆಡು ಚಿಲಿಮಿ ಧನು ಅಣ್ಣ ಪಗ ಜಬ್ಡ ಒಂದಿತ್ತೇರಿ ವಿಲಿ ಸೊ ಆರ್ ಜಬ್ಡನಾಗ ಯಾನ್ ಅಲ್ಪ ಬ್ಲಾಕ್ ಟೈಗರ್ ಫಸ್ಟ್ ಪಾಡಿದೀನಿ ಅರ್ಪಿತ ಅಣ್ಣ ಜಬ್ಡ ಬ್ಲಾಕ್ ಟೈಗರ್ ಆರಪಗ ಅಲ್ಪ ಪಿಲಿ ಪಾಡೊಂದಿತ್ತೇರು ಚಿಲಿಮಿಡಪ ಇತ್ತೇರು ಆ ಟೀಮ್ ಇಡ್ತಾರೆ ಸೊ ಆರೆ ನಾನು ಫಸ್ಟ್ ಬ್ಲಾಕ್ ಟೈಗರ್ ಜಬ್ಡಾನಿ ನನ್ನ ಪಿಲಿ ಜಬ್ಡಾನಿ ಶಾನಣ್ಣ ಬೊಕ್ಕ ಬಿಜ್ಜನ ಇಂಚ ತಿಲಕಣ್ಣ ನಕ್ಲನ ತುರುಪುರ ಇಂಚೊಂಜಿ ಪಿಲಿತ್ತ ಸ್ಟಾರ್ಟ್ ಆಯ್ನಿ ಅವ್ ಬೊಕ್ಕ ಕಲೆಲ ಪತ್ತನಿ ಯಾನ್ಲ ಪತ್ಯ ಕಲೆ ಅಂಚ ಅವ್ ರಡ್ಡು ಸಮಪಾಲ ರಡ್ಲ ಏಪಲ ಪತ್ತೋಡಾಪುಂಡು ಎಜಿಂದ ವೇಸ್ಟ್ ಇತೆ you know like in a relationship probably one sided is always like actually it doesn't work that way right so it has to be both the sides so that side ittane I konji porlu and that will go for a long time correct she will feel bored bro what am I doing dada maltondilla and a jeevana is like so it will be like that one job and namana TIO Originals da onji podcast da through irege er maate ni mutta support maldera akle konji malla thanks panodida panda ಈ ಪಿಲಿತ ವಿಷಯಡ ದುಪ್ಪಡು ಅತ್ತಂದ ಮೂವಿ ಯಾನ್ ಅರ್ಪಿತಣ್ಣನ ಬಂಡತೆ ಆರ್ ಕಾಲೇ ನಾನು ಪಿಲಿಕ್ ಕಂತಿನಾರತ್ ಆರೆ ನಾನು ಮೂವಿ ಇಂಡಸ್ಟ್ರಿಗ್ಲ ಕಂತಿನ ಯಾನ್ ಇನಿಕ್ಲಾರೆಗ್ ಕಾಲ್ ಮನ್ನಾಗ ಯಾನ್ ಪನ್ಪೆ ಯಾನ್ ಕಮ್ಮಿ ಅಂಚ ಪನ್ಪನ್ ಬಟ್ ಯಾನ್ ಅರೆಗ್ ಪಂಡೆ ಏಪಲ ಪನ್ಪೆ ಗುರು ಏನೋ ಪಂದನ್ ಪಂಡ ಈರ್ ಗುರು ಎನ್ನ ಇನ್ ದಾದ ಮಂತಿತ್ತನಲ್ಲ ಈರ್ ಗುರು ಪಂದನ್ ಈ ದಾಯಿತ್ತೆ ಪಿಲಿ ಬೊಕ್ಕ ಫಿಲ್ಮ್ ಪೂರ ಕನೆಕ್ಟೆಡ್ ಅನ್ ಪನ್ಪೆ ಪಂಡ ಯಾನ್ ಎನ್ನ ಲೈಫ್ ಪನ್ಪೆ ಯಾನ್ ಬಾಕಿದಾಗ ಲೈಫ್ ಪನ್ನೊಂದಿಜ್ಜೆ ಎನ್ನ ಲೈಫ್ ಇತ್ತ ಪಿಲಿನ್ ತೂದೆ ಎಂಕ್ ಏತೋ ಮಲ್ಲ ಪ್ರಾಜೆಕ್ಟ್ಸ್ ದ ಕಾಲ್ ಬೈದನ್ ಮೂವಿ ದ ಪ್ರಾಜೆಕ್ಟ್ಸ್ ದನೆ ಕಾಲ್ ಬೈದನ್ ಪಿಲಿ ಪಾಡ್ರತ್ತೆ ಎನ್ನ ಒಂದು ಎಂಚ ನಲಿಪೆ ದಾದ ನಲಿಪೆ ಬಂದ ಮಲ್ಲ ಲೆಜೆಂಡರಿ ಆಕ್ಟರ್ಸ್ ನಕುಲು if I take that with due respect it was allu arjun who called me and recently ಯಾನೊಂದು ಇನಿಮುಟ್ಟ ಇರೆಗ್ಯುಲರ್ ರಿವೀಲ್ ಮಂದಿಜಿ today is the first time I'm revealing in social media platform ಮಸ್ತ್ ಜನ ಎಂಕ್ ಪಂತೇರು ಒಂದು ದಿಸ್ ಇಸ್ 2 years ಬ್ಯಾಕ್ ಸ್ಟೋರಿ ಮಸ್ತ್ ಜನ ಪಂಡಿರ್ಕಿ ಈ ಸೋಷಿಯಲ್ ಮೀಡಿಯಾ ಒಂದು ಪೂರ ಪಾಡೋಡು ಯಾನ್ ಯೂಶುವಲಿ ಪನ್ಪುಜಿ ಇಟ್ಸ್ ನಾಟ್ ರೈಟ್ ಎಂಕ್ ಇನಿ ಇತ್ತೆ ಒಂದು ಆಯ್ಬೊಕ್ಕಲೆ ಪೋದ್ ನನ್ನ ಪನ್ಪುಜಿ ಅನ್ ಅಂಚಿನ ಬಟ್ ಈ ಪಿಲಿತ ತೂದು ಅಲ್ಲು ಅರ್ಜುನ್ ಪರ್ಸನಲಿ ಕಾಲ್ಡ್ ದಾಟ್ ಕಿ ಯಾನ್ ಪೋದರೆನ್ ಟ್ರೈನ್ ಮನ್ಪೋಡು ಪಂದ ದಾಯ್ ಪಂಡ ಪುಷ್ಪ 2 ಅಪಗ ಶೂಟ್ ಆವಂದಿತ್ತನ ಆ ಜಾತ್ರಾ ಸಾಂಗ್ ಉಂಡತೆ ಆ ಜಾತ್ರಾ ಸಾಂಗ್ ಉಪ್ಪುನಾಗ ಐ ಹ್ಯಾವ್ ಟ್ರೈನ್ಡ್ ಹಿಮ್ ಕಿ ಯಾರಿಗೆ ಕೆಲವು ಮೂವ್ಮೆಂಟ್ಸ್ ಪೂರ ಯಾನ್ ಈ ವಿಷಯ ಬಟ್ ಅವೆಂಚ ತಿಕ್ಕಿನಿ ಎನ್ನ ಪಿಲಿತ ಒಂದೆಡ್ದೆ ತಿಕ್ಕಿದೀನಿ ಈ ದಾಯಾನಿತ್ಯ ಒಂದು ಪಂಡ ಈ ಮೂಡಬಿದ್ರೆ ಪನ್ಪಿನ ಅಂತಿನ ಇದು ಓಲ್ ನಮ್ಮ ಶೂಟ್ ಆವಂದು ಈ ಮೂಡಬಿದ್ರೆ ನೆಟ್ಟೆದನೇ ವಿಡಿಯೋ ಪವರ್ ಫ್ರೆಂಡ್ಸ್ ದನೇ ವಿಡಿಯೋ ತೂದು ಅಲ್ಲು ಅರ್ಜುನ್ ತೂದು ಎಂಕ್ ಕಾಲ್ ಮಂತಿ ಯಾನ್ ಕಾಲ್ ರಿಸೀವ್ ಮಂದಿಚಿ ಸೊ ಹಿ ಕಾಂಟ್ಯಾಕ್ಟೆಡ್ ಪವರ್ ಫ್ರೆಂಡ್ಸ್ ದ ಸುಧಾಕರ್ ಶೆಟ್ಟಿ ಪಂದರೆ ಅರೆ ಕಾಲ್ ಮಂತದ್ದು ಇಂಚೆಂಚ ಕಾಂಟ್ಯಾಕ್ಟ್ ಮನ್ಪಾಲಿ ಪಂದ ಅರ್ನ ಮ್ಯಾನೇಜರ್ ಪೂರ ಕಾಲ್ ಮಂತದ್ದು ಬೊಕ್ಕ ಸುಧಾಕರ್ ಶೆಟ್ಟಿ ಯಾರು ಹಿಂಗೆ ಕಾಲ್ ಮಂತದ್ದು ಎಂಡ ಪಾತ್ರದ ಇಂಚೆಂಚ ಅಂತ ಪಂದು ಬೊಕ್ಕ ಯಾನ್ ಕಾಲ್ ರಿಸೀವ್ ಮಂತದ್ದು ಪೂರ ಆತಿನ ಸೊ ಈ ಪಿಲಿ ಪನ್ನಾಗ ಯಾನ್ ಏರೆಗಂದು ಪೂರ ಥ್ಯಾಂಕ್ ಯು ಪನ್ಪಿನಿ ಯಾನ್ ಬಿರೋರ್ ಕುಡ್ಲ ಏನೋ ಉದಯನ್ನ ಪನ್ಪಿನಿ ಅತನ ಪವರ್ ಫ್ರೆಂಡ್ಸ್ ದ ಸುಕ್ಕಣ್ಣ ಪನ್ಪುನೆ ವಿನ್ನೊನ್ನ ಪನ್ಪುನೆ ಅತನ ನಮ್ಮ ವಾಮಂಜೂರ್ ಟೈಗರ್ಸ್ ದ ಮಸ್ತ್ ಜನುಲ್ಲೆ ನಮ್ಮ ಪುದರ್ ಪನನ್ ಪೋಂಡ ಮೋಸ್ಟ್ಲಿ ಐಟ್ ಒಂಜಿ ರಡ್ಡು ಪುದರ್ ಮಿಸ್ ಆವದನ್ನ ಕರೆಕ್ಟ್ ಬಟ್ ಇರು ಎನ್ನ ಲೆಕ್ಕಡ್ ಏನೋ ಲೈಕ್ ಇರೆಗ್ ಇನಿಮುಟ್ಟ ಸಪೋರ್ಟ್ ಮಲ್ದಿನ ಮಾತೆರೆನ್ ಸೇರ್ದು ಮಾತೆರೆಗ್ಲ ಒಂಜಿ ಮಲ್ಲ ಥ್ಯಾಂಕ್ ಯು ಪನ್ಪುನ ಎಡ್ಡೆ ಅಂತ ಆಪುನ ಕರೆಕ್ಟ್ ಎನ್ನೆಂಚ ಪಂಡ ಎಂಕ್ ಸಪೋರ್ಟ್ ಮಂದಿನ ಮಾತೆರ್ಲ ಪಂಡ ಪಿಲಿ ಪಾಡ ಪಂದ ಪುಷ್ ಮಂದಿನ ಮಾತೆರೆಗ್ಲ ಏನನ್ನು ತೂವರೆ ಬನ್ನಾಗ ಒಂಜಿ ಎಲ್ಯ ಬಾಲೆಲ ಅವು ಯಶ್ವಿನ್ ಅಣ್ಣ ಪಂದ್ ಕೈ ತೋಚ್ಪಾದಿತ್ತನ ಅಕ್ಲೇಗ್ಲ ಅಂಚನೆ ಯಾನ್ ನಲಿಪುನಾಗ ಆ ತಾಸೆ ದಕ್ಕುಲು ಯಾನ್ ಪನಂದೆ ಎಂಕೆಂಚ ಬೋರ್ಡ್ ಅಂಚನೆ ನಾದ ಸ್ವರ ಕೊಡ್ತೀನಿ ಅಂಚಿನ ಆ ತಾಸೆ ದಕ್ಕುಲು ಅದು ಡೋಲ್ ದಕ್ಕುಲು ಅದು ಪ್ರತಿಯೊರಿಗೆ ಎಂಕ್ ರಂಗ್ ಪಾಡ್ದಿನ ಪಚ್ಚನ್ನಡ್ದು ಪತ್ತದು ಇನಿ ಮುಟ್ಟಾಗ ಯಜ್ಜು ಅಣ್ಣ ಮುಟ್ಟಲ್ಲ ಪ್ರತಿಯೊರಿಗೆ ಥ್ಯಾಂಕ್ ಯು ಪನ್ಪೆ ದಾಯಪಣ್ಣ ಇನಿಯನ್ ಕುಲ್ದು ಪಾತೆರೊಂದುಲ್ಲೆ ಪಂದಿತ್ತನ್ನ ಅಂಡ ವಿಕ್ಯನ್ನಡ್ದು ಪತ್ತದು ಮಾತೆರೆಗ್ಲ ಅವು ನಿಕ್ಲೇಡ್ದು ದಾಯಪಣ್ಣ ನಿಕುಲ್ ಕೊಡ್ತಿನ ಮೋಕೆ ಅಂಚನೆ ದೇವರಿಗೆ ನಿಕುಲ್ಲ ನಟ್ಟದಾರೆ ಯಾಲ ನಟ್ಟದೆ ಬಟ್ ಎಂಕುಲ್ ನಲಿಪುನಾಗ ಒಂಜಿ ಲಿಂಬೆ ಪುಲಿ ಮಂತದ ಪ್ರತಿಯೊರಿನ ದೃಷ್ಟಿ ಅದು ಪಡು ಸಂಕಟ ದೆಪ್ಪಲೆ ಬಂದ ನಿಕುಲ್ ನಟ್ಟದಾರತೆ ಒಂದು ನಿಕ್ಲೆಡ್ದು
ಪಂಡ ಒರಿ ಒಂಜಿ ಪಿಲಿ ಆತು ಕುಡ್ಲದ ಒಂಜಿ ಪಿಲಿ ಕುಡ್ಲನು ಮಿತ್ತುಕಂಡ್ರೆ ಆಪುಜಿ ಕುಡ್ಲದ ಒಂಜಿ ಪಿಲಿ ಕುಡ್ಲದ ಕಲ್ಚರ್ನ ಮಿತ್ತುಕಂಡ್ರೆ ಆಪುಜಿ ನಿಕುಲ್ ಪೂರ ಮಂತಿನೇಟ್ ಎಂಕಲ್ ನಂಚಿನ ನನಲ ಪಿಲಿ ಬರ್ಪುನಿ ಯಾನ್ ಇಜ್ಜನ್ ಯಾನ್ ಒರಿಯೇ ಪಿಲಿ ಅಂದತ್ ಎತ್ತೋ ಪಿಲಿಕುಲುಲ್ಲೇರು ಸುಧಾಮ ಪನ್ಪಿನಂಚಿನ ಒಂಜಿ ಆ ಒಂಜಿ ಅಲ್ಟಿಮೇಟ್ ಪಿಲಿ ಆಯೆ ಕುಡ್ಲದ ಒಂಜಿ ಪೆರ್ಮೆನೆ ಮಿತ್ತುಕಾನ ಒಂದಿಲ್ಲ ವರುಣ್ ಪನ್ಪಿನಕುಲು ಅಂಚಿನ ಎತ್ತೋ ಪಿಲಿಕುಲು ಉಲ್ಲೇರು ವಿಜ್ಜೊಣ್ಣ ಪನ್ಪಿನಕುಲು ಅಕುಲು ಪೂರ ಎತ್ತೋ ಪಿಲಿಕುಲು ಅವು ಏರ್ ಹಿಡ್ದು ಈತ್ ಜನ ಹಿಡ್ದು ಒಂಜಿ ಪಿಲಿ ಎದುರು ತೋಡಾಂಡ ಆ ರಂಗ್ ಪಾಡುನ ಹಿಡ್ದು ಪತ್ತದು ಆ ಟೀಮ್ ದ ಓನರ್ ಹಿಡ್ದು ಪತ್ತದು ತಾಸೆದ ಹಿಡ್ದು ಪತ್ತದು ತೂಪಿನ ಜನಕ್ಲ ಹಿಡ್ದು ಪತ್ತದು ತುಳುನಾಡ್ದ ಮಾತ ಅಪ್ಪಮ್ಮನಕ್ಲನ ಆಶೀರ್ವಾದ ಇರ್ದೆ ಆ ಪಿಲಿ ಉಂಟು ಸೊ ಪ್ರತಿಯೊರಿಗೂ ಚಿರಋಣಿ ಆದ್ ಯಾನ್ ಥ್ಯಾಂಕ್ ಯು ಪನ್ಪುಜಿ ಎಂಕ್ ಥ್ಯಾಂಕ್ ಯು ಪನ್ರೆ ಅಭ್ಯಸಿಜ್ಜಿ ಪಂದಂದತ್ ಬಟ್ ನಿಕ್ಲೆನ ಮೋಕೆ ಇಂಚನೆ ಉಪ್ಪಡು ಇಲ್ಲದ ಜೋಕುಲ್ಲೆಕ್ಕೆ ಎಂಚೆಂಗ್ಲೆ ಮೋಕೆ ಕೊಡ್ತಾರೆ ಅಂಚನೆ ಕೊರ್ಲಿ ಥ್ಯಾಂಕ್ ಯು ಜಾಸ್ತಿ ಆಶೀರ್ವಾದ ಕೊಡ್ಲಿ. ಕರೆಕ್ಟ್. That's a very nice statement you can never make. And ini Yashwin namana onji podcast ode guest adipuna Yashwin onji face matra Yashwin onchina mata ಏತ್ ಮಾತ ಈತ ಇನಿ ಪಿಲಿಯ ಸಪಾಡ್ ವೇರ ಅತನ ಈತ ಸ್ಟ್ರಗಲ್ ಬರೋಂದಲ್ಲೇರ ಹಸ್ಲಿಂಗ್ ಎಪ್ಪುಂಡತೆ ಅಕ್ಲ ಲೈಫ್ ಅಕ್ಲೆ ಮಾತೆರೆಗ್ಲ ಒಂದು ಪೋಡ್ಕಾಸ್ಟ್ ಒಂಜಿ ಟ್ರಿಬ್ಯೂಟ್ ಆದ ನಮ್ಮ ಮಲ್ತೊಂದಲ್ಲ. ಸಾರಿ ಟು ಇಂಟರಪ್ಟ್ ಯಶ್ವಿನ್. ಜೆಂಡೆ ಮೆರವಣಿಗೆ ಇರ್ದಾದನ ಪಂಡ ವಾಟ್ ಈಸ್ ದಟ್? ಜೆಂಡೆ ಮೆರವಣಿಗೆ ಪಂಡ ನಮ್ಮ ಐತೆ ಚಡ್ಡಿ ಒಂದು ಪುರಾಣತೆ ನಮ್ಮ ವಾ ಪಿಲಿಕ್ ಪಾಡ ಪಿಲಿಕ್ ಅವು ಅವನಿ ಮಸ್ತ್ ಎಡ್ಡೆ ಪೊರ್ಲುದ ಸ್ಟೋರಿ ಉಂಡು ಆಯ್ತ ಗೊತ್ತಾಂಡೆಕಿ ಅವು ದಾಯ ಮನ್ಪುನ್ ಎಂಚಿನೆ ಪೋಪಿನಿ ಪಂದನ್ ಬಟ್ ನಮಕ್ಕೇನೊಂದು ಬೈದಿನ ಪ್ರಕಾರ ಅವು ಆ ಊರ್ದ ಜನಕ್ಲೆಕ್ಕಿ ನಮ್ಮ ಜತ್ತೊಂದುಲ್ಲ ಪಿಲಿ ಪಂದಂದ್ ಒಂಜಿ ಪನ್ರೆಗೋಸ್ಕರ ಇನ್ವಿಟೇಷನ್ ವೆಲ್ಕಮ್ ಲೆಕ್ಕ ಬಟ್ ಐಕೊಂಜಿ ಅವೇ ಪಂಡದ ಪಾರಂಪರಿಕವಾದ ಒಂಜಿ ಸ್ಟೋರಿ ಉಂಡು ಹಿನ್ನೆಲೆ ನಮ್ಮ ತುಳುನಾಡು ಪನ್ಪಿನಂಚಿನ ಕಲ್ಚರ್ ದುಂಬುಡ್ದು ಎಂಚ ಪಂಡ ಕಿ ಬಾಯಿಡ್ದು ಬಾಯಿ ಬೈದಿನಂಚಿನ ಕಲ್ಚರ್ ಅಂದ್ ಪನ್ಪೇರ್ ಕೇಂದ್ ಬೈದಿನಿ ಕಿ ಫೋಕ್ ಕಲ್ಚರ್ ಎಂಚೈತೆ ನಮ್ಮ ಒಂದಿ ಸಾಂಗ್ ಪನ್ನೊಂದು ಅವು ಪೂರ ಪನ್ನೊಂದು ಬೈದಿನಂಚಿನ ಕಲ್ಚರ್ ಇತ್ತಿನ ನಮ್ಮ ತುಳುನಾಡು ತೋ ಅಂಚ ಮಸ್ತ್ ಎಡ್ಡೆ ಸ್ಟೋರೀಸ್ ಉಂಡು ಕೇಂದ್ರ ಆಕ್ಚುಲಿ ನಮ್ಮ ತುಳುನಾಡು ಯಾನ್ ಏಪಲ ಪನ್ಬೇಕು ಕೇಂದ್ರ ಕುಲ್ಲುಂಡ ಅವನಿ ಪೊರ್ಲೆ ಬೇತೆ ನಮ್ಮ ಕಿ ತುಳುನಾಡು ಪಂಡ ಉಂದಾ ಕಿ ದಾದ ಪನ್ಪ ತೂಪಿನ ತುಳುನಾಡು ಬೇತೆ ತೂ ಒಂದಿನ ತುಳುನಾಡು ಬೇತೆ ನಮ್ಮ ತೂವಡಾಯಿನ ತುಳುನಾಡು ಬೇತೆ ಎನ್ನ ಪ್ರಕಾರ ಇತ್ತೆ ತೂಪಿನ ತುಳುನಾಡು ಅಂಚೆಜ್ಜಿ ಓಪನ್ಲಿ ಪನ್ಪಿನಾಡು ಅದೇ ಪಂಡ ನಮಕ್ ಇನ್ಫಾರ್ಮೇಶನ್ ಗೊತ್ತಿದೆ ಒರಿಯೇಗ ಫುಲ್ ಇನ್ಫಾರ್ಮೇಶನ್ ತಿಕ್ಕಂಡ ತಾಯಿನ ಕಣ್ಣ ದೃಷ್ಟಿ ಚೇಂಜ್ ಆಪಿನಿ ಪ್ರೀ ಟೆಕ್ಸ್ಟ್ ಜಡ್ಜ್ಮೆಂಟೆಡ್ ನಮ್ಮ ಒಂಜಿ ತೂಂಡಾಕಿ ಆಲ್ರೆಡಿ ಒಂಜಿನ ದಿಸ್ ಇಸ್ ತುಳುನಾಡು ವಾಟ್ ಇಸ್ ತುಳುನಾಡು ಇಂಚ ನೆಟ್ ಒಂಜಿ ಮಾಲ್ಸ್ ಉಂಡು ಅವು ಯಶ್ವಿನ್ ಏನ ಗೊತ್ತಂಡೆ ಇನಿ ಕೂಡ ಏನ ಆಪುನ್ ಪಂಡ ಗೊತ್ತಿತ್ ನಾಯ್ ಸೈಲೆಂಟ್ ಗೊತ್ತಾಂಡೆ ಪಂಡ ಇತ್ತೆ ಎತೋ ಜನ ಗೊತ್ತಿತ್ ನಾಕಲು ಉಲ್ಲೇರು ಅಕ್ಲೆಗ್ ಮೋಸ್ಟ್ಲಿ ಒಂಜ ಎದುರು ಬರ್ರ ಅವಕಾಶನೇ ತಿಕ್ಕುಜಿ ಕರೆಕ್ಟ್ ಅಂಚಿನ ಏತ್ ಜನ ಬೋಡಿ ಇತ್ತೆ ಫಾರ್ ಎಕ್ಸಾಂಪಲ್ ನಮ್ಮ ತುಳುನಾಡದ ವಿಷಯ ಅಂದ ಬಂದಾಗ ದಯಾನಂದ ಕತ್ತಲ್ ಸರ್ ಇರು ಪುದರ್ಗೆ ಅಂದಿಪ್ಪ ಆರೆನ ಒಂಜಿ ಎಫರ್ಟ್ಸ್ ಇತ್ತೆ ಒಂಜಿ ತುಳುತ್ತ ಪಿರಾವುಡ್ ಬರಂದಿಪ್ಪನ ದಟ್ಸ್ ಆರ್ನ ಒಂಜಿ ಪುದಾರಿ ಅನ್ ಪನ್ಪುನ ಮಸ್ತ್ ಜನ ಉಲ್ಲೇರ್ ಪಿರಾವ್ ಗೊತ್ತಾಂಡೆ ಇಟ್ಸ್ ಅ huge efforts by these people ಇಂಚಿನ ಮಸ್ತ್ ಜನ ನಮ್ಮನ ಟ್ರೆಡಿಷನ್ ಗೊತ್ತಿತ್ ನಕಲ್ಲ ಉಲ್ಲೇರ್ ಕತ್ತಲ್ ಸರ್ ಲೆಕ್ಕನೆ ಇರೆಗ ಮಸ್ತ್ ಜನ ಟ್ರೆಡಿಷನ್ ಗೊತ್ತಿತ್ ನಕಲ್ ಉಲ್ಲೇರ್ ಅಂಡ ಅಕ್ಲೆಗೆ ಎದುರು ಬರ್ರ ಆಪುಜ್ ಕೆಲವುದಕ್ಲೆ ಎಂಚ ಪಂಡ ಇರೆಗ ಪೂರಲ ಗೊತ್ತಿಪ್ಪುಂಡು ಅಕ್ಲೆಗೆ ಪನರ ಗೊತ್ತಿಪ್ಪುಜ್ ಅತನ ಕೆಲವುದಕ್ಲೆಗೆ ಕ್ಯಾಮೆರಾ ಫಿಯರ್ ಕೆಲವುದಕ್ಲೆಗೆ ಪೋರ ಬುಡ್ಪುಜೆ ಕೆಲವುದಕ್ಲೆ ಇಂಚಿನ ಮಸ್ತ್ ಒಂಜಿ ಸಿಚುವೇಶನ್ ಇಪ್ಪುಂಡು ಗೊತ್ತಾಂಡೆ ರೀಸೆಂಟ್ ಅದು ಒಂಜಿ ಬುಕ್ ದ ಕುಲ್ಲೆತ್ತೆರೆ ನನಗೆ ಈ ಪಿಲಿತ ಬಗ್ಗೆ ಪನ್ಲೆ ಪಂಡ ಅಕ್ಲೆಗೆ ಎಂಚ ಪಂಡ ಜನರೇಷನ್ ಟು ಜನರೇಷನ್ ಪಿಲಿ ಎಂಚೊಂಡು ಪಂದ್ ಪಂಡ ಇತ್ತದ ಜನರೇಷನ್ ನಿಕುಲ್ ಎಂಚದೆತ್ತೋನವ್ರು ಪಿಲಿ ಪಂದನ್ ಸೊ ಅಕುಲ್ ಎನ್ನಂದೆತ್ತೊಂದು ಸೊ ಯಾನ್ ಅವೇ ಪಂಡೆ ಕಿ ಪಾರಂಪರಿಕವಾದ ನಿಕ್ಲೆ ಬೋಡಿತ್ತು ನೋಡ ದೇರ್ ಆರ್ ಸೋ ಮೆನಿ ಪೀಪಲ್ ಅಕ್ಲೆಡ ಎಂಚ ಪಂಡ ಇದು ಇನ್ಫಾರ್ಮೇಶನ್ ಅಂದ್ ಪನ್ನಾಗ ಎಂಚ ಪನ್ ಗೊತ್ತಂಡೆ ಜೋಕ್ಲೆಗ್ ಇತ್ತೆ ಕೃಷ್ಣನ್ ಚೋಟ ಭೀಮಡ್ಲ ತೋಚ್ಪಾವೆ ಬಟ್ ಕೃಷ್ಣ ದಾದ ಪಂದಂದ್ ಭಾಗವದ್ಗೀತ ಪಂಡ ಭಗವದ್ಗೀತದ ತೂನಾಗನೆ ಗೊತ್ತಾಪಿನಿ ಗೊತ್ತಾಣೆ ಎಂಚ ಕೃಷ್ಣ ದಾದ ಕೃಷ್ಣ ಏನ ಲೀಲೆ ದಾದ ಅವು ಪೂರ ಗೊತ್ತಾಪಿನಿ ಒಂಜಿ ಭಗವದ್ಗೀತದ ಒಂಜಿ ಕೃಷ್ಣ ತೂನಾಗನೆ ತೋ ಈ ಇರ್ಕೆಂಡರ್ ರಂಗ್ ಪಂಡ ದಾದ ಪಂಡ ಎಂಕುಲು ಆನಿ ನೈಟ್ ಏಪ ನಮ್ಮ ಈ ಊದಾಪುಂಡು ಊದಾದ ನಮ ಪೋದು ಊದಾನಾಗ ನಮಕ್ ಅಪ್ಪು ಒಂದು ಪುರ ಪಾಡಿರು ಓ ನಮಕ್ ಅಪ್ಪಗನ ಎಂಕ್ಲೆಗ್ ಆ ಪೇಂಟ್ ಉಂಡದೆ ಓ ಪೇಂಟ್ ನಮಕ್ ಯೂಸ್ ಮನ್ಪ ಅವೇನೆ ನಮಕ್ ನಾಮ ಲೆಕ್ಕ ಪಾಡ್ವೆ ಕಿ ಕಿ ಉಂದಿ ಈ ಪಿಲಿ ನಮ್ಮ ಪಂದಂದ್ ಸೆಕೆಂಡ್ಲಿ ನಾಟ್ ಓನಿಂಗ್ ಇಟ್ ಬಟ್ ನಮಕ್ ಅವು ತಾಗವ್ನು ಕಿ ನನ್ನ ಪೂಜೆ ಅಂಡ್ ಪೂಜೆ ಅದು ಫಸ್ಟ್ ನಾಮ ಏನ ಪಾಡ್ವರತೆ ಬ್ಲಾಕ್ ಟೈಗರ್ ಬ್ಲಾಕ್ ದನೆ ನಾಮ ವೈಟ್ ಟೈಗರ್ ಅನ್ಸತ್ ನಿಖಿಲ್ ಪಾಡ್ನ ಬಣ್ಣ ಪಾಡ್ ದೀಪೆರ್ ಎಂಕ್ಲೆ ಗೊತ್ತಾನೆ ಅವು ಆಯ್ಬಕ್ ಎಂಕುಲು ದುಂಬುಪುರ ಅಲ್ಪರ್ದು ಪೋಂದಿತ್ತಿಜೇರ್ ಓಲ್ ಅಲ್ಪ ಇತ್ತೆ ಊದೋಲಂಡ್ ಅಲ್ಪರ್ದು ಪಿದೆ ಪೋಂದಿತ್ತಿಜೇರ್ ಇತ್ತೆ ನಮ್ಮ ಉಪ್ಪ ಲೊಕ್ಯಾಲಿಟಿಡ್ ಉಪ್ಪ ಬೊಕ ಬರ್ಪ ಎಂಕುಲು ರಂಗ್ ಪಾಡು ಪಂಡ ಫಸ್ಟ್ ಗೆ ಮಾತ ವೈಟ್ ದಕ್ಕುಲು ಉಂತ್ವೆ ಪಂಡ ಜೋಕ್ಲೇನು ಒಂಚೂರು ಬೊಕ್ಕ ಉಂತವೆ ಈ ವೈಟ್ ಟೈಗರ್ಸ್ ಉಪ್ಪರ್ ಅದೇ ವೈಟ್ ಪಟ್ಟೆ ಅವು ಪೂರ ಅಪ್ಪೆ ಪಿಲಿ ಅಕ್ಲೇನು ಉಂತವೆ ಆಯ್ದ ಬೊಕ ಬಿಕಾಸ್ ಬ್ಲಾಕ್ ಪಾಡ್ರೆ ಈಸಿ ಅಂದತ್ ಬಟ್ ಒಂಚೂರು ಫಾಸ್ಟ್ ಆಪುಂಡ್ ಪಂದನ್ ತೋ ಅಕ್ಲೇನೊಂಜಿ ಆಲ್ಮೋಸ್ಟ್ ಅರೌಂಡ್ 2 o'clock 3 o'clock ಲೆಪ್ಪೆರ್
ಅಲ್ಪರ್ದು ಎಂಕುಲು ಪಾಡ್ದು I think black the detailing is a bit easy because dark contrast ate ಅಲ್ಪ ದಾದ ಅಪ್ಪನ ಮನ ವೈಟ್ ರಡ್ ಬೇಸ್ ಹಾಕೋದು ದಿಕ್ಕು ಖಾಲಿ ಒಂಜಿ ವೈಟ್ ಫಸ್ಟ್ ಹಾಕೋಡು ಬೊಕ್ಕ ಆರೆಂಜ್ ಹಾಕೋಡು ಬೊಕ್ಕ ಐಕ ಶೇಡ್ ಹಾಕೋಡು ಶೇಡ್ ಹಾಕದಾಯ ಬೊಕ್ಕ ಪಟ್ಟೆ ಉಪ್ಪಡು ಪಟ್ಟೆ ಜಿನ ರನ್ನಿಂಗ್ ಚಿಟ್ಟ ದುಪ್ಪಡು ಆತನ ಪೆರ್ಮರಿ ಚಿಟ್ಟ ದುಪ್ಪಡು ಅವ್ ಮಸ್ತ್ ಗೇಮ್ ಉಪ್ಪುಂಡು ಆತನ ಐತೆ ಪುದರ್ ಬರೇರಿ ತಿಕ್ಕೊಂಡು ಮೋನೆದ ಡೀಟೇಲಿಂಗ್ ಸೊ ಒಂಜಿ ವೈಟ್ ದ ಪಿಲಿ ತೂವೆರೆ ಮಾತ ದೂಪೆರೆ ಬ್ಲಾಕ್ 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 ಬಂದ ಬಟ್ ಒಂಜಿ ಬೇಲೆ ಒಂಜಿ ಪಿಲಿ ಉಂತುನಾಯ್ ಸುರುಕು ವೈಟೇ ಪಾಡೋಡ್ದಾಯ ಪಂಡ ಅಪಗ ಗೊತ್ತಾಪುಂಡು ಪಿಲಿ ಪಂಡದ ಪಂಡ ವೈಟ್ ದ ನುಂಗೆರ್ಲಾತಿ ಲೇಟ್ ಉಂಟು ಅರ್ಧ ನಿತಿ ವೈಟ್ ದ ಒಂಜಿ ಎದುರು ಪಾಡ್ದ ಪಿರವು ನುಂಗೋಡಾಂಡ ಎತ್ತು ಪೊಡ್ತುಂಡು ಕೂಡ ಒಂದು ಐಕ್ಯ ಪನ್ಪಿನತಿ ಯಾನ್ ಏರೆಗ್ಲ ಡೆಡ್ ಅಗೇನ್ಸ್ಟ್ ಇಜ್ಜಿ ಯಾನ್ ಇತ್ತೆಲ್ಲ ಪನ್ನೊಂದುಲ್ಲೆ ಎಕಡ್ಲ ಪಂಡೆ ಗ್ಲಾಸ್ ದ ನೀರು ಬೇತೆ ಸಾಗರದ ನೀರು ಬೇತೆ ಬಟ್ ಇತ್ತೆ ಈ ಗ್ಲಾಸ್ ದ ನೀರು ಇನಿಮುಟ್ಟ ಪರ್ತಿನಿ ಅಜ್ಜಿ ಆಯೆ ಓಲ್ಲ ಯೂಸ್ ಮಾಡ್ಪೆ ಪಿಲಿ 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 ಪಂದನ್ ಅಂಚಾರೆ ಬಲ್ಲಿ ಇತ್ತೆ ಸೋಷಿಯಲ್ ಮೀಡಿಯಾ ಪ್ಲಾಟ್ಫಾರ್ಮ್ ಇರು ಓಲು ಲತೂಂಡ ಓವೇ ಸಾಂಗ್ ಪಿಲಿ ನಲಿಪೇರು ಅರ್ಥ ಅಂಡೆ ನಲಿಪಡು ಓಕೆ ತಪ್ಪಿಜಿ ಬಟ್ ಆ ಪಿಲಿ ಉಂಡತೆ ಅಂಡ್ ಜನಕುಲೆ ಕುಡ್ಲದ ಪಿಲಿ ಅಂಚಂದು ಕೆಲವು ಟೈಟಲ್ಸ್ ಕೊರ್ಪೇರ್ ಹಾಕ್ಲೆ ಗೊತ್ತಾಂಡಿ ಏರೆಗ್ ಯಾನ್ ಏರೆಗ್ಲ ಸ್ಪೆಸಿಫೈ ಬಂದಿದ್ವಿ ಬಟ್ ಅಕ್ಕುಲು ಒರಾಂಡ್ಲಾಕ್ಲ ಲೈಫ್ ಟೈಮ್ ಒರಾಂಡ್ಲ ನೀಟ್ ಪಿಲಿ ಪಾಡ್ದು ಪುಡ್ದ ಬಟ್ ಅಪಗುಂಡತೆ ಅಪಗಾಕ್ಲೆ ಕೊಂಡಿಗ್ಲೆ ಬೇಜಾರಜಿ ಏರೆಗ್ಲ ಬೇಜಾರಜಿ ನಟೆ ಬಟ್ ಎತ್ತು ಪೊರ್ಲುದ ಸಂಸ್ಕೃತಿ ಅವ ಪಂಡ ಪಿಲಿ ಪಾಡೋಡು ಎಂಕುಲ್ಲ ಪ್ರತಿ ಸತಿ ಎನ್ನುವ ಗೊತ್ತಾಂಡಿ ಯಾನೆ ಎತ್ತು ಸತಿ ಎನ್ನದೆ ಇಜ್ಜಿ ಬಂದನತಿ ಯಾನೆ ಎನ್ನದೆ ಯಾನ್ ಪಾಡ್ದೆ ಒಂಜಿ 7 ವರ್ಷದ ನಾಯಿನಿ 7 ವರ್ಷ ಆಯ್ನ ನಂದು ಈ ಸತಿ 7ನೇ ವರ್ಷ ಎನ್ಮನೆ ವರ್ಷ ಸೊ ಈತು ವರ್ಷ ಯಾನೆ ಎನ್ಯ ಗೊತ್ತಾಂಡಿಕಿ ದಾಯೆ ಯಾವು ಈ ಸತಿ ಪಿಲಿ ಬಂದನ್ ಒಂದು ಏತು ಸತಿ ಎಂಗುಲು ಅಂಚ ಪನ್ಪದೆ ನೆಕ್ಸ್ಟ್ ವರ್ಷ ಎಂಕ್ಲೇನು ಆತು ಉಲೈ ಲೆಪ್ಪುಂಡು ಈ ಕಲೆ ಅರ್ಥಾಣೆ ಅಪ್ಪಗ ಎಂಕ್ಲೆ ಗೊತ್ತಾಪುಂಡು ಅಂಚ ಲಾಸ್ಟ್ ವರ್ಷ ಈ ಟಾಪಿಕ್ ಬಂದಾಗ ನನ್ನ ಅಣ್ಣಡ ಪಂಡ ಅರ್ಪಿತ ಅಣ್ಣನ ಪಂಡದೆ ಅನ್ನಡ ಪಂಡಕ್ಕೆ ಇಂಚೆಂಚ ಯಾವಣ್ಣ ಪಿಲಿ ಇಂಚೆಂಚ ಮಸ್ತ್ ಇಂಚೆಂಚ ಪುರ ಪಂಡೆ ಅಪಕಾರ ಪಂಡೇರು ನಿಕ್ಕು ಕೆಲವು ಪಿಲಿಕುಲು ದಿಗ್ಗಜರು ಪಿಲಿಕುಲ್ನ ಪುದರ್ ಗೊತ್ತುಂಡ ಬಾಚೋಣ್ಣ ದುಪ್ಪಡು ಕಮಲಾಕ್ಷರ್ ಅರೆನ್ ಪಾತ್ರನಾಗ ಎಂಕುಲು ರೆಸ್ಪೆಕ್ಟ್ಫುಲ್ ಪಾತ್ರ ಅರ ಸರ್ ಅರ್ ತೋ ಅರ್ನಂಚಿನ ಮಲ್ಲ ಪಿಲಿಕುಲು ಏತ್ ವರ್ಷ ಪಾಡೋದಿಲ್ಲ ಗೊತ್ತುನಾ ಒಂಜಿ ಟೀಮ್ ಮಲ್ಲ ಟೀಮ್ ಆವಡಾಂಡ ಎತ್ತು ಜನಕುಲು ಎತ್ತು ಸ್ಯಾಕ್ರಿಫೈಸ್ ಮಂದುಪ್ಪೇರು ತೋ ಅಕ್ಕುಲು ಪೂರ ನಿನ್ನ ಲೆಕ್ಕನೆ ಇಂಚ 10-2 ವರ್ಷ ಪೂರ ಪಂಡ ಆಪುಂಡ ಪಂಡೆ ಐಕೊಂಡೆ ಅಂದದೆ ಸರಿಯತೆ ಅಪ್ಪಗೆ ಹೆಂಗೆ ಗೊತ್ತಾಪುಂಡು ಕಿ ಒಂದು ಪಾಡೋಡು ಪಂದು ಪಾಡುನತ್ ಒಂಜಿ ಅರ್ಥನೆ ಒಂಜಿ ಟೈಮ್ ಬನ್ನಾಗ ಐತಾತಿಗೆ ಆಪಿನ ಬಟ್ ಹೊರ ಈ ಕಲೆ ಪತ್ತುಂಡುಂಡತೆ ಬೊಕ ನಿಕುಲ್ ಬೊಚ್ಚಿ ಬಣ್ಣನಲ್ಲಿ ಈ ಕಲೆ ಇರನ್ ಬಿಡ್ಪುಜಿ ಅಂಚ ಅವು ನಮ್ಮ ತುಳುನಾಡದ ಕಲ್ಚರ್ ಐ ಆಮ್ ವೆರಿ ಬ್ಲೆಸ್ಡ್ ಐ ಆಮ್ ಲಿಟ್ರಲಿ ವೆರಿ ಬ್ಲೆಸ್ಡ್ ಕಿ ನಮ ಈ ಮಣ್ಣಡು ಪುಟ್ಟದ ಪಂದಂಗೆ ಗೊತ್ತಾಂಡೆ ನಂದು ಪನ್ಪುನ ತುಳುವೇರು ಪಿಲಿಕ್ಲೆಂಗ್ ಕರೆಕ್ಟ್ ಯೂಸ್ ಮನ್ಪೋಡು ಮಸ್ತ್ ಜನ ಮಸ್ತ್ ಪನ್ಪೇರು ತೋ ಜನರೇಷನ್ ಚೇಂಜ್ ಆಯ್ನ ಕೂಡಲೇ ಟ್ರೆಡಿಷನ್ ಚೇಂಜ್ ಆಪುಜಿ ಬಟ್ ಎಂಕುಲು ಫಾಲೋ ಮಂತ ಬರ್ಪಿನ ಪದ್ಧತಿಲ್ಲ ಚೇಂಜ್ ಆಪುಜಿ ಬಟ್ ದ ವೇ ಐ ಇಂಟೇಕ್ ವಿಲ್ ಬಿ ಡಿಫ್ರೆಂಟ್ ಬಟ್ ದಟ್ ಡಸಂಟ್ ಮೀನ್ ದಟ್ ದ ರೂಟ್ಸ್ ಆರ್ ಡಿಫ್ರೆಂಟ್ ದ ಒಂಜಿ ಮರಕ್ಕೆ ಒಂಜೇ ಬ್ರಾಂಚ್ ಉಂಡಂದು ಪಂಡ ತಪ್ಪಾಪುಂಡು ಒಂಜಿ ಮರಟ್ಟು ಎತ್ತೋ ಬ್ರಾಂಚ್ ಉಲ್ಲ ಪ್ರತಿ ಒಂಜಿ ಬ್ರಾಂಚ್ಗೆ ಐತಾನೆ ಅದೊಂದು ಫ್ಲೇವರ್ ಉಂಡು ಬಟ್ ಅದು ಬುಡ ಒಂಜತೆ ಬುಡ ಕಟ್ಟು ಸೇಮ್ ಅದು ಮರನೇ ಐತೆ ಅಂದೆ ಗೆಲ್ಲಿಡು ನಮ್ಮ ಜಡ್ಜ್ ಮಲ್ವ ಐತೆ ಗೆಲ್ಲಿಂದ ನಮ್ಮ ಮರಕ ಪನ್ನಾರ ಆಪುಜಿ ಗೆಲ್ ಇಸ್ ಅ ಸಬ್ ಡಿವಿಷನ್ ಒಂಜಿ ಪ್ರತಿ ಒಂಜಿ ಗೆಲ್ಲು ಬೇತೆ ಟೈಪ್ ಕೆಲವು ಮಲ್ಲ ಗೆಲ್ಲಿ ಕೆಲವು ಎಲ್ಯ ಗೆಲ್ಲಿ ಬಟ್ ಪ್ರತಿ ಒಂಜಿ ಎಲ್ಯ ಗೆಲ್ಲ ಮ್ಯಾಟ್ರ್ ಆಪುಂಡು ಮಲ್ಲ ಗೆಲ್ಲ ಮ್ಯಾಟ್ರ್ ಸರಿ ಅತೆ ಎತೆರೆ ಗೈಟ್ ಇರೆಗ್ ಗೆಲ್ಲು ಸೈಯೊಂದು ಬತ್ತಂಡ ಮರನೇ ಸೈಪುಂಡು ಗೊತ್ತಾನೆ ಸೊ ಒಂಜೊಂಜಿ ಎಲ್ಯ ಗೆಲ್ಲಿಲ್ಲ ಪಂಡ ಎಲ್ಯ ವಿಷಯ ಅಲ್ಲ ನಮಕ್ ಮ್ಯಾಟರ್ ಆಪುಂಡು ಬಾರಿ ಮಲ್ಲ ವಿಷಯನೇ ಮ್ಯಾಟರ್ ಆಪುನ ಅಂದತ್ತು ಎಲ್ಯ ವಿಷಯ ಎಲ್ಲ ಮ್ಯಾಟರ್ ಆಪುಂಡು ಗೊತ್ತಾಂಡೆ ಕರೆಕ್ಟ್ ಇರೆಗ್ ಕೆಲವು ಸರ್ತಿ ಇರೆಗ್ ವಿಷಯ ಬನ್ಪೆ ದರ್ ಈಸ್ ಅ ಪ್ರೋಸೆಸ್ ಒಂಜಿ ಇರೆಗ್ ಪ್ರೋಸೆಸ್ ಉಂಡು ನಮ್ಮ ಇರೆಗ್ ಕೆಲವು ಪ್ಲಾನ್ಸ್ ಇಪ್ಪುಂಡತೆ ಗಿಡಕ್ಕಲ್ ಇಪ್ಪುಂಡತೆ ಒಂಜಿ ಟೈಮ್ ಬರ್ಪುಂಡ ಆಯ್ತಾ ಒಂಜಿ ಇರೆಲೆ ಪೂಜೆ ಆಯ್ತು ಪಂಡ ಇರೆಗ್ ಸೀಸನ್ ಕೆಲವು ದೈಕ್ಲೆಡ್ ಒಂಜಿ ಇರೆಲೆ ಪೂಜೆ ಅಂಚಂದ ಅವು ಸೈದನಂದತ್ತ ಅವು ಇಪ್ಪುಂಡು ಪಿರ ಚಿಗುರುಂಡು ಕರೆಕ್ಟ್ ಟೈಮ್ ಬರೋಡು ಲೈಕ್ ಒಂಜಾವು ಬೊಕ್ಕ ಇರೆಗ್ ಪಿರೊಂಜಿ ಎಂಚಿನ ಪಂಡ ಬಾರಿ ಪೊರ್ಲುದ ಪತ್ತಿರತೆ ಪಂಡ ಅವು ಏನ್ ನೆನಪ್ದೀಪೆ ದಪ್ಪನ ಇಂಕೊಂಜಿ ರೀಸೆಂಟ್ ಅದಾದ ಇನ್ಸಿಡೆಂಟ್ ಆಂಡೆ ಬಟ್ ಈ ಪಾತ್ರ ನೆನಪ್ದೀಪೆ ಬಿಕಾಸ್ ಇಟ್ ಹಿಟ್ ಮೀ ರೈಟ್ ನೌ ಲೈಕ್ ಲಿಟ್ರಲಿ ಸಾರಿ ಟು ಕಟ್ ಯು ಬಟ್ ಯಾ ಅವು ಮಸ್ತ್ ಹಿಟ್ ಅನ್ಕಿ ಅಂದ್ ಇರೆಲು ಬೂರುವ ಬಟ್ ಮರ ಉಂತೋಡೆ ಮರ ಸೈಟ್ ನನ್ನ ಲೆಕ್ಕ ಅದು ಬಾರಿ ಪೂರ್ಲ ಇರೆಗ್ ಪಿರೊಂಜಿ ಐಟಿ ಇರೆಗ್ ಪಿರೊಂಜಿ ಎಕ್ಸಾಂಪಲ್ ಏನದೆತ್ತನಲ್ಲಿ ಪಂಡ ನಮ್ಮ ಐ ಲವ್ ಗಾರ್ಡನಿಂಗ್ ಎಂಚಾದ್ ಯಾನ್ ಇತ್ತೆ ನಮ್ಮ ಇರೆಗ್ ಒಂಜಿ ಬೋನ್ಸಾಯ್ ಇಂದಿರೆ ಗೊತ್ತಿಪ್ಪು ಬಟ್ ಐಕೆರೆಗ್ ಮಸ್ತ್ ಪ್ರಾಯ ಗೊತ್ತಾಂಡೆ ಸೊ ಐಟ್ ಏನ ಪ್ರೋಸೆಸ್ ಪಂಡ ಈರೈತ ಇರೆ ಕಟ್ ಮಲ್ತೊಂದು ಎಪ್ಪೋಡು ಅಂಚಂದ್ ಪೂರ ಇರೆ ಕಟ್ ಮಲ್ಪರ ಬಲ್ಲಿ ಕೆಲವು ಇರೆ ಬುಡೋಡ್ ಹಾಕೊಂಡಿರು ಒಂಜಿಲ ಇರೆ ಬುಡ್ಜಾಂಡ ಆ ದೈ ಸೈಪುಂಡ್
Okay. There is a process called photosynthesis. Yes. ಐಕ್ ಇರೆಗ್ ಒಂಜಿ ನಮನ ದುಂಬುನು ಒಯ್ತೊನ್ನಂಚಿನ ಕೆಪಾಸಿಟಿ ಇಪ್ಪುನ ಇಡಿ ಮರ ಕತ್ತು ಗಟ್ಟಿಯೋ ಇಡಿ ಮರ ಇರೆಕಲತ್ತು ಗಾಲಿಡ್ ತಾಲ್ವ ಇರೆಕಲ್ ಅಂಡ ಇರೆಕಲ್ ಇಜ್ಜಿಂದ ಫೋಟೋಸಿಂಥಸಿಸ್ ಪ್ರೋಸೆಸ್ ಆಪುಜಿ. Okay. This green color in every plant this is basically from photosynthesis. Okay. ಗೊತ್ತಾಂಡೆ ಕೆಲವೊಂಜಿ ಪ್ಲಾಂಟ್ಸ್ ಇರೆಗ್ ಯೆಲ್ಲೋ ಕಲರ್ ಇಪ್ಪುಂಡು ಬಟ್ it will be the shades of green the base color ಏನ ಇಪ್ಪುಂಡ ನಿಕಲ ಪ್ರೈಮರ್ ಏನ ಪನ್ಪರ್ ನಿಕಲ ಪೇಂಟೆಡ್ ಸೊ ಆ ಪ್ರೈಮರ್ ದ ಲೆಕ್ಕ ಒಂದು ಬೇಸ್ ಕಲರ್ ಗ್ರೀನ್ ಇಪ್ಪುಂಡು. Okay. ಪ್ರತಿ ಇತ ಕೆಲವದ ರೆಡ್ ಕಲರ್ ಇಪ್ಪುಂಡು ಬಟ್ ಸ್ಟಿಲ್ ಇಫ್ ಯು ಅಬ್ಸರ್ವ್ ಕ್ಲಿಯರ್ಲಿ you will have that green color in it. Nice. ಗೊತ್ತಾಂಡೆ ಒಂದು ವಿಷಯ ಇತ ಇರೆಗ್ ತುಲೆ ಅಂಚಂದಿರೆ ಪ್ರತಿ ಒಂಜಿ ಇರೆ ಕಟ್ತಾಂಡ ಆ ಮರ ಸೈಪುಂಡು. ಸೊ ಅಟ್ ಲೀಸ್ಟ್ ಒಂದ್ ಚೂರ ಅಂಡ್ಲ ಬುಡೋಡ್ ನಮ್ಮ ಗೊತ್ತಾಂಡೆ ಕೆಲವೊಂಜಿ ವಿಷಯ ಅಂಡಲ್ಲ ನಮ್ಮ ಕೆಲವು ಇದು ಫಾರ್ ಎಕ್ಸಾಂಪಲ್ ಇಜ್ಜಿ ಕೆಲವುದಕ್ಲ ಅಂಚನ್ನೇ ಆವಡ್ ಒಂದು ಪೋಂದಿಪ್ಪೇರು ಒಂದು ಎಂಚ ಆಪುಂಡು ಪಂಡ ಈ ಅಂಚನ್ನೇ ಆ ಒಂದು ಪೋಂದಿಪ್ಪುನ ಏನ ಪಂಡ ಮರ ಗೊತ್ತಾಂಡೆ ಅಡಿದ ಕೆಲವೊಂಜಿ ವಿಷಯ ಇರೆಗೆ ಎಲ್ಲೆಲ್ಲ ವಿಷಯ ಏನೆಪ್ಪತ್ತೆ ಏನ ಬುಡೋಡ ಆಪುಂಡು ಇಟ್ಸ್ ಓಕೆ ಲೆಟ್ಸ್ ಗಿವ್ ಆನ್ ಎಕ್ಸ್ಕ್ಯೂಸ್ ಅಂತ ಪನ್ಪುನ ಇರೆ ಅವು ಇರೆ ಬುಡ್ಜಾರಂಡ ಎಕ್ಸ್ಕ್ಯೂಸ್ ಕೊರ್ಜಾರಂಡ ಮರ ಸೈಪುಂಡು ಗೊತ್ತಾಂಡೆ. ಸೊ ಇಟ್ಸ್ ಲೈಕ್ ದಾಟ್ ಬಿರೆ ಪ್ರತಿ ನಮನ ಸಂಸ್ಕೃತಿ ಲಾಂಚನೆ ನಮ್ಮ ಇರೆಗೆ ನಮನ ನೇಚರ್ ಲಾಂಚನೆ ಎವ್ರಿ ಆಬ್ಜೆಕ್ಟ್ ಹ್ಯಾಸ್ ಅ ಸ್ಟೋರಿ. ಲಿವಿಂಗ್ ಥಿಂಗ್ ಹ್ಯಾಸ್ ಅ ಸ್ಟೋರಿ. ಇವನ್ ಅ ನಾನ್ ಲಿವಿಂಗ್ ಥಿಂಗ್ ಹ್ಯಾಸ್ ಅ ಸ್ಟೋರಿ ಬಟ್ ಲಿವಿಂಗ್ ಥಿಂಗ್ is actually cinema panpa like every object tells a story. You just have to be very observative in that. Like, if you see what is this, there's a story behind it. Correct. The way it glooms or whatever it is. And it's all about like the I won't must have the statement undu like it's with the one who creates it and the panda ittadu undu yana ite for example ite undu pot and it's a normal ಒಂಜಿ ಬೇದ ಏನಲ್ಲ ಪಾಟೆಡ್ ಅಂತ ಇದ್ದಿದ್ನ ಅವೇ ಪ್ಲಾಂಟ್ ಬಟ್ ದ್ಯಾಟ್ ಡಸಂಟ್ ಲುಕ್ ದ್ಯಾಟ್ ಆಸ್ಥೆಟಿಕ್ ಅವ ತೆಡ್ಡೆ ತೋಜ್ಜಿ ಆ ಪೊರ್ಲು ಕನವಡ ಇತ ಗಿಡ ಅಂಚ ಉಂಡು ಆ ಪಾಟ್ಲ ಅಂಚನೆ ಕೊರೊಡಿ ವೈಬ್ ಅಂಚ ಕೊರೊಡಿ ದೇರ್ ಇಸ್ ಅ ಹ್ಯೂಜ್ ಒಂದು ಇತ ಪನ್ಪುನಿತ ಯಶ್ವಿನ್ ಈರೆಕಾಡ್ ಒಂಜಿ ಪಾತ್ರ ಬಂಡರ್ ಯಶ್ವಿನ್ ಇಸ್ ಅ ಫೇಸ್ ಯಶ್ವಿನ್ ಪಿರೌಡ್ ಏತು ಜನ ಮಾತ ಉಲ್ಲೆರತೆ ಇದ್ರ ಒಂಜಿ ಗಿಡ ಬರಂಡೆ that I always tell enna life da onji ಪಾತ್ರ ಪ್ರತಿಯೊರಿಗೆ ಪನ್ಪೆ ಕಿ ಯಾನ್ ಓಲಾಂಡ್ಲ ಹೈಟ್ ಹಿಡಿತೆ ರೀಚ್ ಆದಿತ್ತನಲ್ಲ ಫಾರ್ ಎಕ್ಸಾಂಪಲ್ ಇತ್ತೆ ನೆಟ್ ಎತ್ತಿನ ಚೂರ್ ಮಿತ್ತು ಬತ್ತಿತ್ತನಲ್ಲ ಐತ ತಿರ್ತಿ ಲ್ಯಾಡರ್ ಉಂಡತೆ ಎಂಕ್ ಲ್ಯಾಡರ್ ದಿತ್ತಿನತ್ ಎನ್ನ ಕುಲ್ ಅಕ್ಲೆನ ಕೈ ಇಂಚ ದೀತಿನಿ ಆ ಕೈ ಹಿಡ್ದಿ ಅನ್ ಬೈದಿನಿ ದಾಯಪಂಡ ಹಿಂಗ್ ಧೈರ್ಯ ಉಂಡು ಪುರ ತಿರ್ತುಬೂರ್ನಲ್ಲ ಅವೇ ಕೈ ನನ್ ಪತ್ತು ಇರೇನ ವಿಷಯ ಎಂಕ್ ಕ್ಲೀನ್ ಆದ ಏನಪ್ಪ ನಲ್ಲಿ ಪಂಡ ಯು ಆರ್ ಅ ಪ್ಲಾಂಟ್ ಈರ್ನ ಜನಕ್ಲೆ ಜನ ಸಪೋರ್ಟ್ ಮಲ್ತಂದಲ್ಲ ಅಕ್ಲ್ ಮಣ್ಣು ಮಣ್ಣಿಜ್ಜಿನ ಇರ್ಬದುಕುದೆ 100% ಬಿಕಾಸ್ ಇರೆಗಂದತ್ತು ಪ್ರತಿ ಒಂಜಿ ಜನಕಲ ಅಕ್ಲಿ ನೀ ಒಂಜಿ ನೇಮ್ ಫೇಮ್ ಅಲ್ದೇರ್ ಪಂಡ ಇವನ್ ಇಫ್ ಲೈಕ್ ರಿಷಬ್ ಶೆಟ್ಟಿನ ಸ್ಟೋರಿ ಆದಿಪ್ಪಡು ಅದನ್ನ ರಕ್ಷಿತ್ ಶೆಟ್ಟಿನ ಸ್ಟೋರಿ ಮುಕ್ಲಿಗೆ ಸಪೋರ್ಟ್ ಇತ್ತಂಡು ಇರೆಗ್ ಟ್ಯಾಲೆಂಟ್ ಇತ್ತಿ ಕೂಡ್ಲೆ ಅಕ್ಲೆ ಎದುರು ಬರ ಸಾಧ್ಯನೇ ಇಜ್ಜಿ ಗೊತ್ತಾಂಡೆ ಅವು ಇನ್ನ ಉಲಾಯಿಡೆ ಮುಗಿಂಡಿ ಇರೆ 4 ಗೋಡೆದ ಉಲಾಯ ಇತ್ತು ಇರೆ 4 ಗೋಡೆದ ಪಿದೈ ಕನ್ಪುನ ಅವು ಜನಕ್ಲೆನ ಒಂದು ಅಂಚಿನ ಜನ ಇರೆಗ ಆ ರೈಟ್ ಟೈಮ್ ಇಡ್ತಿಕ್ಕು ಜಿನ್ನ ಪ್ರಯೋಜನ ಇಜ್ಜಿ ಇರೆಗ್ ನಾನೊಂದು 5 ವರ್ಷ ಬುದ್ಧ ಜನಕ್ಕೆಲ್ಲ ತಿಕ್ಕೊಂಡು ಇರೆಗ್ ದಾಲ ಮಲ್ಪರ ನಡಪರ್ನೆ ಇರ ಬಂಗಾಡಿ ಗೊತ್ತಾಂಡೆ ಇರೆಗ್ ಈ ಪಿಲಿ ನಲಿಕೆ ಪಿಲಿ ಏಸದ ಪಿರವು ಯಾನ್ ಕೆಲವು ಕ್ರಿಟಿಕ್ಸ್ ಲಕೇಂದೆ ಯಶ್ವಿನ್ಗೆ ಭಯಂಕರ ಹೆಡ್ ವೇಟ್ ಉಂಡು ಯಶ್ವಿನ್ ಆಟಿಟ್ಯೂಡ್ ಅಂಚಲಕೇಂದೆ ಯಾನ್ ಅಂಡ್ ಕೆಲವು ಮಸ್ತ್ ಜನ ಪನ್ ತಿನ್ಲಕೇಂದೆ ಯಶ್ವಿನ್ ಮಸ್ತ್ ಎಡ್ಡೆ ಪಂಡ ಯಾನ್ ಪನ್ಪುನ ಈ ಯಶ್ವಿನ್ ಬಾರಿ ಹೆಡ್ ವೇಟ್ ಉಂಡು ಯಶ್ವಿನ್ಗೆ ಆಟಿಟ್ಯೂಡ್ ಉಂಡು ಈಗೋ ಉಂಡು ಪನ್ಪುನ ಅಕ್ಲೆಗ್ ಯಶ್ವಿನ್ ಗೊತ್ತಿತ್ತದು ಪನ್ಪೆರ ಅಕ್ಲೆ ಗೊತ್ತಿಪ್ಪಂದೆ ಪನ್ಪೆರ ಅತ್ ಒಟ್ಟಿಗೆ ಇತ್ತದು ಪನ್ಪೆರ ಇಪ್ಪಂದೆ ಪನ್ಪೆರ ಅತ್ ಅಕ್ಲೆಗ್ ಎಂಚ ವಾಟ್ ಯು ಸೇ about that tole everybody has their own POV enna prakara POV panda aklina point of view gottande yan ekad onji paatra mande pre judgment context patondu uppana ite example yashwinenu ol tupar mata yan ola uudugu battana tupar atandanda yan ola pili padnaga tupar sari ate ite yan example panpun ondu pur paatana kendanda te yan ಊದುದಲ್ ಪಿತ್ತ ನಡ್ತೊಂಪೋಪೆ ಊದುದಲ್ ಪಿತ್ತ ನಡ್ತೊಂಪೋನಾಗ ಎಂಚಾಪುಂಡು ಯಾನ್ ಇತ್ತ ಇಂಚ ನಡ್ತೊಂಪೋನಾಗ ಎನ್ನ ಕಾನ್ಸಂಟ್ರೇಷನ್ ಓಲುಪುಂಡು ಊದು ದೇವೇರ್ನ ಮಿತ್ತುಪ್ಪುಂಡು ದಾಸದಾಯನ ಮಿತ್ತುಪ್ಪುಂಡು ಯಾನ್ ಪಿಲಿ ಪಾಡ್ನ ಇಟ್ಟುಪ್ಪುಂಡು ಅಲ್ಪ ಕೆಲವು ದಾದಾಪುನ್ ಪಂಡ ಪೀಪಲ್ ವಾಂಟ್ ಓಕೆ ವೆನ್ ದೇ ಸಿ ಐ ಆಮ್ ದಟ್ ಕೈಂಡ್ ಆಫ್ ಪರ್ಸನ್ ಐ ಗ್ರೀಟ್ ವೆಲ್ ಎಂಚ ಪಂಡ ಫಸ್ಟ್ ಗೆ ಸ್ಮೈಲ್ ಬರೋಡು ಅರ್ಧಂಡೆ ಯಾನ್ ಸ್ಮೈಲ್ ಮನ್ಪೆ ಯಾನ್ ಅಂಚಿನೆ ಸೊ ನೆಟ್ಟೆ ಜನಕುಲು ಎಂಚ ಪಂಡ ಒರಿಯಗ್ ಗೊತ್ತುಂಡು ಯಾನ್ ಎಂಚ ಪಂಡ
ಸೆಕೆಂಡ್ ದಾಯ್ಗ್ಲ ಗೊತ್ತು ಥರ್ಡ್ ದಾಯ್ಗ್ಲ ಗೊತ್ತುಪ್ಪು ಬಟ್ ಫಸ್ಟ್ ದಾಯ್ ಎನ್ನ ಕೈತಲುಲ್ಲೆ ಸೆಕೆಂಡ್ ದೈನ ರೇಂಜ್ ಚೂರು ಮಿಡ್ ಉಂಡು ಥರ್ಡ್ ದೈನ ರೇಂಜ್ ಚೂರು ಲೋಟ್ ಉಂಡು ಅಪಗ ದಾದಾಪುಂಡು ಡಿಫ್ರೆನ್ಸ್ ಆಫ್ ಕಮ್ಯುನಿಕೇಶನ್ ಗ್ಯಾಪ್ ಬರ್ಪುಂಡು ಅಪಗ ಕುಲ್ ಪನ್ಪೇರು ಈ ಥರ್ಡ್ ದೇ ಪೋದು ಪನ್ಪಿನ ಇನ್ಫಾರ್ಮೇಶನ್ ತಪ್ಪಾದಪುಂಡು ಐಡ್ ದ ಪ್ರೀ ಜಡ್ಜ್ಮೆಂಟ್ ಕಾಂಟೆಕ್ಸ್ಟ್ ಬತ್ತಪುಂಡು ಇಫ್ ದೇ ನೋ ಮೀ ವೆರಿ ವೆಲ್ ಇಫ್ ಎನಿಬಡಿ ಮೈ close circle at Yampanpun, knowing also. You will also comment, you will also literally tell ki he's that kind of a person who will never let down people. Andre, once you are in my eye contact that this is you and this is you, then I'm done. Ee road irtiknala enga pudarola maratu bo. But yan teltudu paaterdu etto jana ulleru. I come and greet in a such a way that as if I know them for the decades. Ardane decades. I never forget enkeru untadere enkeru dada mandiri ani eppagla mare puji gotane edde guna ante enkonji recent adu enna best friend onji pande irna edde gunala haalu guda onje panna you forgive people and you forget people andre what they have done I forget adana what they will do also I'll forgive. Actually that's a very good thing actually in a friend I mean positive way pantere negative way pantere gottiji but that character you have to have if you know like you if you are planning to grow at it you need to have that character. I know, right? Or else you will not grow bro. That's how I handle everything. You'll just fuck up, you'll be here itself, you'll not obviously go. Obviously yeah. If you keep remembering idedule today I'm here, yesterday there was a disaster. If I'm here talking everything, the disaster was too much. Arthande. So if I have come with the same road, enchinalu padu, ಆ ಜರ್ನಿ ಬತ್ನಡೆ ಕುಲ್ದ ಇರ್ಬೇಕು. ಇಫ್ ಐ ಸ್ಟಾರ್ಟ್ ಥಿಂಕಿಂಗ್ ದಟ್ ಇದು ಹಿಂಗೆ ಪನ್ಪುನಕುಲು ಹೆಡ್ ವೇಟ್ ಗಿಡ್ ವೇಟ್ ಪನ್ಪುನಕುಲು ಓಪನ್ಲಿ ಸ್ಪೀಕಿಂಗ್ ದೇರ್ ವಾಸ್ ಫ್ಯೂ ಪೀಪಲ್ ಹೂಮ್ ಐ ಮೆಟ್ ರೀಸೆಂಟ್ಲಿ ದೇ ಲಿಟ್ರಲಿ ಟೋಲ್ಡ್ ಕಿ ಎಂಕ್ಲೆಗ್ಲ ಮಂಡೆ ಹಿಡಿತನ್ ಕಿ ಇರೆಗೆ ಹೆಡ್ ವೇಟ್ ಉಂಡು ಬಂದನ್ ಬಟ್ ಇರ್ನ ಕೈತಲ್ ಬತ್ತು ಗೊತ್ತಾನೆ ಇರೆಗೆ ಇಜ್ಜಿ ಬಂದನ್ ಏನ್ ಪಂಡೆ ಇಟ್ಸ್ ಓಕೆ ಐಟ್ ತಪ್ಪಿಜ್ಜಿರಿ ಎನ್ನಿನೆಟ್ ಅರ್ಥಾನೆ ದಾಯ ಪನ್ಲೆ ಈ ರೆಂಡ ತಿಕ್ಕದಾಯ ಬೊಕ್ಕ ಈರ್ ಪಂಡರತ್ತುಂದೇನ ದಾಟ್ಸ್ fact and moreover it is not my responsibility to prove people that I am this ಗೊತ್ತಾಂಡೆ ಟೈಮ್ ಬಂದಾಗ ಕೃಷ್ಣ ದೇವರೇ ಬಂತೆ ಕಾಲಕ್ರಮೇಣವಾದ ನಮ್ಮ ಕರ್ಮ ಮಂತೊಂದು ಪೋಡಿಗೆ ಕರ್ಮದ ಫಲ ಆಟೋಮೆಟಿಕ್ ಆದ ತಿಕ್ಕೊಂಡ್ಗೆ ಗೊತ್ತಾನೆ ಕಾಲಕ್ರಮೇಣವಾದ ದಾದ ಆವಡ ಅವು ಆವೊಡೆ ಆಗ ಆಯ್ ಫಸ್ಟ್ಗೆ ದ್ರೌಪದಿಗೆ ಮರತುದು ಪಂತೆ ಕಿ ನೆಟ್ಟೆ ಎಂಚ ಮಾತ ಇರೆ ಬೂರೊಂದುಂಡು ದಯಪಂಡಿ ಇರಿದ ಮರತ ಪತರೊಂದು ತೈಕೆ ಮನೆ ಮಾತ ಇರೆ ಬೂರೊಂದುಂಡು ಮಾತಿರ್ಲಿಂಚನೆ ಪೋಪೇರ್ ಬಂದನ್ ಆಗ ಮಾತ ಗೊತ್ತಿತ್ತು ಆಗ ಮಾತು ಉಂತದುಲತೆ ದಾಯ್ ಬಿಕಾಸ್ ಎವ್ರಿಥಿಂಗ್ ಹ್ಯಾಸ್ ಅ ರೈಟ್ ಟೈಮ್. You can't be, what should I do in a social media? Should I publish that I don't have a head weight? Will people believe that? No, right? Then people talk, people come and talk to me. Hey, come on, let's have a chit chat. That time you'll get to know who I am. Arthane encha head weight opunu yan solo parent irdu battine gottande and yan second PUC irdu mutta second PUC mutta yan illardu pide beji encha hoyta yan olpardu be ee tittu jenkleda whatever I've done with my own efforts gottande panna there was so many people boosting me motivating me yan e paven marepoena apaga head weighting gottande but inikla enna suruddu journey derullera naklen inni muttagla marepuji ಅಕುಲೆನ್ನ ಗುರು ಪಂಡ ಗುರುವೆ ಗೊತ್ತಾನೆ ಡ್ಯಾನ್ಸ್ ಡೇರಿತ್ತಾರೆ ಪಿಲಿಟ್ ಏರಿತ್ತಾರೆ ಆಕ್ಟಿಂಗ್ ಡೇರಿತ್ತಾರೆ ಪ್ರತಿ ಒಂಜೆ ಕಿತ್ತ ರೈಟಿಂಗ್ ಡೇರುಲ್ಲೇರು ಪ್ರತಿ ಒಂಜೆ ಕೇರನ್ನುಲ್ಲೇರಿ ಆ ಮರೆ ಪೂಜೆರನ್ನ ಗೊತ್ತಾನೆ. ಇಟ್ಸ್ ಸಿಂಪಲ್, ದೇ ಆರ್ ನಾಟ್ ರಾಂಗ್ ವೆನ್ ದೇ ಸೇ ದಟ್ ಐ ಹ್ಯಾವ್ ಹೆಡ್ ವೇಟ್. It's just that they don't know me. They don't know you. ಅಷ್ಟೇ, they are not wrong. ಇತ್ತೆ ಅಕುಲು ಅಂಚ ಪಂಡೇರು ಎಂಚ ಪಂಡೇರು ಅವು ತಪ್ಪತ್ತೆ ಯಾನಿ ದಾಯಿಗಂಚ ಪನೋಡು ಎಂಕ್ ರಡ್ಡು ದಿನದುಂಬು ಬೊಕ್ಕ ಕೋಡೆಲ್ಲ ಒಂಜಿ ಜನ ಎಡ್ಡೆಡ್ ಪಂಡೇರು ಟೈಮ್ ಬನ್ನಗ ಮಾತ ನೀಟಾದು ಕುಲ್ಲುಂಡು ನಾನು ಒಂಜಿ. they are not wrong. There's a beautiful thing I teach in my sessions for kids also. Whom do you think? I'm asking you the question now. Whom do you think? What is wrong? Humans or situations? That's actually interlinked, you know. Like, you tell me, who is wrong? Humans or situations? See, basically situations in a malpuna humans. Humans is in the situations. Apuji. Correct. Basically correct. The reason is, the main culprit here is humans. Correct. So, openly panodana enna prakara situations. ಅವೇ ಹ್ಯೂಮನ್ ಎನ್ನೊಟ್ಟಿಗೆ ಎಡ್ಡೆಡ್ ಉಪ್ವೆ ಅರ್ಥನೆ ಎನ್ನೊಟ್ಟಿಗೆ ಎಡ್ಡೆಡ್ ಉಪ್ವೆ ಬಟ್ ಒಂಜಿ ಸಿಚುವೇಶನ್ಸ್ ಬರ್ಪುಂಡು ಆಯೆ ಅವೆನ್ ಎಂಕೋಸ್ಕರ ಹಾಳ್ ಮನ್ಪರಂದ ಆಯ್ ಮನ್ಪುನತ್ ಆಯ್ಗ ಮಸ್ತ್ ಬೇತೆ ದಬಾವ ಉಪ್ಪುಂಡು ಗೊತ್ತಾಂಡೆ ಅಪಗ ಯಾನು ಅಲ್ಲ ಬಲಿಕ ಬಕ್ರ ಅದು ತಿಕ್ಕುದುಪ್ಪೆ ಗೊತ್ತಾಂಡೆ ಆಯ್ ಲೆಟ್ ಔಟ್ ಮಂತೆ ಅಪಗ ಯಾನ್ ಇಫ್ ಐ ಡೋಂಟ್ ರಿಮೆಂಬರ್ ವಾಟ್ ಹಿ ಹ್ಯಾಸ್ ಡನ್ ಇನ್ ಮೈ ಇನಿಷಿಯಲ್ ಸ್ಟೇಜ್ ಐ ಆಮ್ ಬ್ಲೇಮಿಂಗ್ ದಟ್ ಹ್ಯೂಮನ್. ಕರೆಕ್ಟ್. If I remember he has given me food when nobody has given me food, if I remember when I was falling down or when I was literally lying down, he was the one to bandage me
and he was the one to feed me food or drink or give me water, anything, simple to simple. Kali, okay, are you fine? Is a thing which he has asked me. Then I would say ki, Aina, situation galatuppu. Let's wait. When we start thinking that, our perspective to popine gotthande, you won't even, this I'm teaching for the 6-year-old kids. In a sessions, dance sessions, who is wrong? Humans or situation. For example, simplest example, away appe, include aatu moke mantu mata manpere. And kelavara en example, mummy school idbatu stress idbatu then full nerper pattur mata manpere. Ittyan mummy ire mantini ire gaatu gotta javana. Per kortina ala arate. So whom should I believe? Should I blame her? No, situation. Ite a vishaya pattanaga enna example da vishayadi annonji paatare. This is just a counter enna. Ne tail offend avudundiji. This is a perspective which we are talking about malpa. Eina panda for example XYZ person naga ammane ejji. Ammane ejji. Sita appe irege itenji a balin puttayalu appe ejjal. Like dadano onji situation pattande. There are complications while in pregnancy or something. ಆ ಟೈಮ್ ಅಪ್ಪೆ ಇಜ್ಜಲ್ಲ ಆ ಬಾಲೆ ಅಪ್ಪನ ಪೇರೆ ಬರ್ತಿಜ್. ವಾಟ್ ಡು ಯು ಥಿಂಕ್ ಏರ್ನ ಮಿಸ್ಟೇಕ್ ಹ್ಯೂಮನ್ ಅನ್ನ ಸಿಚುವೇಷನ್ ಅತ್ಲೆ ಇತಿರ್ ಪನೊಂದು ಪುನ್ ವಾ ಫ್ರಿಕ್ಷನಲ್ ವೇಟ್ ಉಂಡು ಪಂಡ. ದಿಸ್ ಇಸ್ ದ ಪಾಯಿಂಟ್. ಕರೆಕ್ಟ್. ಪ್ರತಿ ಒಂಜಿ ಸಲ ಅಲ್ಲ ಯು ಕ್ಯಾನ್ ಸೇ ದಟ್ our situation again. I can counter question this like any amount of times. Probably you guys have to sit here today. Okay, like the thing is tule is situation correct. ಆ ಅಮ್ಮ ಇಜ್ಜಿಂದ ಆ ಬಾಲೆ ಅಮ್ಮ is a human ate. So if there is no character that way, only then the situation arises. Correct. So ireg main only ireg consider. I am not saying that the problem will not be only because of situation. Problem will be because of the humans, but it's on us not to blame something. Correct. But to see the good in them. Yeah. It is simple. What example, whatever the critics or whoever does whatever things XYZ enchinala comments enchinala pade, but because they have not met me, and because okay chal chod, don't say that people are wrong until unless once you have approached them. Okay, he is ideal, he's arrogant, he's not gonna change, then talk. If you have seen something wrong in me, come and be that person to come and tell ki thoda ja raha hai, thoda like ite inch avondundu, like can you please be, you know, or like change your track. Why is that? Can I know why? Because in every circumstances, why, when, how is important. Why is this happening, how is this happening, and when is this happening. Why panda reason adu, how panda dayagoskara gottane, how enchand undu, when da panda might be ಅರ್ಥನೆ ಯಾನ್ ದಾದ ಪನೊಂದುಲ್ಲೆ ಪಂಡ. ವಿ ಆರ್ ನಾಟ್ ಗಾಡ್ ಅಲ್ಲ. ಪ್ರತಿಯೊರಿಯಾಗ ದೂರೋಂದು ಪೋಂಡ ನೆಟ್ಟಿ ಲಾಸ್ಟ್ಗೆ ಯಾನ್ ಒರಿಯ ಉಂತೋಡು ನೆಟ್ಟಿ ಅರ್ಥನೆ ಅಂಚ ಆವಂದು ಏರೆಗ್ಲ ಆವಂದು ಗೊತ್ತಾಂಡೆ. ಅಂಚೆತ್ತುದುಂಡ ಗಾಳಿಗೆ ದೈ ಬೊಡ್ಚಿ ದೈಗೆ ಅವು ಮಣ್ಣು ಬೊಡ್ಚಿ ಮಣ್ಣಿಗೆ ನೀರು ಬೊಡ್ಚಿ ಪಂಡ ಎನ್ವೈರನ್ಮೆಂಟ್ ಉಪ್ಪುಂಡೆ. Correct. See, basically both the things matter. Humans matter, situations matter. So it depends ಆ ಪರ್ಸನ್ಗೆ ಆ ಪಾಯಿಂಟ್ ಆಫ್ ಟೈಮ್ ಸಿಚುವೇಶನ್ ಮ್ಯಾಟರ್ ಆತಂಡ ಅಥವಾ ಹ್ಯೂಮನ್ ಮ್ಯಾಟರ್ ಆತ. Yes. So it's very good. That's I'm really sorry I said very good, but that was a very good statement. Because this is how I teach my kids. So akul dal entered bana like very good. Sorry sir. Okay sir. Sorry sir. So script pura kortini Yashwin enayta. I love, see, this is how the conversation should go, where today when I live from here, I got that, plan cutting, I got this thing ki situation also matters, humans also matters. Yere pura kela doubts upnade ki Yashwinige head weights uppu, Yashwinige tojundu atana keleverigu judgment upniki undu pandanda epa akul meet aina situation la matter adu uppundu atana they don't know me gottande ancha pandi an innocent anna panpunathu godane. Everybody has a flaws. Be the bigger person to come and correct me so that I can be the good person. One more question. Ite era onji jana, for example, someone younger than you approach ayere, they don't like something in you. How will you take it when they, like when they approach you and when they say ite Ashwinana, I don't like this,
So can you please change like that? This has happened. Atanda probably ಬತ್ತದು ಇರೆಗ್ ಕೆಲವೊಂಜಿ ಜನ ಎನ್ನ ಲೆಕ್ಕಡ್ ಇರಡ ಪಾತೆರನೆ ಪೋವಾಯರ್ ದಾಪಂಡ I think the part you're acting in right now, like when see Black Tiger adu, I think many mast janake aa vishayadla podige unda. I mean the younger people I'm talking about, because yan elli eppunaga yan pili vattan panna yan disappear yan so inchina traumas la ippundu kelavu like aita pira onji jana and ಗೊತ್ತಿಪ್ಪುಂಡು ಬಟ್ ಆಂಡಲ ವಾಟ್ ವಿ ಥಿಂಕ್ ಇಸ್ ಲೈಕ್ ಈಸ್ ಪೊಸೆಸ್ಡ್ ಆರ್ ಸಮಥಿಂಗ್ ದಾದನ ಅಂಚ ಥಿಂಕಿಂಗ್ ಕೇಂದ್ರಿಂಗ್ ಕ್ವೆಶ್ಚನ್ಸ್ ಕೇಂದ್ರ ಜೋಕ್ಲೆ ಕೊದಂಡೆ ಸೊ ಆ ಒಂಜಿ ಪೋಡಿಗೆಲ್ಲ ಇಪ್ಪು ಮಸ್ತ್ ಜೋಕ್ಲೆಗೆ ಅಂಚಾದ ಯಶ್ವಿನ್ ಎಂಚಂದ್ಲ ಗೊತ್ತಿಪ್ಪಂದ್ ಮಸ್ತ್ ಜನಗೆ ಅಂಡ್ ಅನದರ್ ಥಿಂಗ್ ಇಸ್ ಹೌ ವಿಲ್ ಯು ಟೇಕ್ ಇಟ್ ಇರ್ ಎಂಚದೆತೋನು ಅರಿತೆ ಒಂಜಿ ಜನಕಲ್ ಬರ್ತದೆ ಏನೋ ಒಂಜಿ ನೆಗೆಟಿವ್ ಕಾಮೆಂಟ್ ಮಲ್ತಂಡ ಎಂಚದೆತೋನು ಅರಿ ನೆಗೆಟಿವ್ ಕಾಮೆಂಟ್ ಮಾಡ್ತಾನೆ ಸಿ ದ ಕಾಮೆಂಟ್ ಇಸ್ ಡಿಫರೆಂಟ್ ಕ್ವೆಶ್ಚನ್ ಇಸ್ ಡಿಫರೆಂಟ್ it's the person who is passing panna eran onji comment pass mandanaki ine yaar ee tappe and the comment pass mantanda I need not to change that but ande aw epa question mark barponate ki aw question mark bad ande ir inchage ande apaga I feel that thing ki he wanna know. Correct. When he wanna know, that means he is thinking good about me. Correct. Then it's worth it that I take my time and explain. You got my point. So if I go and knock everybody's door and say that nee yaar I'm not like this, then it's wasting my time also, their time also, because if for me if there is 1,000 people, for them also there is 1,000 people. It's just that they're literally pointing on me for few minutes or few hours, then they have their life, they'll go. Why should I keep on blaming them? But and it encha pannudre unnonji an statement ve people who don't know me akulen veru imbe pide inchejje bandan actually an incha ardane enchina vishayatnala yanena mummigu lapodi an inchane paatenu ki daiga vancha panle enchinek nama dadekku undu manbo. Why should we point out like this? yan inchane uppun godani close by itinakle gottun enna session enna class ge barperu enna teammates ge enna near anna avu purundu friends close friends akle pura gottundu. They don't talk. If there is major thing, they know if Yashwin talks, he'll talk for 4 hours, because he doesn't akulu eng panperi you don't talk, you teach or preach. That's the thing with Yashwin. Those who don't know Yashwin, they think because yanite nannadala ini onji bannagar onji beautiful eng statement pandu koriyere panna literally eng kalpadu koni board ittane ya pannade disaster and but still sitting and talking I should not think undu pannate forget the matter pannaga. So aronji vishaya pandere ki dada and aita ಬಗ್ಗೆ ಎನ್ನರ ಬಲ್ಲಿ and ಕುಲ್ದು ಓಲು ದಾದ ಪರಿಂಡ್ ಅವೇನ ಥಿಂಕ್ ಮಂತದ ಅವೇನ ಸ್ಟಿಚ್ ಮನ್ಪೆರೆ ಕಲ್ಪು ಆಂಡ ಅವು ಎಂಚಾಂಡು ದಾದ ಅನ್ ಪಂದು ಸಿ ಐ ಡಿ ಯಾರೆ ಬಲ್ಲಿ ಪಂದ ಸ್ಟಿಚ್ ಮಂತನ ಅವೇನ ವೇರ್ ಮಂತು ಬಲ ಕರೆಕ್ಟ್ ಐತ ಟೈಮ್ ಉಪ್ಪುನಾಗ ತನ್ನ ಆತಿಗೆ ಹೀಲ್ ಆಪುನ್. ದೇರ್ ಇಸ್ ಒನ್ ಕ್ಲೋತಿಂಗ್ ಆಲ್ಸೋ ವಿಚ್ ವಿಲ್ ಹೀಲ್ ಅಕಾರ್ಡಿಂಗ್ ಟು ದ ಟೈಮ್ ಇಟ್ ಸಿಮ್ಸ್. ಈ ಮಂಗಲ್ ಪಿಕ್ಚರ್ ಬರ್ತನದೆ ಅಕ್ಷಯ್ ಕುಮಾರ್ನ ಐಟ್ ಒಂಜಿತ್ತು ರಾಕೆಟ್ ಮನ್ನಾಗ ತನ್ನಾತಿಗೆ ರಿಕವರ್ ಆಪಿನ ಅಂಚಿನ ಕ್ಲೋತಿಂಗ್ ಬಾಡಿ ಇತ್ತು ಅದೇ ಪುಟ್ ಇಟ್ ಅಂಡ್ ಅಂಚ ರಾಕೆಟ್ ನಮ್ಮ ಮಂಗಳ ಒಂದಕ್ಕೆ ಗ್ರಾ ಪೋದು ಕುಲ್ದಿನ ಸಿ ದೋ ಅವಪುರ ತುಲೆ ಕಮೆಂಟ್ ಮಾಡ್ಬೋದು ಅವಪುರ ತುಲೆ ಮಸ್ತ್ ಇನ್ಫಾರ್ಮೇಟಿವ್ ತಿಕ್ಕೊಂಡೆ. ಸೊ ಐಟ್ ತುಲೆ ಐ ಟೈಮ್ ಮನ್ನಾಗ ಮಾತ ಬೂರುನಿಗೆ ಗೊತ್ತಾಂಡೆ ಆಡ್ಬೊಕ್ಕ ಇನ್ನೊಂದು ಗುರು ವಿನಯ್ ಅನ್ನ ಪಂದ ಅರ್ಲ ಪಂಡೇರು. It's just that you can't go, everybody will say ar onji pandere can you satisfy everybody, but if you are wasting your time on me and asking ande, then it is worth that I waste time on you. And that's 100% correct. When I understand that ki okay this person wanna know ite, there are so many people, for example so many people who thought that I am the ruthless person or like ಅವು ಕಣ್ಣು ನೆತ್ತರಿಜ್ಜಿ ಅಂಚಿಂಜ ಪೂರ ಅಂದೇರು ಏನಂದಿತ್ತೆ ಅಕಲು ಏನನಿತ ಮಸ್ತ್ ನರ್ಚರ್ ಮಂತಂದ್ರೆ ಯಾನ್ ಬಾಲೆನ್ ಅರ್ಥಾನೆ ಮಲ್ಲ ಮಲ್ಲ ಕುಲ್ಲ ಅಂಚ. ಸೊ ಐ ಥಿಂಕ್ ಯಶ್ವಿನ್ ಮೋಸ್ಟ್ ಆಫ್ ಯುವರ್ ಟೈಮ್ಸ್ ಯಾನ್ ತೂಪುನ ಯಶ್ವಿನ್ ಎಲ್ಲ ಜೋಕ್ಲೇನೆ ಮ್ಯಾನೇಜ್ ಮಲ್ತೊಂದಿಪ್ಪುನ ಅಂಚನ ಹುಡುಗಿ. ಸೊ ಬೇಸಿಕ್ಲಿ ಡಾನ್ಸ್ ಕ್ಲಾಸ್ ದಾದಿಪ್ಪಡು I don't think ite joke lyric ಅಂಚಿನ ಕ್ಯಾರೆಕ್ಟರ್ ಅನ್ನು ಲೈಕ್ ಮಲ್ಪೇರು ಅಂತ ಪಂಡದ. ಓ ಕ್ಯಾರೆಕ್ಟರ್ ite ಈ ಜನಕ್ಕೆ ಲೇನ ಪನಂದುಲ್ಲೇರ್ that you are like this. ರೀಸೆಂಟ್ಲಿ ಅನ್ನೋ ಮೆಗ್ಗೆ ಬರ್ತದ ಪಂಡೆ ನಾನು ಸಿಂಪಲ್ ಕಿ ಸಿ ಅಣ್ಣ ವಿ ಕಾಂಟ್
ಲಿಸನ್ ಟು ದ ಸ್ಟಫ್ಸ್ ವಾಟ್ ಇಸ್ ಅಂದ್ರೆ ಪಿದೆ ದಾದ ಇರ್ನ ಬಗ್ಗೆ ಪೂರ ಪಾತಿರೊಂದುಲ್ಲೇರ ಎಂಕ್ಲೆಗ್ ಆಪುಜ ಓಕೇನ್ರೆ ಕಿ ಇಂಚ ಓವೇ ಮ್ಯಾಟ್ರಡ್ ಅದು ಪಡ್ ಯಾನಾಯ್ಕ ಅವ್ವೇ ಪಂಡೆ ನಿಗ್ ಗೊತ್ತುಂಡ ಯಾನ್ ಎಂಚ ಪಂದ ಹಾ ನಾ ಐಕತ್ ಯಾನಿತ್ತೆ ಇತ್ತು ಎಂಕ್ ಕಿರಿಕಿರಾಪಿ ನಕುಲ್ ಪುರ ಪನ್ನಾಗ ಕರೆಕ್ಟ್ ಅತ ಹೆಂಕೇರ್ ಇಂಪಾರ್ಟೆಂಟ್ ಅತ ಈ ಅತ ಕರೆಕ್ಟ್ ಅತ ಅಕ್ಲೆನ ಟೈಮ್ ಬರ್ಪುಂಡು ವೇರ್ ಯಾನ್ ಬೊಕ್ಕ ಅಕುಲ್ ಇವೆಂಚುಲಿ ಮೀಟ್ ಆವ ಅಪಗ ಗೊತ್ತಾವು ಗೊತ್ತಾಂಡೆ ಇತ್ತೆ ಯಾನ್ ಅಕುಲ್ಲೆಂಕ್ ನೆರೊಂದುಲ್ಲೇರ್ ಪಂದ್ ಯಾನ ನೆರ್ರೆ ಬಲ್ಲಿ ಗೊತ್ತಾಂಡೆ ಉಂದು ಯಾನ್ ಕಲ್ತದ ಬೈದಿನ ಇತ್ತೆ ಯಾನ್ ಎನ್ನ ಅಣ್ಣನಕ್ಲೆರ್ದು ಎನ್ನ ಗುರುಕ್ಲೆರ್ದು ದಾದ ಕಲ್ತದೆ ಅರ್ಥಾನೆ ವೆನ್ ಐ ಸೇ ಗುರು ಇಫ್ ಯು ಗೈಡ್ ಮೀ ಆನ್ ಮೈ ಡಿಫಿಕಲ್ಟ್ ಟೈಮ್ ದೆನ್ ಯು ಆರ್ ಮೈ ಗುರು ಅರ್ಥಾನೆ ನಮ್ಮ ಏಪ ನಮ್ಮ ಸಂಸ್ಕೃತಿ ನಮ್ಮ ತತ್ತಿನೊಳ್ ಗೊತ್ತೇನೆ ಗುರು ಸಂಸ್ಕೃತಿ ಮರೆತಿನೆಟ್ if you understand language teachers are always remembered. Correct. Because they don't only teach subjects, they teach the life lessons. They be our mother, mainly English ma'am. Ardhane. So I've never, this is what we like that away enkuleno yane na friends bandi sha ee teacher unji na maths teacher atone yan ola aitude gottane da because niklena life change manpodu gottande enna annalenda paadana yan kelor incho rabasadu pura paathiru gottane ki arpan pere ಅರ್ನ ಒಂದು ಸ್ಟೇಟ್ಮೆಂಟ್ ಉಂಡು ದೆನ್ ಐ ಶುಡ್ ಬಿ ಡೌನ್ ಗೊತ್ತಾಂಡೆ ಇದಾದ ಮಂತೊಂದುಲ್ಲ ಅದೇ ನಿನ್ನ ಏಜ್ ಮಂತ್ ಬೈದೀನಿ ಕರೆಕ್ಟ್ ಅದೇ ಎವ್ರಿಬಡಿ ವಿಲ್ ಗೋ ಥ್ರೂ ದಟ್ ದೆನ್ ಇಫ್ ಎವ್ರಿಬಡಿ ಹ್ಯಾಸ್ ದಟ್ ಸಿಚುವೇಶನ್ ದೆನ್ ಪ್ರತಿಯೊರಿ ತಪ್ಪಾದಿತ್ತದನ್ನ ಆಪ್ ಜೊತೆ ಯಾನ್ ಪನ್ಪುನು ಐ ಆಮ್ ದಟ್ ಪರ್ಸನ್ ಇಫ್ ಯು ಕಮ್ ಅಂಡ್ ಟೆಲ್ ಮಿ ದಟ್ ಐ ಆಮ್ ರಾಂಗ್ ಫಾರ್ ದಟ್ ಮೂಮೆಂಟ್ ಐ ಆಮ್ ಸೈಲೆಂಟ್ ಐ ಆಮ್ ಲಿಟ್ರಲಿ ಚೂಸಿಂಗ್ ಸೈಲೆನ್ಸ್ ಓವರ್ ಕೈಯೋಸ್ ಬಟ್ ಯಾನ್ ಇರಗೆ ಒಂಜಿ ವಿಷಯ ಏನ ಪನ್ಪಂಡ ಕೆಲವೊಂಜಿ ವಿಷಯ ಉಂಡತೆ ಯಶ್ವಿನ್ ನಮಕ್ ಮಲ್ಲಕ್ಲೆಡ್ದೆ ಅಣ್ಣನಕ್ಲೆಡ್ದೆ ಬರ್ಪನತ್ ಇಲ್ಲೆರ್ದ್ಲ ಕಲ್ಪೊಲಿ ಅಜ್ಜಿ ಪುರ್ಕಟ್ ಬಾಲೆಲ್ಲ ಇರೆ ಕಲ್ಪ ಕೆಲವೊಂಜಿ ವಿಷಯ ಇನಿ ಕೊಡದ ಜೋಕ್ಲೆನ ಕ್ವಶನ್ಸ್ ಆನ್ಸರ್ ಮಲ್ಪರ ನಾಸದ ಸೈಂಟಿಸ್ಟ್ ಸಾಧಿಸಿ ಸಿಂಪಲ್ ಎಕ್ಸಾಂಪಲ್ 2 weeks back an workshop dette so when I was asking all this question enna team da kul answer panondittu jere but it was just 4 years book 5 years the joke enchina paatedini like aklina level what is music enaga it is like a flower it seems you it's a simple question it is like a flower I asked why because it's colorful wow what a beautiful answer it purlud answer to see I'll tell you one thing irna head weight atana ancha incha and panpina janakal irna kaitale ipper correct yana avene panpini yani tirage example korni ki yana kleda paternaga don't you think me aged jasti patere because nowadays what you know people don't like to be proved wrong ಸಿ ಜನಕ್ಲಿಗೆ ಏನಾಗುತ್ತಂದ್ರೆ ಕಮಾಂಡಿಂಗ್ ಲೈಕ್ ಆಪುಜಿ ಕಮಾಂಡಿಂಗ್ ಲೈಕ್ ಆಪುಜಿ ಆಬ್ವಿಯಸ್ಲಿ ಅವು ನಮ್ಮನ್ನೆಲ್ಲ ಮಂಡೆ ಡಿಪ್ಪೋಡ್ ಹಾಕೊಂಡು ಅಂಡ್ ಒಂದು ಜಾಸ್ತಿ ಸಮಯ ಇರೇಗ ಬಂಡ ಇದು ಫಾರ್ ಎಕ್ಸಾಂಪಲ್ ಜಸ್ಟ್ ಥಿಂಕ್ ಇರೇಗ ಗಂಜಿ ಎಲ್ಲಿಯ ಸ್ಟೂಡೆಂಟ್ ಇರ್ನ ಕ್ಲಾಸ್ಗೆ ಡಾನ್ಸ್ ಕ್ಲಾಸ್ಗೆ ಬರ್ತಿನ ಸ್ಟೂಡೆಂಟ್ ಇರೇಗ ಬರ್ತದೆ ಇರೇಗ ಕಮಾಂಡ್ ಮಲ್ತಂಡ ಹೌ ವಿಲ್ ಯು ಫೀಲ್ there's a question ಇರೇಗ ಗೊತ್ತಾಂಡೆ there is a you know like how different kind of situation ಇಪ್ಪು ಗೊತ್ತಾಂಡೆ ಆ ಪರ್ಟಿಕ್ಯುಲರ್ ಸಂದರ್ಭ ಇತ್ತೆ ತೂಲೆ ಇದು ಏರೇ ಮಲ್ಲಕ್ಲೆಗೆ ಪಾತೆರ್ನಾಗ ಮೇಕ್ ಅ ಹ್ಯಾಬಿಟ್ ದಟ್ you are only two in that room. Correct. And there should not be anyone else. Correct. ite malla air ippera ite alpada public maryadi korondippu koronda ippu at koranda ippu atane enchinala ippu aronji malla jana adippu elliya jana adippu ಎಂಚಿನ ಸಿಚುವೇಶನ್ ಇತ್ತು ಒಂಜಿ ಜನತ್ತ ನಮ್ಮದು ಮಲ್ಲಕ್ಲೆಡ ಪಾತೆರ ಟಾಕ್ 1 to 1 ಕರೆಕ್ಟ್ ನೆವರ್ ಟಾಕ್ ಇನ್ ಪಬ್ಲಿಕ್ ಅವು ಏನಾಪುನ್ ಪಂಡ ಇತ ನಮ್ಮ ಪರ್ಟಿಕ್ಯುಲರ್ ಟೈಮ್ ನಮ್ಮ ಬೂಮ್ ದ ಹೀಟ್ ಆಫ್ ದ ಮೂಮೆಂಟ್ ನಮ್ಮ ಇತ ಎಲ್ಲಿಯ ಏಜ್ ಎಲ್ಲಿಯ ಬೆಚ್ಚನ ಎತ್ತೇರು ನಮ್ಮ ಬೇಗ ಲಾಗಿದ್ ಬೂರುವ ಗೊತ್ತಾಂಡೆ ಅವು ಇರ್ ಏ ಪಾಂಚ ಲಾಗಿದ್ ಬೂರಿಯಾರ ಆರು ಜರ್ಜಾ ಪೂಜೇರು He's Jarjapur, and he will always respect. Yette 90 years dakleda iru paterle, iru panle, iru ansa malpana tappu undu panle. And iru all panodu, all panodu gottande. Correct. A particular point ite ena edur guest kuldippera. Adu enana onji malla age dar panderu. That is not right. Correct. But yan arena ite anchina counter malpuna anchina ite. See, me being a host yan public ge board adi yan counter malpuna. Correct. Godande ite anchina enk personal doubt ittanda yan cameras band malpe yan erada 1 to 1 padu. Sorry incha pandar like how encha sadhya ite eet mata. See, that's the case godane ite yan arege counter maltina enk lokaga tojipa orajji. Correct. Apaga elliya pun yan. Correct. Godande because I am no one to question him. Yaar ಆಯ್ತು ಮಸ್ತ್ ಸಾಧಿಸಾದ್ ಬತ್ತಿಪ್ಪೇರು ಕರೆಕ್ಟ್ ಯಾನ್ ಇತ್ತೆ ಬತ್ತದು ಒಂಜಿ ಕ್ವಶನ್ ಮಲ್ತಂಡ
ಮೀನಿಂಗ್ಲೆಸ್ ಅತ್ತೆ. So that's what I'm saying. Ki nama all unto pan namak gottu podu pan. Correct. Aiki namada adodu, as I said, silence. Yeah. Okay. That is better. ಇರೆಗ್ ಅವಳು ಒಂದು ಬರ್ಪುನ ಇರೆಗ್ ಏರು ನಮನ ಮಲ್ಲಕಲೆ ಇತ್ತೆ ನಮ್ಮ ಎದುರುಡು ಪಾತೇರಿಯ ಅಕ್ಲೆ ಸ್ಟಾರ್ಟ್ ಆಪುಂಡು ಆಯ್ ಭಯಂಕರ ಮಂಡೆಗ್ ಬೈದನ್ ಮಾತ ಆಯ್ ದುಮುದಲ್ಲ ಕೆಜ್ಜಿ ಒಂದು ಅರ್ನ ಪರ್ಟಿಕ್ಯುಲರ್ ರೀಸನ್ ಬೇತೆನೆ ಇಪ್ಪು ಆರ್ ಪಂತಿನ ಅರೆಗ್ ಎಕ್ಸ್ಪೀರಿಯನ್ಸ್ ಆತ ನಾರ ಪಂಡೇರ್ ಐನಾರ್ ಪನ್ನಗ ಆರ್ ಬೇಜಾರ ಪನ್ನಗ ಆಬ್ವಿಯಸ್ಲಿ ಒಂಜಿ 4 ಜನ ಅಟ್ಟ ಪನ್ಪೇರು ಇಂಚ ಆಯ್ ಹುಡುಗಿ ಮಾರೆ ಇಂಚ ಯಾನ್ ಇತ್ತೆ ಪಾಡ್ದಿನಿ ಆಯ್ತೆ ಇಂಚ ಎಂಕೆ ಪಿರ ಪಾತೇರಿಯ ಮಾರೆ ಸತ್ಯ ಬೇಜಾರ ಅಂಚಿನ ವಿಷಯ ಪೂರ ಬರ್ಪುಂಡಿರೇಗ ಪಿರ ಅಪ್ಪಗ ಇದೀಗ ಅವು ಏನ ಆಪುಂಡು ಅರೇನು ಮಸ್ತ್ ಮೋಕೆ ಮಲ್ಪುನ ಜನಕ್ಲ ಡಾರ್ದಾದನ ಪಂದಿಪ್ಪು ಅಕ್ಕಲಿರೆಗ ರ್ಯೂಮರ್ಸ್ ಇಂಚ ಗಾಲಿದಲ್ಲ ಸ್ಪ್ರೆಡ್ ಮಾಡ್ತಾರೆ ಕಾಂಟೆಕ್ಸ್ಟ್ ಬೇತ ಗೊತ್ತಿಪ್ಪುಜಿ ಕಾಂಟೆಕ್ಸ್ಟ್ ಬೇತ ಸ್ಟೋರಿ ಲೈನ್ ಮಾತ್ರ ಮಸ್ತ್ ವೆರಿಫೈ ಆಪುನ ಅಂಚ ಆತೆ. ಸೊ ಬೇಸಿಕಲಿ ಅವೇ ವಿ ಶುಡ್ ಜಸ್ಟ್ ನೋ ವೆನ್ ಟು ಟಾಕ್ ಅವೇ ಪನ್ನೋಲಿ ಅತ್ತಂದ್ರೆ ಇತೈರಿಗೆ ಅವೇ ಇರಿನೇ ಹೆಡ್ ವೈಟ್ ಇಂದ ಪನ್ಪುನ ಜನಕ್ಕೆಲ್ಲ ಅಕ್ಕಲೇ ಇಪ್ಪೇರು ಸುತ್ತಮುತ್ತ ತಿರ್ಗೊಂದಿಪ್ಪೇರು ದಿನಾಲ ತೂದಿಪ್ಪುವರು ಹ್ಯಾಂಡ್ ಶೇಕ್ ಮಲ್ತದೆ ಪಾತೆಡ್ದಿಪ್ಪರು ಪೂರ ಲಾದಿಪ್ಪುಂಡು ಅನ್ನೊಂದ್ ಜನಕಲ್ ಬಿಲ್ಕುಲ್ ಅತ್ತೆ ಯಶ್ವಿನ್ ನೆನಪ್ದಿಲೆ ಗೊತ್ತಿತ್ ನಾಕ್. ಸೊ ಇಟ್ ವಿಲ್ ಬಿ ದ್ಯಾಟ್ ಇರಗಿಪ್ಪೇರು ಅನ್ನೊಂದ್ ಜನಕಲ್ ಏಪ ಪಾತೆರ್ನ ಗೊತ್ತಂಡೆ ನೋನ್ ಜನಕಲ್ ಸ್ಪ್ರೆಡ್ ಮಲ್ತಿನ ರ್ಯೂಮರ್ ಅನ್ನೊಂದ್ ಜನ ಕರೆಕ್ಟ್ ಇಜಿಂದ ಯಶ್ವಿನ್ ಎಂಚ ಅನ್ನೋನಿಗೆ ಎಂಚ ಗೊತ್ತಿಪ್ಪುಂಡು ಈ ರಕಲ್ ಇಲ್ಲ ಪೋತಾರ ಅತ್ತೆ. So there are many different reasons for that. Ancha inkel digmal tomponda inkel ಸಾವಿರ ಪಾತರೊಲಿ ಇದೆ ಒಂಜಿ ಮಲ್ಲ ಒಂಜಿ ಪಿಲಿ ನಲಿಕೆ ದಂಚಿನ ಸ್ಟೇಜ್ ಯಶ್ವಿನ್ ನಮಿತ್ ಕ್ವೆಶ್ಚನ್ ಬತ್ತಂಡ ಒಂಜಿ 1000 ಎಲಿಗೇಷನ್ಸ್ ಬರು ನಮಿತ್ ಐನ್ ಸಾರ್ಟ್ ಔಟ್ ಮಲ್ಪರಲ್ಲ ಇರೆಗ್ ಸಾಧ್ಯ ಉಂಡು. ಬಟ್ there are people ಇತ್ತೆ ಎಂಕಲ್ ರೀಸೆಂಟ್ ಒಂಜಿ ಕೃಷ್ಣನ ಪಾಡ್ಕಾಸ್ಟ್ there was a scene, okay, ಐಟಮ್ ಪೂರ ಇರು ಕನ್ನಡ ಇಂಪೋಸ್ ಮಾಡ್ತಾರೆ ಈ ಯಾನ್ ಪಂಡೆ ಲೈಕ್ ನಾವು ಪೂರ ಪರ್ಟಿಕ್ಯುಲರ್ ಲ್ಯಾಂಗ್ವೇಜ್ ರೆಸ್ಪೆಕ್ಟ್ ಕೊರಡ ಹಾಪುಂಡೆ ಎನಿವೇಸ್ ನಮ್ಮ ತುಳುನಾಡು ಇಪ್ಪುನ ಕರ್ನಾಟಕದಲ್ಲ ಅಕ್ಕಲ್ ಪಂಡೇರ್ ಕರ್ನಾಟಕದಲ್ಲ ಹತ್ತಿಪ್ಪುನ ಪಂಡೇರ್ ಇರ್ದಾದ ಪನ್ಪರಪ್ಪ ಕೈಕ್ ಎಂಚ ಆನ್ಸರ್ ಮಲ್ಪರ್ ಅಕ್ಲೆಗೆ ಎಂಚಿನ ಮಲ್ಪುನ್ ಪನ್ಲೆ ದಾಲ ಮಲ್ಪರ ಆಪುಜಿ ಅಂಚಿನ ಕ್ವಶನ್ ಬಂದಾಗ ಇದಕ್ಕೆ ದಾಲ ಮಲ್ಪರ ಐಕ್ ನಾಚಿ ಕೆಟ್ಟು ಮನಿ ಬಂದ ಗುಲ್ಲೋಡು. So that's this is my strategy. Silent kulnagala kulene bigon je tankara baila budupichu. But apaga nama paterdu nishtura apinirdu pataranda nishtura onji elliya kitty can burn the entire forest. Yes. Godande. So basically ಆ ಕಿಟಿ ಲಕ್ ಅಂದ ಲೆಕ್ಕ ನಮ್ಮ ತೋಡು ಇತ್ತೆ ನಮ್ಮ ಎಂಟರ್ ಆಯಂಡ ಕಿಟಿ ಲಕ್ ಇಂಡ್ ಗೊತ್ತಾಂಡೆ ರಾಹುಲಿ ಸೂ ಪತ್ತಣ ಬಂಡ ತೆಕ್ಕ ಅವರ ಬಂಗು ಅಂಚಿನ ವಿಷಯ. ಓಕೆ ನಮ್ಮ ಒಂಜಿ ಪಿಲಿತ ವಿಷಯ ನಮ್ಮ ಮಸ್ತ್ ವಿಷಯ ಕವರ್ ನಮ್ಮ ಒಂಜಿ ಎಲ್ಲ ಒಂಜಿ ಕ್ವಶನ್ ಇಡು ಆಲ್ಮೋಸ್ಟ್ ಭಯಂಕರ ಕವರ್ ಮಲ್ತ ನಮ್ಮ ಅದು ಎನ್ನದಿ ಜೀನಂ ನೆಪುನ. ಸೊ ಮುಂದು ಇರ್ನ ಸ್ಟೋರೀಸ್ ಇರ್ನ ಒಂಜಿ ಪಿಲಿ ಏಸದ ಪಿರೌಡು ಈರೆಂಚ ಸ್ಟಾರ್ಟ್ ಮಲ್ತಾರೆ ಏರು ಮಾತ ಸಪೋರ್ಟ್ ಮಲ್ತೇರು ಕ್ರಿಟಿಕ್ಸ್ ಎಂಚ ಹ್ಯಾಂಡಲ್ ಮಲ್ತಾರೆ ಇರು ಜನಕ್ಲೀರೆಗೆ ದಾದ ಮಾತ ಪನೊಂದುಲ್ಲೇರು ಐನ್ ಎಂಚ ಡೀಲ್ ಮಲ್ಪರ್ ಇತ ಈರು ಪಿಲಿತ್ತ ವಿಷಯ ಪನ್ನಗ ನಮ್ಮ ಐಟು ಒಂಜಿ ಈರು ಪಂಡರೆ ಕಡೆ ಚಿಟ್ಟೆ ಪಿಲಿ ಉಂಡು ನನೊಂಜಿ ಉಂಡು ಪಿಲೊಂಜಿ ಉಂಡು ಬ್ಲಾಕ್ ಟೈಗರ್ ಉಂಡು ಪಂಡರ್ ದಾದೆ ಐತ ಒಂಜೊಂಜಿ ರೋಲ್ ದಾದೆ ಏತ್ ಟೈಪ್ ದ ಪಿಲಿ ಇರ್ನ ನಾಲೆಜ್ ದ ಪ್ರಕಾರ ಉಂಡು ಅಂಡ್ ಆ ಪಿಲಿ ದುಂಬುಡ್ದೆ ಬೈದಂಡ ಅತ್ ಒಂಜೊಂಜಿ ಕ್ರಿಯೇಟ್ ಆಯ್ನಿಯ ಒಂಜಿ ಸಮಯಗೆ ತಕ್ಕ ನಮ್ಮ ಒಂಜಿ ಪಂಡ ಒಂಜೊಂಜಿ ಅಗತ್ಯ ಜನಕ್ಲಿಗೆ ಒಂಜಿ ಎಂಟರ್ಟೈನ್ಮೆಂಟ್ ಆವಡು ಒಂದು ಒಂಜೊಂಜಿ ಬತ್ತಂಡ ಇರ್ನೈತೆ ದುಂಬುಡ್ದು ಬತ್ತಿನ ಸಾಂಸ್ಕೃತಿಕ ಪಿಲಿ ನಲಿಕೆಡ್ ದಾದ ಮಾತೈತಿ ಎಂಕುಲು ಕೇಂದ್ರ ಬನ್ನದ ಪಂಡ ಲಾಸ್ಟ್ ಇಯರ್ ಎಂಕ್ಲು ಒಂಜಿ ಕಾನ್ವರ್ಸೇಷನ್ ಆದಿತ್ತಂಡೆ ಪಂಡ ಎಂಚಿನ ವಿಷಯ ದಾದ ಪಂದಂದು ದಪನ ಎಂಕುಲು ಈತೆ ಪ್ರಾಕ್ಟೀಸ್ ಪೂರ ಕುಲ್ನಾಕ ಅಲ್ಪ ಬರ್ಪೇರ್ ಗೊತ್ತಾಂಡೆ ಪಂಡ ದುಂಬುದ ಕುಲ್ ತುಂಗಿ ಕೇಂದಿತ್ತ ಅವಾಗಲು ಮಂಡೆ ದುಂಬುಡ್ದು ಬೈದಿನಂಚಿನ ಪಿಲಿ ಕುಲ್ ಪಂಡ ಅವೈ ಪಟ್ಟೆ ಪಿಲಿ ಗೊತ್ತಾಂಡಿ ಪಟ್ಟೆ ಪಿಲಿ ತಿತ್ತೀನಿ ಪಟ್ಟೆ ಪಿಲಿ ಪಂಡದ ಪಟ್ಟೆ ಪಿಲಿ ಅವು ಸ್ಟ್ರೈಪ್ಸ್ ಬರ್ಪಣ ಪಿಲಿತ ಪಟ್ಟೆ ಐಕ್ ಪಟ್ಟೆ ಪಂಡ ಸೊ ಪಟ್ಟೆ ಪಿಲಿ ಚಿಟ್ಟೆ ಪಿಲಿ ಪಂಡ ಡಾಟ್ಸ್ ದೀಪೇರು ಅತ್ತಂದಾಂಡ ಫ್ಲವರ್ ದೀಪೇರು ಅತ್ತದಾಂಡ ರನ್ನಿಂಗ್ ಚಿಟ್ಟೆ ರನ್ನಿಂಗ್ ಪಂಡ್ರ ಇಂಚ ಚಿಟ್ಟೆ ಇಂಚ ಸರ್ಕಲ್ ಆಯ್ಲಕ ತೋಜು ಒಂದು ಪೊಂಗ್ ಗೊತ್ತಾನೆ ಐಕ್ ರನ್ನಿಂಗ್ ಚಿಟ್ಟೆ ಅಂತ ಪನ್ಪೇರು ಪೆರ್ಮರಿ ಪಂಡ ಅವು ಇಂಚ ಪ್ಯಾಚಸ್ ಲೆಕ್ಕ ದೀಪೇರು ಅವು ಪೆರ್ಮರಿ ಚಿಟ್ಟೆ ಅಂಚ ಡಿಫ್ರೆಂಟ್ ಅವು ಕಾಲಕ್ರಮೇಣವಾದ ಒಂಜೊಂಜಿ ಕಂತಿನಿ ಪಂಡ ಫಾರ್ ಎಕ್ಸಾಂಪಲ್ ಚೀತಾ ಇಂಚ ಉಂಟುಲೆ ಅಂಚಿನ ಒಂಜಿ ಮನ್ಪೇರು ಇತ್ತೆ ಪಿಲಿ ಪಣ್ಣದ ಅದೇ ಪಿಲಿ ಪನ್ನಾಗ ಒಂಜಿ ಪಿಲಿ ಇಟ್ಸ್ ಆನಿಮಲ್ ಗೊತ್ತಾನೆ. ಸೊ ಎಂಕುಲು ಪರ್ಸ್ಪೆಕ್ಟಿವ್ ಥ್ರೂ ಒಂಜಿ ರಂಗ್ ಪಾಡ್ನು ಇದು ರಂಗ್ ಹಾಕಿನಾಗ ಆ ಒಂಜಿ ಪರ್ಸ್ಪೆಕ್ಟಿವ್ ಇಂಚ ಉಗ್ರತ್ ಇದು ಯಾನ್ ಯೂಶುವಲಿ ಪನ್ಪೇಗ ಎಂಕೊಂಚ ಉಗ್ರ ತೋಜೋಡು ಗೊತ್ತಾನೆ ಯಾನ್ ನಲಿಪುನೆ ಉಗ್ರಡ್ ನಲಿಪುನ್ ಗೊತ್ತಾಂಡೆ ಇದು ಯಾನ್ ಜಪ್ಪುನಾಗಲ್ಲ ಮಚ್ಚನಕೇನು ದಾದ ಪೊಸೆಸ್ಡಾ ಇಂಚಿನ ವಿಷಯ ಪೂರಕೇನು ಏನಕ್ಕೆ ಪಂಡೆ ಇಜ್ಜಿ ಸಿ
ಫಸ್ಟ್ಲಿ ಐ ಆಮ್ ಅ ಡ್ಯಾನ್ಸರ್, ಸೆಕೆಂಡ್ಲಿ ಐ ಆಮ್ ಅನ್ ಆಕ್ಟರ್ ಅರ್ಧನೆ ಇತ ಯಾನ್ ಹೂ ಇಸ್ ಅ ಮ್ಯೂಸಿಕ್ ಲವರ್ ಲಿಟ್ರಲಿ. ಸೊ ಯಾನ್ ಇತ್ತ ದೇವಡ ನಟ್ಟದು ಯಾನ್ ಬನ್ನಾಗ ಯಾನ್ ಪೊಸೆಸ್ಡ್ ಆಪಿನತ್ ಯಾನ್ ಎನ್ನು ಯಾನ್ ಪಿಲಿ ಅರ್ಧನೆ ಯಾನ್ ಪಿಲಿ ಇತ್ತೆ ಪಿಲಿ ಆ ಜಾಗ ಎಡಿತುಂಡದಾಗ ದಾಡ ಬಾಡ ಪೆಟ್ಟು ಊರೊಂದು ತಾಸೆದು. ಇಸ್ ಇಟ್ ಓಕೆ ದಟ್ ಯು ಅಲ್ಪ ಪಟಗಿ ಉಂಡ ನಾಯಿ ಬಲಿಬು ನಿಕುಲ್ ಪಿಲಿತೆದ್ದು ದಡ ಬಡ ಬೊಟ್ಟೊಂದುಲ್ಲೆ ನೆಂಚು ಆಪುಂಡು ಐಕ ಕಿರಿಕಿರಿ ಆಪುಂಡು ಅರ್ಧನೆ ಅವರ ಪೋಪುಂಡು ತಾಸೆದಲ್ಪ ಪೋದು ಒಂದು ಮನ್ಪುಂಡು ಗುರ್ರ ಪನ್ಪುಂಡು ಕುಡಿಂಚಿ ಬರ್ಪುಂಡು ಕೂಡ ಇರೆನ್ನಲೆ it is in a cage. For example, you have seen in the circus and all that thing, it is in a cage. Circus dupuna pilikla and onji cage dupuna pilikla difference ada panna aw cage dulle undu battina janaklen aw aandala onji royal look kodutu ondu. So enna walk ancha, so it goes my perspective gatane menchi nincha manpati yan pili basically ireni iru encha portray malparagulla ayin iru maltondalla. Yes, so basically namana avve bironji questions aine tene panda itatule masjana panpere irega pili ranga paadi bokka esa paadi bokka irega make barpundu ಅವು ಆ ಈ ರೀತಿ ಅವೇ ಸ್ಟೇಟ್ ಮಲ್ದಾರ ಒಂಜಿನ ಮನನೆಕ ಅಂಡ ಯಾನ್ ಪನ್ಪನ ಇಸ್ ದಟ್ ರಿಯಲಿ ಟ್ರೂ ಗೊತ್ತಾಂಡತೆ ಇರ್ ವಾಟ್ ಯು ಥಿಂಕ್ ಇಸ್ ದಟ್ ಹಿಸ್ ಎಬಿಲಿಟಿ ಆರ್ ಈಸ್ ಹಿ ರಿಯಲಿ ಗೆಟ್ಟಿಂಗ್ ಪೊಸೆಸ್ಡ್ ಆಗ ಮೇಕ್ ಬರ್ಪುಂಡ ರಿಯಲ್ ಆದ ಬರ್ಪುಂಡ ಅತ ಆಯನ ಶಕ್ತಿಡಾಯ ಮಲ್ಪೇನ ಆಯನ ಮಾತ ಕಿ ಎಂಕ್ ಇನಿ ಮುಟ ಅಂಚ ಎಕ್ಸ್ಪೀರಿಯನ್ಸ್ ಆತಜಿ ಗೊತ್ತಾನೆ ಎಂಕ್ ಇನ್ನಿ ಮುಟಾಗ್ಲ ಆತಜಿ ವೆರಸ್ ಯಾನ್ ಬನ್ನಗಲ ಯಾನ್ ಅಂಚನೆ ಬರ್ಪಿನಿ ಪಂಡ ಯಾನ್ ಕೋಪಡೆ ಬರ್ಪಿನಿ ಯಾನ್ ಉಗ್ರಡ್ ಬರ್ಪಿನಿ ಗೊತ್ತಾಂಡೆ ಯಾನ್ ಬೊಕ ಚಿನ್ನು ರಾಹುಲ್ ದುಂಬು ನಾರ್ಮಲಿ ಬರೋಂದಿತ್ತೆ ಪಂಡ ಪೊರ್ಲುಡು ಬರೋಂದಿತ್ತೆ ಚಿನ್ನು ಯಾನ್ ರಾಹುಲ್ ಪೂರ ಒಟ್ಟಿಗೆ ಸೇದು ಉಗ್ರಡೆ ಬರ ಸುರುಮಂತ ಭವಿಷ್ ಪಂದ ನಂಜಿ ಪಿಲಿಂಡು ಉಗ್ರಡೆ ಬರ್ಪಿನಿ ಗೊತ್ತಾಂಡೆ ಅವ್ ಆಯ್ ಬೊಕ್ಕ ಒಂದು ಪೂರ ಆಂಡ್ ಎನ್ನ ಒಂದು ಕ್ರಿಟಿಕ್ಸ್ ನ ಕುಲ್ಪಾದ್ರೆ ಪೂರ ಸ್ಟಾರ್ಟ್ ಮಂದಿರ ಪೂರ ಅನ್ನಾಗ ಅಣ್ಣ ಏನ್ ಪಂಡೆ ಅರ್ಪಿತ್ ಅಣ್ಣ ಏನ್ ಎಕ್ಸಾಂಪಲ್ ಪನ್ಪಿನಿ ರೇಗಿ ಏನ ಆ ಟಾಪಿಕ್ ದನ ಎಕ್ಸಾಂಪಲ್ ಪನ್ಪಿನಿ ಕಿ ಪಂಡೆರ್ ಕಿ ದಾಯೆ ಪೊರ್ಲುಡು ಬರ್ರ ಪೂಜಾ ಉಗ್ರಡ್ ಪೊರ್ಲು ಎಂಚ ಕನ್ನವಲಿ ತೋಚ್ಪವ ಎಂಕ ಪಂಡೆ ತೋಚ್ಪವನ್ ಅಂಡ್ ಆರು ಎನ್ನ ಪ್ರತಿ ಊದುಗು ಬರ್ಪಿರ್ ಪ್ರತಿ ಯಾನ್ ಪಿಲಿಪಾಡ್ ನಲ್ಪ ಅರುಲ್ಲೇರ್ ಅರ್ಥಾಂಡೆ ತೋ ಯಾನ್ ಉಂದೇ ಮೂಡಬಿದ್ರೆ ಯಾನಕ್ಕೆ ಮೂಡಬಿದ್ರೆ ಜಾಗೆ ಸಮಥಿಂಗ್ ವೆರಿ ಸ್ಪೆಷಲ್ ಟು ಮೀ ಉಂದೇ ಮೂಡಬಿದ್ರೆ ಜಾಗೆಡ್ ಯಾನ್ ಪೊಸತ್ ವೇಟ್ ಜಪ್ಪುನ ತೋಚ್ಪಾಯ ಗೊತ್ತಾಂಡೆ ಅಂಡ್ ಇಟ್ ವಾಸ್ ಸೋ ಬ್ಯೂಟಿಫುಲ್ ದುಂಬುದ ಪಿಲಿ ಅಂಚ ಜತ್ತೊಂದಿತ್ತೆ ಅಂಚ ತುಲೆ ಇತ್ತೆ ಒಂಜಿ ಜಪ್ಪುನವೇ ಉಂಡತೆ ಪ್ರತಿಯೊರಿಗೂ ಬೇತೆ ಬೇತೆ ಡಿಫರ್ ಆದುಪ್ಪು ಯಾನಿತ್ತೆ ಪಂಡ್ರೆಲ ಆಪುಜಿಕಿ ಪೊಸೆಸ್ ಆಪುಜಿ ಯಾನ್ ಪಂಡ್ರೆಲ ಆಪುಜಿಕಿ ಪೊಸೆಸ್ ಆಪುಂಡು ಎಂಕ್ ಎಕ್ಸ್ಪೀರಿಯನ್ಸ್ ಆತಂಡ ಡಿಡ್ ಯಶ್ವಿನ್ ಎಕ್ಸ್ಪೀರಿಯನ್ಸ್ ಯಶ್ವಿನ್ಗ ಅಂಚ ಆತಂಡ ಯಶ್ವಿನ್ ಪನ್ಪೆ ಇಂಚಿ ಎಂಕ್ ಆತಜಿ ಅರ್ಥಾಂಡೆ ನನಕ ಆಪುಜ ಹೆಂಗ್ ಗೊತ್ತಿಜಿ ಕರೆಕ್ಟ್ ಅರ್ಥಾಂಡೆ ಯಾನ್ ಆಮ್ ಅ ಕ್ಯಾರೆಕ್ಟರ್ ಇನ್ ದಟ್ ಯಾನ್ ಬರ್ಪೆ ಮಾತ ಮನ್ಪೆ ಅವ ಅದು ಕಟ್ಟು ಅಲ್ಪನೆ ನಮಸ್ಕಾರ ಹಾಕದ ಬತ್ತದ ಕುಲ್ವೆ ಅರ್ಥಾಂಡೆ ಬೊಕ್ಕ ಯಾನ್ ಏಪ ಬರ್ಪಿನ್ ಪಂಡ ಎಂಕ್ ನಲಿಪೋಡು ಇತ್ತೆಂಕ್ ಐ ವಾಂಟ್ ಟು ಡೂ ಇಟ್ ಗೊತ್ತಾನೆ ಎನ್ನ ಬೀಟ್ ಬರ್ತನ್ ಅಪಾಗ ಇಜಿನ ಎಂಕುಲ್ ಗ್ರೂಪ್ ನಲಿಪುನೆ ಪಂಡ ಎಂಕ್ಲೆನ್ ಒಂಜಿ ಬರ್ಪುಂಡು ಒಂಜಿ ಟ್ಯೂನ್ ಬರ್ಪುಂಡು ಆ ಟ್ಯೂನ್ ಪೋದ್ ನಲಿಪುಂಡು ಅಂಚ ಬೊಕ್ಕ ಯಾನ್ ನನೊಂಜಿ ಎಕ್ಸಾಂಪಲ್ ಪನ್ಪುಂಡ ಎನ್ನ ಕಣ್ಣೆದ್ರಿ ನಾನು ತೂತಿಜಿ ನಿಮ್ಮುಟ್ಟು ಅರ್ಥಾನೆ ಪಂಡ ಯಾನ್ ಓಲೋಲ್ ಪಿಲಿಪಾರ್ದೆ ಅಂಚ ಆತಿ ನಾನು ತೂತಿಜಿ ತರೆ ತಿರ್ಗದ ಬೂರ್ನ ತೂತೆ ಆಡ್ ಬೊಕ್ಕ ನಿತ್ರಣಾದ ಬೂರ್ನ ತೂತೆ ಅಪಗ ನೀ ಅಲ್ಪ ನಮ್ಮ ಪರ ನೂಪುನದೆ ತೀರ್ಥ ತಲ್ಪುಂಡು ಬೊಕ್ಕ ಒಂದು ಪೂರ ಏನ್ ತೂತೀನಿ ಒಂದು ವಿಡಿಯೋಸ್ ಇಡು ಮಾತ್ರ ತೋ ಐ ಹ್ಯಾವೆಂಟ್ ಎಕ್ಸ್ಪೀರಿಯನ್ಸ್ ಆಸ್ ಅನ್ ಆಡಿಯನ್ಸ್ ಆಲ್ಸೋ as a co-partner also. They have told that possessed like ಒಂಜರ ನಿಮಿಷ ಯಾನೋ ಬರ್ಪೆ ಅರ್ಥಾನೆ ಇಂಚ ಬರ್ಪೆ ಎನ್ನ ಉಪ್ಪುನೆ ಇತ್ತು ಇಂಚ ಬರ್ಪೆ ಪಿರೋ ಮೋನೆ ಪಾಡ್ದು ಬರ್ಪೆ ನಾಲ್ ದಿಕ್ಕುಗ್ಲ ತೋಚ್ಪವೆ ಪಂಡ ನಮಸ್ಕಾರ ಹಾಕುವೆ ತಾಸೆದಾಯ ಗಲ್ಪನೆ 49 ತಾಸೆದಾಯನ್ ಮುಟ್ಟೆ ಒಂಜಿ ಫುಲ್ ಕಲಕ್ ತಿರುಗುವೆ ಒಂದು ಎಂಕ್ ಕಲ್ಪಾದು ಕೊಡ್ತೀನ ಅಲ್ಪ ಲೋಭನ ಪಾಡ್ದಾಯ್ ಬೊಕ್ಕ ಅಲ್ಪ ನಮಸ್ಕಾರ ಮನ್ಪದ ಬರೋಡು ರಿಟರ್ನ್ ನಾಲ್ ದಿಕ್ಕುಗ್ಲ ನಮಸ್ಕಾರ ಮನ್ಪೋಡು ಆಡ್ಬೊಕ್ಕ ತಾಸೆದಾಯಿಗೆ ಒಂಜಿ ನಮಸ್ಕಾರ ಮನ್ಪೋಡು ತಾಸೆದಾಯಿಗೆ ನಮಸ್ಕಾರ ಮನ್ತಿ ಬೊಕ್ಕ ಇಡೀ ಕಲನ್ ಈ ಸುತ್ತು ಪಾಡೋಡು ಅರ್ಥಾಂಡ ಆಡ್ದು ಬೊಕ್ಕ ಈ ಸೆಂಟರ್ ಬತ್ತದು ರಡ್ಡು ಪಜ್ಜೆ ಪಾಡ್ದೆ ಈ ಕುಲ್ಲೋಡು ಅರ್ಥಾಂಡೆ ತೋ ಇತ್ತ ವಿಡಿಯೋ ತೋಚ್ಪಾನಾಗ ಐ ಆಮ್ ನಾಟ್ ಸೇಯಿಂಗ್ ಫಾರ್ ದೋಸ್ ಹೂ ಹ್ಯಾವ್ ಶೋಡ್ ಏರ್ ತೋಚ್ಪಾಯ್ರೆ ನಕ್ಲೆ ಪಾನೊಂದಿಜಿ ಏರ್ ಅವೆನ್ ತೂದು ಫ್ರಮ್ ದ ಎಂಡ್ ತೂಪುಜೆರ್ ಈ ಮಿಡ್ ಪಾಡ್ ತೂಪೆರ್ ಅದು ಅಕ್ಲೆ ಪನ್ಪುನೆ ಫ್ರಮ್ ದ ಸ್ಟಾರ್ಟಿಂಗ್ ಟು ಎಂಡ್ ತುಂಡ ಪೊಸೆಸ್ ಆಯ್ನಾಯೆ ಇತೋರಿ ಪೊಸೆಸ್ ಆಯ್ನಾಯೆ ಒಂಜಿ 10 ಜನ ಬತ್ತದ ಪತ್ತೊಡತೆ ಏನ ನಿನಿ ಮುಟ್ಟಿರಲ್ಲ 10 ಕೆಲವುದ ವಿಡಿಯೋಸ್ ಉಂಡತೆ ಯಶ್ವಿನ್ ಇರೇನತ್ತೆ ಬಟ್ ಏತೋ ಜನತ ವಿಡಿಯೋಸ್ ನಮ್ಮ ತೂಪ ಐತೆ ಡೈಲಿ ಒಂಜಿ ಇಂಟರ್ನೆಟ್ ಏತೋ ಒಂಜಿ 10-15 ಜನ ಬತ್ತ ಯಾನವೆ ಯಾನ್ ಪನ್ಪಿ ಕರೆಕ್ಟ್ ಯಾನೆ ಕಟ್ ಪಂಡೆ ಆಯನ ಇಂಕ ಪಾತ್ರ ಯಾನ್ ಎನ್ನ ಪಾತ್ರ ಎನ್ನ ಕ್ಲಿಪ್ಪಿಂಗ್ ಬತ್ತನ ಪನ್ನೆ ಕ್ಯಾಂ ಪನ್ನಿ ಎನ್ನ ನಿನಿ ಮುಟ್ಟಿರಲ್ಲ 10 ಜನ ಬತ್ತದ ಜೆ ಯಾನ್ ನಲ್ತೆ ಇಂಚ ಪೋದಾಯ ಬಕ ಯಾನ್ ಲಕ್ಕೆ ರಡ್ನೆತ ಪೌಲ ಪಾಡಿ ಮುಜಿನೆತ ಪೌಲ ಪಾಡಿ ಅಲ್ಪನೆ ಕಲನ್ ಬೊಕ್ಕ ಎನ್ನ ಕಾರ್ ಯಾನೆ ನಮಸ್ಕಾರ ಮಂದು ಬತ್ತ ಕುಲ್ಯ
So when you are putting, I am not saying that what you have done is wrong, Arthande, but I am telling that when people start believing it, come that back. comes true, yeah. That's simple. Yeah. So ಆಯದಾದಮಂತೆ ಆಯನ್ 10 ಜನ ಪತ್ತಿ ಹೆಂಗ್ ಗೊತ್ತುಜಿ ಎನ್ನ ಕಣ್ಣು ಎದುರು ಹತ್ತುಜಿ ಎನ್ನ ನಿನ್ನಿ ಮುಟ್ಟ 10 ಜನ ಬತ್ತಿದ್ದಿ ಜನನಿ ಅನ್ಬಂಡ್ ಈ ರೀತಿ ಪಿಲಿನಲಿಕೆ ಪುರ ನಲ್ದರ್ ಮಸ್ತ್ ಸರ್ತಿ ಇರು ಪಿಲಿನಲಿಕೆ ನಲ್ತರ್ ಇದೆ ಕೆಲವೊಂಜಿ ಅವಾರ್ಡ್ಸ್ ತಿಕ್ಕಂಡು ಐಟ್ ಇರೆಗಿತೆ ಒಂಜಿ ವಿನ್ ಆದ್ ವಾಟ್ಸ್ ಯುವರ್ ಫೀಲಿಂಗ್ ಅಂಡ್ ಒಂಜಿ ಆ ಒಂಜಿ ಆತಮಲ್ಲ ಇವೆಂಟ್ ವಿನ್ ಆದ್ ದಾದ ಫೀಲಿಂಗ್ ಇಪ್ಪುಂಡು ಅಂಡ್ ಇರೆಗ್ ಪ್ರತಿ ವರ್ಷಲ ಇರೆಗ್ ವಿನ್ ಆಪುನಂಚಿನ ಕಾನ್ಫಿಡೆನ್ಸ್ ಎಂಚ ಬರ್ಪುಂಡ ಐತ ಪಿರವುಡು. ಸೊ ಪಿಲಿನಲಿಕೆ ಪನ್ನಾಗ ಏರೆ ಪಿಲಿ ಪಾಡ್ನಾಯೆ ಎನ್ನ ಜನರೇಷನ್ ಪರ್ಪಿನಿ ಎನ್ನ ಜನರೇಷನ್ ಆಗ ವರ ಪಿಲಿನಲಿಕೆ ಸ್ಟೇಜ್ ಮಿತ್ತರಡು ಪಂದ್ ಆಸೆ ಉಪ್ಪುಂಡೆ ಅರ್ಥಂಡೆ ಅವು ಪಿಲಿನಲಿಕೆ ಅಂದ್ ಪನ್ನಾಗ ಇಟ್ ಹ್ಯಾಸ್ ಬೀನ್ ಅ ಬ್ರ್ಯಾಂಡ್ ಇನ್ ಕುಡ್ಲ ರೈಟ್ ಗೊತ್ತಾಂಡೆ. ಸೊ ಆ ಒಂಜಿ ಟೈಮಗ್ ಸಿ ಉಂದುಲ ಬಯಸದೆ ಬಂದ ಭಾಗ್ಯ ಅಂತ ಪನ್ಪೇರು ಗೊತ್ತಾಂಡೆ. ಉಂದೇನು ಯಾನ್ ಹೊರ ನನ್ನಡ ಪಂದಿದ್ದೆ ಅವಾಗ ರಣ್ಣ ಪಂಡಿರು ಅರ್ಹತೆ ಎತ್ತಿನಾಗ ಮಾತ್ರ ಭಾಗ್ಯ ಎಲ್ಲ ಬರ್ಪಿನಿ ನೆನಪದಿಲ್ಲ ಬಾರಿ ಪೊರ್ಲುದ ಅಷ್ಟೇ ಯಾನ್ ಬಯಸದ ಬಂಗ ಭಾಗ್ಯ ನಾನು ಅರಡ ಪನ್ಪುಂಡು ಅವಾಗ ಪನ್ಪಿನಿ ಅರ್ಹತೆ ಎತ್ತಿನಾಗ ಮಾತ್ರ ತೆಕ್ಕು ನಾವು ನೆನಪಿಲ್ಲ ನಿನ್ನ ಬಟ್ಟಳ ನುಪ್ಪಿತ್ತನು ಇತ್ತ ನುಪ್ಪುನ್ ತಿನ್ನು ತೋಯ್ತ ಎಂಚಾಂಡ್ ಯಾನ್ ಪಿಲಿಪಾಡ್ದು 2 ವರ್ಷ ಆಯ್ನಿ ಮಾತ್ರ ಅರ್ಥನೆ 2 ವರ್ಷ ಆಯ್ನಿ ಯಾನ್ ಸುರುಕೆ ನಾನು ಪಿಲಿನಲಿಕೆಗ್ ಏನನ್ನ ರೆಪ್ರೆಸೆಂಟ್ ಮಂದಿನೇ ಅರ್ಥಂಡೆ ಪಿಲಿನಲಿಕೆಗೆ ಏನನ್ನ ರೆಪ್ರೆಸೆಂಟ್ ಮಂದಿನ ಟೀಮ್ ಪಂಡ ಆ ಪಂಗಡ ಪಂಡ ಅವು ಗೋರಕ್ಷಕನಾಥ ಹುಲಿಗಳು ವಿಚ್ ಹ್ಯಾಸ್ ಪ್ಲೇಡ್ ಅ ಮೇಜರ್ ಪಾರ್ಟ್ ಇನ್ ಮೈ ಪಿಲಿ ಜರ್ನಿ. ಯಾಕಂದ್ರೆ ನೆಂಚ ಪಂಡೆ ಉದಯಣ್ಣನ ಬಿರೇಡ್ ಕುಡ್ಲ ದುಪ್ಪಡು ಲಂಚೊನ್ನನ ABC ದುಪ್ಪಡು ಅಕುಲ್ಪುರ ಆಡ್ಬಕ್ಕ ವಿನ್ನೊನ್ನನ ಬೆದ್ರ ದುಪ್ಪಡು ಅತ್ ನನ್ನ ನಮ್ಮ ವಾಮಂಜೂರ್ ಚರಣಣ್ಣನ ವಾಮಂಜೂರ್ ಟೈಗರ್ಸ್ ದುಪ್ಪಡು ಉಂದುಪುರ ಎಂಚನ್ನ ಲೈಫ್ ಅವು ಓಲು ಪನ್ನಿ ಅವು ವಾಪಿಲಿ ಒಂಜೊಂಜಿ ಟೈಮ್ ಗಾಪಿನಿ ಅಷ್ಟಮಿ ಚೌತಿ ದಸರಗನಾಗ ಇಂಚ ಪಾಡ್ನ ಪಿಲಿ ಗೊತ್ತಾನೆ ಮೆಕ್ಲೆಗೆ ಪಾಡ್ ಬಟ್ ಈ ಪಿಲಿ ನಲಿಕೆ ಪನ್ನಾಗ ಏನನ್ ಉಂತಾದಿನ ಟೀಮ್ ಪನ್ನ ಅವು ಗೋರಕ್ಷಕನಾಥ ಹುಲಿಗಳು ಅರ್ಥಾನೆ ಮಸ್ತ್ ಪುದರ್ ಪಡೆದಿನ ಟೀಮ್ ಗೊತ್ತಾನೆ ಪಂಡ ಐಟ್ ಮಾತ ಒಂಜೆ ಏಜ್ ಡೆಪ್ಪುನಂಚಿನ ಟೀಮ್ ಇತ್ತೆ ಯಾನ್ ಎಂಚ ಹೈಕ್ ಬತ್ತೆ ಎನ್ನ 2 ವರ್ಷ ಆದಿತ್ತೀನಿ ಪಿಲಿ ಪಾಡ್ದು ಅಣ್ಣ ಎತ್ತರು ವಿಕ್ಕಣ್ಣ ಎನಕಡರ ಪಂಡೆ ವಿಕ್ಕಣ್ಣ ಪಂದಂದು ವಿಕ್ಕಣ್ಣ ಅಲ್ಪದ ಮೇನ್ ಪಿಲಿ ಆರು ಅಪಗಾಕುಲು ಮಹಿಷಾಸುರನ ಕಾನ್ಸೆಪ್ಟ್ ಒಂಜಿ ಕಂದಿತ್ತೆ ರಥದುಲ್ಲ ಹಿಡ್ದು ದೇವಿ ಬರ್ಪಿನಿ ದೇವಿ ಬರ್ತದೆ ಮಹಿಷಾಸುರ ಬರ್ಪಿನಿ ಹಂಚಿ ಸೊ ನೆಕ್ಸ್ಟ್ ವರ್ಷ ಅರೆಗ್ ಅನ್ಫಾರ್ಚುನೇಟ್ಲಿ ಅರೆಗ್ ಪಾಡ್ರೆ ಆಯ್ಜಿ ಬಿಕಾಸ್ ಆಫ್ ಸಮ್ ಸೀವಿಯರ್ ಥಿಂಗ್ ಅರ್ಥಂಡೆ ಪಂಡ ಹೆಲ್ತ್ ಗಿಲ್ತದಾಲತಿ ಎಂಚಿನ ಒಂಜಾಂಡ್ and he had to complete that task so are manpar aiji gotande so itte he is one of the major thing ardane aa team one of the major thing to dadand apaga black tiger padre betar batter ardane yane ini muttagla pili nalike black tiger paddichi ardane yanu white tiger e padnu and I made sure andirla yana pangada kul encha diditter panda friend food warrior leka diditter okay chal tu charge kar ancha to అప్పగా అన్న విక్కి అన్న అర్పిత అన్నాడు పండరికి అర్పిత ఇంచెంచా అండి అర్పిత అన్న దాదామనుకును ఏరేను ఇతే అల్ప మస్తు పిలికులుల్లా మళ్ళీ దిగ్గజ పిలికులు ఉల్లేరు గొత్తాండి అర్పిత అన్న దాదామంతరికి పెద్దొంజి పిల్లి ఉండు ఇంచెంచ సూపర్ ఉల్లే పాడొల్లి తూలా పంద పండ ఉంది పనిపినికి ఎడ్డెళ్ళే అప్కమింగ్ డక్లేకి నీకు పుష్ మంత్ ఎడ్డెత్త అప్పుడు ఇతే ఎంకుల్ అవ్వదు ఎసర్ట్ ఆపణ ఇతే ఫర్ ద లైఫ్ లాంగ్ గొత్తాండి ಎಂಕ್ ಕಲ್ಪೊಡಿತೀನಿ ಪೌಲ ಇಂಚಿನವು ಪುರಾನ್ ತೋ ಏನಂ ಪ್ರಾಕ್ಟೀಸ್ ಇಲ್ಲ ತುಂಬ ಇರುತ್ತೆ ಪ್ರಾಕ್ಟೀಸ್ ಇಲ್ಲ ಇಂಚ ತೂಪ अपन बरदे यानी नहीं मुझे शाहरुख खान आदित्य बट नेटे बात तू ना पूरा शाहरुख खान अरे मैं तो गली का शाहरुख खान था मैं किधर है अभी दिस वाज दैट थिंग व्हाट एम आई इवन सीइंग दादा यान इंच अर्पितण्णला तूपिनी विक्कण्णला तूपिनी ಎದುರು ಶಾನನ್ನೊಲ್ಲೇರು ಮಲಮಲ ಪಿಲಿಕುಲುಲ್ಲೇರು ಮಂಜು ಅಣ್ಣ ಪಂದು ಸಂತು ಅಣ್ಣನ ಕಾರು ನೆತ್ತಿರದು ಮಿತ್ತು ಪೋಂದುಂಡು ಒಂಜಿ ಅರ್ಥ ಉಂಡು ಏಕಿ ನಮ ಎನ್ನುವ ನಮನೆ ಪಿಲಿ ಪಂದ ನಮ ಯಾನ ದಿಗ್ಗಜರ್ ಪಿಲಿಕುಲುಲ್ಲೇರು ಯಶ್ವಿನ್ ಇಸ್ ನಾಟ್ ದ ಫೇಸ್ ಆಫ್ ಪಿಲಿ ಗೊತ್ತಾಂಡೆ ಅರ್ಧನೆ ಎಂಕ್ ತಿಕ್ಕದಿನಿ ದೇವೇರ್ನ ಭಾಗ್ಯ ಯಾನ ಹಾರ್ಡ್ ವರ್ಕ್ ಮಸ್ತ್ ಜನ ಮಂದೆ ಯಾನ ಮಂದೆ ಬೊಕ ಜನಕ್ಲೆನ ಆಶೀರ್ವಾದ ತಿಕ್ಕದಿನಿ ತೋ ಮಲಮಲ್ಲ ಪಿಲಿಕುಲು ಗೊತ್ತಾಂಡೆ ಫಸ್ಟ್ ವರ್ಷ ಯಾನ ಎಂಚೆತ್ತೆ ಪಂಡ ಆ ಟೀಮ್ಗ್ ಬ್ಯಾಕಪ್ ಲೆಕ್ಕಿತ್ತೆ ಪಂಡ ಅವು ಆ ರೀತಿ ಜರತೆ ಸೊ ಎಂಬತ್ತದು ನಲ್ತೆ ಗೊತ್ತಾಂಡೆ ಸೊ ನಲಿಪುನಾಗ ಆನಿದ ವರ್ಷ ಸಿಂಪಲ್ ಆಯ್ನಿ ಕಿಯಾ ನಾಲ್ ಸೈಡ್ ಪಲ್ಟಿ ಹಾಕಿ ಗೊತ್ತಾನೆ ಪಂಡ ಒಂಜಿ ಪಂಡದ ಯಾನ್ ನಲಿಪುನಾಗಲ ನಾಲ್ ಸೈಡ್ ಒಂಜಿ ನಮಸ್ಕಾರ ಅಂಚನೆ ಒಂಜಿ ಪಂಡ ಬೊಕ ಆಲ್ರೆಡಿ ಅವು ಕನ್ಸ್ಟ್ರಕ್ಟ್ ಆದಿತ್ತನ್ ಕೊರಿಯೋಗ್ರಫಿ ಅರ್ಧ ಒಂಜಿ ಕೊರಿಯೋಗ್ರಫಿ ಕನ್ಸ್ಟ್ರಕ್ಟ್ ಆದಿತ್ತನ್
ಅಲ್ಪ ಅನ್ನೇರ್ ಬತ್ತಿ ಲಾಸ್ಟ್ 4 ದಿನ ಆಡ್ತಾನೆ ಇತ್ತೆ ನನ್ನ ಅಕ್ಕಲ ನಡುಟು ಪಾಡ್ರ ಜೊತೆ ಇತ್ತೆ ಆಜಿ ಜನ ನಲಿಪೇರು 4 ಜನ ನಲಿಪೇರು 3 ಜನ ನಲಿಪೇರು ನೆಲ್ಚಕ್ರ ಅವು ಒಂದು ಪೂರ ಗೇಮ್ ಉಪ್ಪುಂಡು ಗೊತ್ತಾಣಿ ಪಣ್ಣ ಒಂಜಿ ಪುದರ್ಡೆಂಗ್ಲೆ ಗೊತ್ತಾಪುಂಡು ಕಿ ಒಂದು ಪೌಲ್ ಅವು ಪೌಲ ಇತ್ತೆ ಏನನಿತ್ತೆ ಆಲ್ ಆಫ್ ಸಡನ್ ಪಾಡ್ರ ಇಜ್ಜತೆ ಅಂಚೆ ಎಂಕ್ ಪಂಡೇರು ಒಂಜಿ ರಡ್ನೆ ಪೌಲ ನಲಿಪು ಒಂಜಿ ಅವು ಒಂಜಿ ಲಾಸ್ಟ್ ಒಂಜಿ ನಲಿಪು ಒಂಜಿ ಗ್ರೂಪ್ ದೊಟ್ಟಿಗೆ ನಲಿಪು ನಾನು ಒಂಜಿ ಸೋಲೋ ನಲಿಪು ಬಂದು ಪಂಡೇರು ಗೊತ್ತಾಂಡಿ ತೋ ಇಂಚ ಪಿಲಿ ನಲಿಕಿದ ಫಸ್ಟ್ ಎನ್ನ ಸೆಕೆಂಡ್ ವರ್ಷ ಯಾನ್ ಎನ್ನೆ ಅನ್ನದ ಆ ರಿಟರ್ನ್ ಬರ್ತೀರಿ ಯಾ ನಿಜ್ಜಿ ಬಂದ ಬಟ್ ಅಕ್ಕುಲು ಮಲ್ಲ ಮನಸ್ಸು ಬಂದಿದೆ ನಾನು ದಿಯರ್ ಗೊತ್ತಾನೆ ಕಿ ಬರ್ಡ್ ಪಾಪ ಪೋಯ್ ವರ್ಷ ಅವು ದಿಯರ್ ಗೊತ್ತ ಎಂಕ ಮಸ್ತ್ ಖುಷಿ ಏನ ಪಾತ್ರ ಅಕ್ಕುಲ್ ಪಣ್ಣ ಕಿ ಪೋಯ್ ವರ್ಷ ಎಂಗ್ಲೆ ಬೋಡನಾಗ ಆಯ್ತದ ಇತ್ತೆ ನಮಕ್ ಜನೋಲ್ಲೇರ್ ಬಂದೆಂಚಿನ ಅಂಚಕುಲ್ ದಾದ ಮಂತೇರ್ ಗೊತ್ತುಂಡೆ ಎನ್ಕೋಸ್ಕರ ದೇ ಹವ್ ಮೇಡ್ ಶೋರ್ ಕಿ ಅಕ್ಲೆ ನಾನು ಒಂಜಿ ಜನನ್ ಕುಲ್ಲೇರ್ ಗೊತ್ತಾಂಡೆ ಅರ್ದಾನೆ ಅಂಚ ಮಂತೇರ್ ತೋ ಯಾನ್ ನಲ್ತೆ ಗೊತ್ತಾಂಡೆ ಎಡ್ಡೆ ನಲ್ತೆ ಪಣ ನಲ್ತೀನಿ ಅಂಚ ಅಪಾಗ ಆ ವರ್ಷದಾದ ಮಂತೆ ಯಾನ್ ಎನ್ನ ರಡ್ ಮೇನ್ ಪಿಲಿಗುಲ್ ಯಾನ್ ಏಪಲ ಬಂದ್ರೆ ಪಿಲಿಟ್ ಎನ್ನ ರೈಟ್ ಲೆಫ್ಟ್ ಶೋಲ್ಡರ್ ರಡ್ ಜನ ಒಳ್ಳೆ ದಟ್ ಇಸ್ ಒನ್ ಇಸ್ ರಾಹುಲ್ ಒನ್ ಇಸ್ ಚಿನ್ನು ಗೊತ್ತಾಂಡೆ ಅಕುಲ್ ರಡ್ ಜನ ಎನ್ನ ಫಸ್ಟ್ ದ ವೈರಲ್ ಆತಿನ ವಿಡಿಯೋಡ್ಲ ಎನ್ನ ಬರಿಟ್ ಅಂಚಿಂಚಿನ ಅಲ್ತಿದಿನ ಅಕುಲ್ ಅಕುಲ್ ತೋ ಯಾನ್ ಪಂಡೆ ಅನ್ನಡಕ್ಕೆ ಇಂಚೆಂಚ ಪನ್ನ ಅರ್ಪಿತ ಅನ್ನಗ್ಲ ಕಣ್ಣಿತ್ತು ಕಿ ಅಕ್ಲ ನಮಿತ್ತು ತೋ ಪಾಡ್ಲೆ ಬಂದ ನಾನು ಚಾ 3 ಜನ ಬತ್ತೇರು ಅನ್ಫಾರ್ಚುನೇಟ್ಲಿ ದಾದಾನ್ ಪಂಡ ಯಾನ್ ದಾದ ಮನ್ಪೆ ಪಂಡ ಈ ಪ್ರಾಕ್ಟೀಸ್ ಆಪುಣತೆ ಪಿಲಿ ನಲಿಕೆದ ಅಪಗ ಎನ್ನ ಒಂಜಿ ಆಯ್ನಾಜಿ ಜನ ಎನ್ನ ಪಿಲಿ ಕುಲ್ಲು ಅಕ್ಲೆ ನೆತೊಂ ಪೋಪೆ ಪ್ರಾಕ್ಟೀಸ್ ಇಡು ಕುಲ್ಲವೆ ಪಂಡ ತೂದು ಕಲ್ಪ್ಲೇನ್ ಗೊತ್ತಾಂಡೆ ಪಿಲಿ ಪಂಡದ ಇತ್ತೆ ಎಂಕ್ಲೆನ ಬಗ್ಗೆ ಅವು ತಪ್ಪು ಪೂರ ಪನ್ಪೆರ್ ಗೊತ್ತಾಂಡೆ ಉಪ್ಪು ತಪ್ಪು ಬಂದನ್ ಬಟ್ ಯಾನ್ ಈ ಟೀಮ್ ದ ಪ್ರಾಕ್ಟೀಸ್ ಪೂರ ಅಕ್ಲೆ ಕುಲ್ಲದ ತೂಲೆ ದಾದ ಪೌಲ ಎಂಚಿನ ಪೌಲ ಆ ತಿರುಗದ ಪೌಲ ಎಂಚಿನ ಪಾಡುನು ಒರಿ ಬತ್ತದು ಅವೊಂಜಿ ಉನ್ನದೆ ಒಂಜೊಂಜಿ ಟೀಮ್ ಅಂಚ ಕಲ್ಪೊಂಡದೆ ಅವು ಪೊರ್ಲೆ ಬೇತೆ ಅರ್ತಾಂಡೆ ದಾಪಂಡ ದುಮ್ಮುದು ಪೂರ ಪಿಲಿ ಬರ್ಪುಂಡಿ ಅವು ಎಂಚ ನಲಿಪುನು ಕುಲ್ದನ ಅವು ಪೂರ it is very fun and fun to walk out everything is like legendary. So yan inchine pande yan inchi itaitul ir paaternagala I will observe you so much then yan alpala observe mandinja pan undine an konapitte nitenna enned barpu to anchada dan muuji janadu enna fortunately enna nanonji pilitten tu era battitade alpada dan ori barpe pande last moment ga aygu issue ayindi dadana gottandi practice pura mande ardandi 4 ದಿನಕ್ಕೆ ಆಗಿ issue an gottandi anchada dan ಎನ್ನ ಬಾಲೆತ್ತನ ಅಲ್ಪ ಭವಿಷ್ಯ ಬಂದಂದ ಆಯ್ಲೆತ್ತೇರು ಆಯ್ಗೆ ಗೊತ್ತನದೆ ಬಟ್ ಆಯ್ಲೆ ಎಡ್ಡೆ ಬಿಲಿ ಸೂಪರ್ ಬಿಲಿ ಪಾಡ್ನ ಪಾಡ್ಲೆ ಮಂಡೆ ತಪ್ಪ ಪಾಡಿರ್ ಗೊತ್ತಾಂಡೆ ತುಲೆ ಆಯ್ ಬತ್ತದ ಅಲ್ಪ ಕುಲ್ದು ತೂಂದಿತ್ತಿನೆಕ್ ಆ ಒಂಜಿ ವಾರದ ಡೆಡಿಕೇಶನ್ ಬೊಕ್ಕ ಒಂಜಿ ಇಂಟೆನ್ಸ್ ಫೀಲ್ ಆಫ್ ಕಿ ಆಯ್ ಕಲ್ಪೋಡು ಪಂತು ಇನೆಕ್ ತುಲೆ ಅವು ಹಣೆ ಬರಡು ಬರೆದಿತ್ತಿಂಗ್ ಗೊತ್ತಾಣೆ ಆಯ್ಗೆ ಪಾಡಿರ್ ಅರ್ಥಾಣೆ ಅವು ಆಯ್ ಬೊಕ್ಕ ಅವು 2ನೇ ವರ್ಷ 3ನೇ ವರ್ಷ ನನಗೆ ಅಂದಾದ ಮಂತೆ ಒಂದೇ ಟೀಮ್ ಕೂಡೋರ ಕಂಟಿನ್ಯೂ ಗೊತ್ತಾಣೆ ಅಪ್ಪಗೆ ಯಾನ್ ಅಲ್ಪದ ಪಂದ್ಯಶ್ರೇಷ್ಠ ಹುಲ್ಲಿಂದ ತೊಂಡೆ ಗೊತ್ತಾಂಡೆ ಪಂದ್ಯಶ್ರೇಷ್ಠ ಹುಲ್ಲಿನ ಎಂಗ್ ದಿಕ್ಕನ್ ಆ ವರ್ಷದ ದಿಸ್ ವಾಸ್ ನಾಟ್ ಲಾಸ್ಟ್ ಇಯರ್ ಬಿಫೋರ್ ಲಾಸ್ಟ್ ಇಯರ್ ದಿಸ್ ಇಸ್ 2025 24 23 ವಿ ಟಾಕಿಂಗ್ ಅಬೌಟ್ 23 ಅಲ್ಪ ಪಿಲಿ ನಲಿಕೆ ಒಂದು ಪುಣತೆ ಕಿ ಬೆಸ್ಟ್ ವೈಟ್ ಟೈಗರ್ ಬೆಸ್ಟ್ ಬ್ಯಾಕ್ ಟೈಗರ್ ಬೆಸ್ಟ್ ಅವು ಬೆಸ್ಟ್ ಕಿನ್ನಿಗೆ ಸೊ ಐಟ್ ಬೆಸ್ಟ್ ವೈಟ್ ಟೈಗರ್ ಎಂಗ್ ದಿಕ್ಕನ್ ಗೊತ್ತಾಂಡೆ ಸೊ ಆ ವರ್ಷ ಎಂಗ್ ದಿಕ್ಕನ್ ಆ ವರ್ಷ ನಮ್ಮನೆ ಟೀಮ್ಗೆ ಬೆಸ್ಟ್ ಬ್ಲಾಕ್ ಟೈಗರ್ ಲ ದಿಕ್ಕನ್ ಗೊತ್ತಾಂಡೆ ವರುಣ್ಗೂ ಅಲ್ಲಿ ಎಡ್ಡೆ ಪಿಲಿ ಆಲ ದುಂಬುದ ಕಡಕ್ ಪಿಲಿ ತೋ ಉಡುಪಿದ ರಾಯ್ ಎಡ್ಡೆಲ್ಲೆ ಇತ್ತಾಯನ ಒಂಜಿ ಯಂಗರ್ ವರ್ಷನ್ ಅದು ಬಿಟ್ಟು ಪಂದೊಂದು ಬೈದು ಮಸ್ತ್ ಪೊರ್ಲು ನಲಿಪೇರು ಮಸ್ತ್ ಜನೊಲ್ಲೆ ರಂಚ ಇತ್ತೆ ಯಾನ್ ಮಸ್ತ್ ಜನ ಪುದರ್ ದೆಪ್ಪೆಲ್ಲ ಪೋಯರ್ ಆಪಿಸಿ ಯಾನಿತೆ ಇತ್ತ ಸಿಚುವೇಶನ್ ಗೆ ಏನನ್ನ ಕಣ್ಣೆದುರ್ತೊಂದಿಲ್ಲ ನನ್ನ ಅಕ್ಲೆನ ಮಾತಾಡ್ತಾರೆ ಅವು ಆಯ್ವಾಗ ನೆಕ್ಸ್ಟ್ ವರ್ಷ ಪೋಯ್ ವರ್ಷ ಅನ್ನಾಗ ಸಿಚುವೇಶನ್ ಮಸ್ತ್ ಖರಾಬ್ ಇತ್ತು ನಿಂಗೆ ತೋ ಇಟ್ ವಾಸ್ ನಾಟ್ ದ್ಯಾಟ್ ಐ ವಾಂಟ್ ಪ್ರೂವ್ ಮೈ ಸೆಲ್ಫ್ ಇಟ್ ವಾಸ್ ನಾಟ್ ದ್ಯಾಟ್ ದಾದಾನ್ ಪಂಡ ಯಾನ್ ಏರೆಗ್ಲ ರೆಸ್ಪಾಂಡ್ ಮಂತಿಜಿ ರಿಪ್ಲೈ ಮಂತಿಜಿ ಗೊತ್ತಾಂಡೆ ಯಾನ್ ಕಾಮ್ ಆದಿತ್ತೆ ಸೈಲೆನ್ಸ್ ಇತ್ತೆ ಎನ್ನೊಡ್ಚಿಕ್ಕಿ ಐ ವಾಸ್ ವೆರಿ ಸ್ಟ್ರಾಂಗ್ ಐ ಕ್ಯಾನ್ ಸೈಲೆನ್ಸ್ ಆದಿತ್ತೀನಿ ಬಿಕಾಸ್ ಎಂಕ್ ಎನ್ನ ಗುರುಕ್ಲೆರ್ ದಾತ ಗೈಡೆನ್ಸ್ ತಿಕ್ಕೊಂದಿತ್ತನ್ ಪೇಷನ್ಸ್ ಯು ಹ್ಯಾಡ್ ಶೋಲ್ಡರ್ಸ್ ಟು ಲೈ ಆನ್ ಸೊ ಇಟ್ ವಾಸ್ ಸಿಂಪಲ್ ಜನಕ್ ಯಾನ್ ಇನಿ ಪನೊಂದುಲ್ಲೆ ಮಸ್ತ್ ಜನ ಸೋಷಿಯಲ್ ಮೀಡಿಯಾಡ್ ತೂ ಏರ್ಕಿ ಏತು ಜನಕ್ಕೆ ಹೇಟ್ ಮಂದೇರ್ ಒಂಜಿ ಪನ್ಪೆ ತುಳುನಾಡ್ದ ಮಾತಿರಲ್ಲ ತೋಜಂದಿನ ತೋಪಾವಂದಿನ ಬೊಕ್ಕ ಕಣ್ಣಿಗೆ ಎದುರುಗ್ ಬರಂದಿನಂಚಿನ ಎತ್ತೋ ಜನಕುಲು ಎನ್ನೊಟ್ಟಿಗೆ ಉಂತು ದಿತ್ತಿನೇಟ್ ಐ ವಾಸ್ ಸೋ ಸೈಲೆಂಟ್ ನಾಟ್ ದಟ್ ಇಂಚ ಅಂಚತ್ತೆ ಪನ್ವಿ ಇಜಿನೆನ್ನ ಫ್ಯೂರಿಯಸ್ ಡಿಸಿಷನ್ ಯಾನ್ಲ ದಾಲ ಪಂದ್ವೆ ಅವು ಕುಡದಾಲ ಮಲ್ಲಾತು ಅಂಚತ್ ದಾದನ್ ಪಂಡ ಅಕ್ಲೆ ಗೊತ್ತಿತ್ತಂಡ ಕಿ ಓಲ್ ಆನ್ಸರ್ ಪನ್ನೋಡು ಅಲ್ಪನೆ ಪನ್ಪಂದ್ ಸೊ ಪಿಲಿನಲಿಕ್ಕಿಡ್ ಮೆಕುಲ್ ಪಂಡೇರ್ ನಾವ್ ದಿಸ್ ಇಸ್ ಯುವರ್ ಪ್ಲಾಟ್ಫಾರ್ಮ್ ದಾದ ಮನ್ಪರ ಹಾಕೊಂಡು ಮನ್ಪು ಬಂದ ಪಂಡ ನಿಕ್ಕು ಗೊತ್ತು ನಿನ್ನ ಕಲೆಕಿ ಶ್ರದ್ಧೆ ಹಿಡಿತಾತ ಈ ಅವೆನ್ ಪ್ರತಿಯೊಂಜಿ ಡೋರ್ಗ್ ನಾಕ್ ಮನ್ಪುನ್ ಹಿಡ್ದು ಆ ಮಾತ ಇಲ್ಲದ ಜೋಕುಲ್ ಬರ್ತದೆ ಒಂಜಿ ಸ್ಟೇಜ್ ತೂಪೆರತ ಅಲ್ಪ ನಲಿಪು ಬಂದನ್
ತೋ ವಿ ಮೇಡ್ ಶೋರ್ ಎನ್ನ 4 ಜನ ಇತ್ತಿನ ಎಂಕುಲ್ ದಾದ ಮಂತ 7 ಜನ ಪಾಡಿಯ ಗೊತ್ತಾಂಡೆ. ಸೊ 7 ಜನ ನಮ್ಮ ಎಂಕುಲ್ ಮಾತ ಒಂಜೇ ಟೀಮ್ ದಾಕುಲ್ ಬಟ್ ಎಂಪ ಅನ್ಪಣ ಎಂಕುಲ್ ಪಿಲಿ ಪಾಡ್ನ ಪಿದೆ ಪಿಲಿ ಪಾಡ್ನ ಹಾಕುಲ್ ಗೊತ್ತಾನೆ ಪಾಡಿಯ. ತೋ ನಲ್ತ ಎಂಕ್ ಆ ಟೀಮ್ ಹಿಡ್ದು ವಾಟ್ರಾಸಿ ಸಪೋರ್ಟ್ ಇತ್ತು ಏರಿಡ್ದು ಗೋರಕ್ಷನಾಥ್ ಆಡ್ದು ಆಡ್ದು ಬೊಕ್ಕ ಪವರ್ ಫ್ರೆಂಡ್ಸ್ ಹಿಡ್ದು ಯಾನ್ ಉಂದೇನು ಪನೋಡೆ ಐಕ್ಯಾಂ ಪನೊಂದು ಪುಣ್ ಆ ಸಿಚುವೇಶನ್ ಗೋರಕ್ಷನಾಥ ಟೈಗರ್ ಆದುಪ್ಪಡು ಬಿರುವೇರ್ ಕುಡ್ಲ ಆದುಪ್ಪಡು ABC ತೊಕ್ಕೋಟ ಆದುಪ್ಪಡು ಪವರ್ ಫ್ರೆಂಡ್ಸ್ ಆದುಪ್ಪಡು ವಾಮಂಜೂರು ಹುಲಿ ಟೈಗರ್ಸ್ ಆದು ಹುಲಿಗಳು ಆದುಪ್ಪಡು ಅತಂದ ಓವೆ ವಾಮಂಜೂರು ಚರಣನ ವಾಮಂಜೂರು ಪಿಲಿನು ಅಕುಲ್ ಆದುಪ್ಪಡು ಪ್ರತಿ ಒಂಜಿ ಟೀಮ್ ದಕುಲ್ ಪ್ರತಿ ಒಂಜಿ ಟೀಮ್ ದಕುಲ್ ಇರ್ ನಂಬುಜಾರು ಏತ್ ಪೊರ್ಲುದ ನರ್ಚರ್ ಮಂದಿರ ನನ್ ಪಂಡ ಯಾನ್ ಪಿಲಿಪಾರ್ದಿನಿ ವಾಮಂಜೂರುಡು ಸೆಕೆಂಡ್ ಡೇ ಅಲ್ಪ ಇಂಕ ಪಿಲಿಪಾಡ್ರೆ ಚೌತಿಗೆ ಗೊತ್ತಾಂಡೆ ಎನ್ನ ಒಂದು ಟ್ರೋಲ್ಸ್ ಪೂರ ಸ್ಟಾರ್ಟ್ ಆಣತೆ. ಯು ಓಂಟ್ ಇವನ್ ಬಿಲೀವ್ ABC ಅಕುಲ್ ಬೈದಿರ್ ಅಷ್ಟಮಿ ಪಾಡ್ದಿನಿ ಆನ್ ಟೀಮ್ ಅಕುಲ್ ಬೈದಿರ್ ಬತ್ತದ ಮೆಕ್ಲಡ ಪಂದಿರ್ ತೂ ಆನ್ಲೈನ್ ನಿಕುಲುಲ್ಲಾರತೆ ಪಂದನ್ ಎಂ ಪನ್ಪುನ್ ಗೊತ್ತಾನೆ ಪಂಡೆ ದಾಲ ಆವತ್ತೆ ಗೊತ್ತು ಬುಜದ ಎಂಚಿನ ಆಪುನ್ ಪಂದನ್ ತೂ ಓನ್ಲೆ ಪಂದನ್ ಅಂಡೆ ಅವ ಇವಾಗ ಪವರ್ ಫ್ರೆಂಡ್ಸ್ ಬಂದಾಗ ವಾಮಂಜೂರ್ ದಕುಲ್ ಕಾಲ್ ಮನ್ ಪಂದಿರ ಐ ಬರೋಂದಿಲ್ಲ ತೂ ಆನ್ಲೈನ್ ಗೊತ್ತಾನೆ ಪಂಡ ದೇ ಕೇರ್ಡ್ ಮೀ ಅರ್ಥಾಂಡೆ ಇಟ್ ದೇ ಕೇರ್ಡ್ ಮೀ ಬಿಕಾಸ್ ನಾಟ್ ದಟ್ ಕಿ ಅರೆ ಯಾರ್ ಗಮಂಡಿ ಲೈಕ್ ಅಂಚತ್ ಇನ್ಸ್ಟಾಗ್ರಾಮ್ ಡು ಫಾಲೋಸ್ ಅಂಚತ್ ದೇ ಕೇರ್ಡ್ ಮೀ ಬಿಕಾಸ್ ವೆನ್ ಐ ವಾಸ್ ಪರ್ಫಾರ್ಮಿಂಗ್ ದೇ ನ್ಯೂ ಕಿ ಯಾನ್ ಏತ್ ವ್ರತಟ್ ಪತ್ತದ ಅಲಿಪೈ ತುಲೆ ಯಾನ ಅಪಗ ತಿನ್ಪುನ್ಲ ಕಮ್ಮಿ ಐ ಡು ಓನ್ಲಿ ಕನ್ಸ್ಯೂಮ್ ಲಿಕ್ವಿಡ್ ಅರ್ಥಾನೆ ಐ ಆಮ್ ಪ್ಯೂರ್ ವೆಜ್ ಪಂಡೆ ನಾ ಬಾಯ್ಲ ದಾಲ ಬರ್ಪುಜಿ ಗಡಿ ಮೈ ಪಾಯಿಂಟ್ ಫ್ಲೂಯೆಂಟ್ಲಿ ದಾದ ಬರ್ಪುಂಡು ಅವಳ ಬರ್ಪುಜಿ ಕಿ ಐ ಆಮ್ ದಾಟ್ ವೆಜ್ ಪ್ಯೂರ್ ಆದುಪ್ಪೆ ನಲಿಪ್ಪ ಪತ್ವ ಎನ್ನೊಟ್ಟಿಗೆ ಎನ್ನ ಜೋಕುಲ್ಲ ಪತ್ವ ಅರ್ಥಾಂಡೆ ಪಂಡ ಮಾತೆನ ಮೇಗೆ ಎನರ್ಜಿ ಜೋಕುಲೆ ಪುಂತಾನೆ ತೋ ಮಾತೆಲ್ಲ ಪತ್ವ ಗೊತ್ತಾನೆ ಒಂದು ಪೂರ ಎಂಗ್ಲಿಗೆ ಏರ್ ಕಲ್ಪಾದಿನಿ ಎಂಗ್ಲನ ಗುರುಕುಲು ಅರ್ಪಿತಣ್ಣ ಶಾನ್ ಅಣ್ಣ ಅಕುಲ್ ಪೂರ ಕಲ್ಪಾದಿನಿ ಎಂಚಿನ ವಿಕ್ಕಿ ಅಣ್ಣ. ಸೊ ಈ ಟೈಮ್ ವಿಕ್ಕಿ ಅಣ್ಣ ಅಂತ ಮಸ್ತ್ ಸಪೋರ್ಟ್ ಬಂದೆ ಗೊತ್ತಾನೆ ಯಾನ್ ವಿನ್ ಆನಾಗ ಟ್ರೋಫಿ ವಿನ್ ಆನಾಗ for the first time I saw tears in my brother's eyes. Okay. Ardane because they have seen the way we were suffering together. It was only me suffering I thought nay but with that even my younger brothers tule ennardu papa 10 janakla troll mantir enna ittina maatadagla troll mantir but even they stood strong. Correct. Ardane strong panda I said only one thing silence and aa onji vishayadu kaltini silence is the best answer. Correct. Powerful panpunati anbandi respectful person nakula ಖುದ್ದು ಕಾಲ್ ಅಂತಾರೆ ಕಿ ವಿ ನೋ ಹೂ ಯು ಆರ್. ಕರೆಕ್ಟ್ ವಿ ನೋ ಹೂ ಯು ಆರ್ ಬಟ್ ಇಂಚಿನ ಸಿಚುವೇಶನ್ ಇಟ್ಸ್ ಆಲ್ ವಿತ್ ದ ಟೈಮ್. ಎಸ್ ಇಂಚಿನ ಸಿಚುವೇಶನ್ ನಮ್ಮ ಕೈ ತಪ್ಪಾದ ಪೋಪುನ್ ಸೊ ಕೀಪ್ ಸೈಲೆನ್ಸ್ ಬಂದನ್. ಸೊ ಇರ್ ನಂಬುಜಾರ ಆ ಟೈಮ್ ಎಂಕ್ ಐವನ್ ಊದು ಕಾಲ್ ಪೂರ ದಿನಕ್ ಕಲರ್ ನಂಬರ್ ಗೊತ್ತಾಂಡೆ ರೆಡ್ ಡೊಂಡಿ ಅಂದ್ ಎತ್ತೊಂದಿಜ್ಜಿ ಗೊತ್ತಾಂಡೆ. ಸೊ ಮೈನ್ ಥಿಂಗ್ ವಾಸ್ ಪಿಲಿ ನಾಲಿಕೆ ದ ಸ್ಟೇಜ್ ಪರ್ಫಾರ್ಮ್ ಅಂತದ್ದು ತೋಚ್ಪಾಗ ಬಂದ 2024 ಬೆಸ್ಟ್ ವೈಟ್ ಟೈಗರ್ ತಿಕ್ಕಂಡು I am happy. I am not saying that prati varsha enke tikkondu bandan. I am not saying that. But ಆ ಟೈಮ್ ಹಿಡ್ ತಿಕ್ಕಂಡತೆ ಎಂಕ್ ಆತ್ಯಾವ್ ಐ ಆಮ್ ವೆರಿ ಸ್ಯಾಟಿಸ್ಫೈಡ್ ಗೊತ್ತಾಂಡೆ. ಆ ಸ್ಟ್ರಗಲ್ ಆ ಹಾರ್ಡ್ ವರ್ಕ್ ಎವ್ರಿಥಿಂಗ್ ಆ ನಮ್ಮ ಟೀಮ್ಗಳ ಪ್ಲೇಸ್ ತಿಕ್ಕಂಡು ಎಂಕ್ಲ ಪ್ಲೇಸ್ ತಿಕ್ಕಂಡು ಪ್ರತಿಯೊಂದಕ್ಕೆ ತಿಕ್ಕಂಡು ವಿ ಸಾ ಐ ಜಸ್ಟ್ ಸಾ ಹಿಮ್ ಅಂಡ್ ಐ ಥ್ಯಾಂಕ್ ಕಿ ನೋ ಅಂಡ್ ಮೈ ಬ್ರದರ್ಸ್ ವರ್ ಡೌನ್. ಅರ್ಪಿತಣ್ಣ ವಾಸ್ ಡೌನ್. ಹಿ ವಾಸ್ ಲೈಕ್ ಯು ಡಿಡ್ ಇಟ್. I'm like cool okay then this is all happened. Pilinalike is a game changer. ಇತ್ತೆ ನಮ್ಮ ವಿನ್ನಾಪನನೆ ಪೊರ್ಲು ಇದೆ ಕೊಂಚಿ ಮಸ್ತ್ ಕ್ರಿಟಿಕ್ಸ್ ಇತ್ತಿದೆ ನಮ್ಮ ಅಂಜಿ ದಾದ ಮಲ್ಪನಾಗ ಐತೊಂಜಿ ಖುಷಿ ಆಬೇತು. ಹಾ ಇತ್ತು ರೀಲ್ಸ್ ಮಂತೊಂದಿತ್ತರತೆ ಸಪೋರ್ಟರ್ಸ್ ನಕುಲ ರೀಲ್ಸ್ ಮಂತೊಂದಿತ್ತಾರೆ. ಐ ವಾಸ್ ಫೀಲಿಂಗ್ ಸೋ ಈ ಪಾಪ ಈತ ಮೆಕುಲ್ದ ನೆನಡೆ ತಿನ್ನೊಂದಿಲ್ಲ ಯಾನ್ ವಿನ್ನಾಯ್ ಬೊಕ್ಕಲ ಇರ್ ನಂಬುಜಾರ್ ಎಂಕ್ ಮಾತ್ ಎಡಿಟ್ ಮಂತ್ ಕೊಡ್ತೀನಿ ಗೊತ್ತಾಂಡೆ ಇತ್ತಿ ಒಂದು ಪಾಡ್ಲಿ ಗೊತ್ತಾಂಡೆ ಎನ್ನ ಟೀಮ್ ದಕುಲತ್ತ ಸಿ ಐ ಇವನ್ ಐ ಹ್ಯಾವ್ ಅ ಟೀಮ್ ವೇರ್ ವಿ ಎಡಿಟ್ ಅಂಡ್ ಆಲ್ ದಟ್ ಗೊತ್ತಾಂಡೆ ಎನ್ನ ಎಂಚ ಪಂಡ ಕಲ್ಚರ್ ಎದುರು ಬಡದ ಒಂದು ಎಂಕ್ ದಾಲ ಮನ್ಪೊಡು ಬಂದಿದ್ದ ಪಂಡ ಎಂಕ್ಲನ ಕಲ್ಚರ್ ಯಾನ್ ಎದುರು ಕನ್ನೋಡು ಬಂದಿಜ್ಜಿ ಗೊತ್ತಾನೆ ಎಂಕ್ಲನ ಕಲ್ಚರ್ ಎಂಕ್ಲನ ಎದುರು ಕನಪ ಎಂಕ್ಲನ ಎನ್ನ ವರ್ಕ್ ಒಪ್ಪುನು ಫೀಲ್ಡ್ ಎನ್ ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ವಿ ಆರ್ ಸಪೋಸ್ ಟು ಬಿ ಇನ್ ದ ಸೋಷಿಯಲ್ ಮೀಡಿಯಾ ಗೊತ್ತಾಂಡೆ. ಸೊ ದಟ್ಸ್ ವಾಟ್ ಐ ವಾಸ್ ಡೂಯಿಂಗ್. ದೆನ್ ದಾದ ಅಂಡ್ ಈ ಬರ್ಪೇರದ ಪಾಪ ಈ ವಿಡಿಯೋಗ್ರಾಫರ್ಸ್ ನಕುಲ್ ಬರ್ಪೇರು ದೆಪ್ಪೇರದ ಶೋಕ್ ಶೋಕ್ದ ಅಕುಲ್ ಪೂರ ಎಡಿಟ್ ಮಂತದ ಹೆಂಗ್ ಸೆಂಡ್ ಮಂದಿ ಪಾಡ್ಲಿ ಒಂದೇನ್ ಪಾಡ್ಲಿ ಇತ್ತೆ ಪಾಡ್ಲಿ ಅಂತ ಗೊತ್ತಾನೆ. ಸೊ ಇಫ್ ದೇ ಹ್ಯಾವ್ ವೇಸ್ಟೆಡ್ ಯು ನೋ ಲಿಟ್ ಐ ಆಮ್ ಟೆಲಿಂಗ್ ವೇಸ್ಟಿಂಗ್ ಟೈಮ್ ಜೆನ್ವಿನ್ಲಿ ಮಸ್ತ್ ಪ್ರಾಜೆಕ್ಟ್ ಮಲ್ಲ ಓಪನ್ ಬಟ್ ಸ್ಟಿಲ್ ಹಾಕಲು ಒಂಜಿ ಅರ್ಧ ಗಂಟೆ ಎಡಿಟ್ ಮಂದ್ ಕೊಡ್ದಿತ್ತಾನೆ ಇಂಕ ಬೇಜಾರಿಜ್ಜಿ ಗೊತ್ತಾನೆ ಬಟ್ ಮಂದಿರತ್ತೆ. ಸೊ ಯಾ ಪೋಸ್ಟ್ ಮನ್ಪೋಡೆ ಆಪನ್ ಸೊ ಯಾ ಪೋಸ್ಟ್ ಮಂತೆ ಬಟ್ ಅಂಚ ಪಂದು ತೂಲೆ ಯಾ ಪಂತಜಿ ಇನ್ನಿಕ್ಲ ಬಂದು ಎಲ್ಲೆಗ್ಲ ಏರೆ ಗೊತ್ತು ಇನ್ನಿಯನ್ನ ಮೂಂಕು ಸರ್ಕೊಂಡು ಬಂದ ಎಲ್ಲ ಕೂಡ ಮಣ್ಣೆ ಮುಸುನ. ಸೊ ಎಂಕ್ ಒಂಜಿ ಮಾತ್ರ ದಾದ ಧೈರ್ಯ ಪಂಡ ಯಾ ಬೂರ್ದಾತನತೆ ಹೊರ ಸೊ ಮಣ್ಣದ ಸ್ಮೆಲ್ ಗೊತ್ತನತೆ ಎಂಕ್. ಸೊ ಇವನ್ ಇಫ್ ಐ ಫಾಲ್ ಇಟ್ಸ್ ಓಕೆ ಐ ಶುಡ್ ಗೆಟ್ ಅಪ್ ಅಂಡ್ ಪ್ರತಿಯೊಂದಕ್ಕೆ ಎಡ್ಡೆ ರೀಸನ್ಸ್ ಉಪ್ಪುನಂದ ಆಪುನ and everything happens for good.
ಅದೇ ಒಂದು ಫಾರ್ ಯುವರ್ ಬೆಟರ್ ಫ್ಯೂಚರ್ ಐ ಹೋಪ್. ಆಕ್ಚುಲಿ ಅಂಡ್ ಇತ್ತೆ ನಮ್ಮತ್ತೆ ಪಿಲಿ ಪಾಡುನ ಕೆಲವೊಂಜಿ ಇತ್ತೆ ಈ ಪಿಲಿ ನಲಿಕೆದ ವಿಷಯ ನಮ್ಮ ಈ ರೀತಿ ಪಿಲಿ ನಿಕಲ್ ಪಾಡುನ ಒಂಜಿ ಪ್ರೋಸೆಸ್ ಉಂಡು ಗೊತ್ತಾನೆ, ಕಂಪ್ಲೀಟ್ ಪ್ರೋಸೆಸ್ ನಮನ ಐತೆ ಆಯ್ತು ಒಂಜಿ ಪ್ರೋಸೆಸ್ ದ ಬಗ್ಗೆ ಎಂಕ್ಲೆಗ್ ಒಂಚೂರು ಪನ್ಲೆ ದಾಯಪಂಡ ವಿ ಆರ್ ಕ್ಯೂರಿಯಸ್ ಅಂಡ್ ಐ ಡೋಂಟ್ ನೋ ದ ಎಂಟೈರ್ ಪ್ರೋಸೆಸ್. ದಾಯಪಂಡ ಯಾನ್ ತೂತೆ ಜನಕಲಿರೆಗೆ ರಡ್ಡವು ಕೋಲ್ ಪತ್ತೊಂದಿರೆಗೆ ಕಾಂಡೆ ಮುಟ್ಟ ಉಂತುನ ತೂತೆ ರಂಗದ ಟೈಮ್ ಪೂರ. ಬಟ್ ವಾಟ್ಸ್ ದ ಪ್ರೋಸೆಸ್ ಬಿಹೈಂಡ್ ಇತ ಪೂರ ಸ್ಟಾರ್ಟ್ ಆಪುನೆತ ದುಂಬು ಇತ್ತೆ ಫಾರ್ ಎಕ್ಸಾಂಪಲ್ ಇರ್ ಪವರ್ ಫ್ರೆಂಡ್ಸ್ ಬೆದ್ರ ಬರ್ಪರ್ ಪವರ್ ಫ್ರೆಂಡ್ಸ್ ಬೆದ್ರಾಗ ಬರ್ಪುನೆತ್ತ ದುಂಬು ನಿಖಿಲ್ ದಾದ ಮಲ್ಪರ್ ನಿಖಿಲ್ ಓಲ್ ಮಾತ ಪೋದು ಲೈಕ್ ನಿಖಿಲೆಗ್ ಐತ ಪ್ರೋಸೆಸ್ ಉಂಡೆದಾಲ ನಿಖಿಲ್ ಕೈ ಮುಗ್ಯುನ ಓಲ ಪರ್ಟಿಕ್ಯುಲರ್ ದೇವೇರ್ ಅತಂಡ ದೈವ ಅಂಚದಾಲ ಉಂಡ ಐತ ಪಿರವು. ಸೊ ಇಂಚಿನ ಮಾತ ಕ್ವಶನ್ಸ್ ಕೆಲವೊಂಜಿ ಉಂಡು ಲೈಕ್ ವಾಟ್ ಯು ಥಿಂಕ್ ಲೈಕ್ ಈರ್ ನಿಖಿಲ್ನ ಟೀಮ್ ಎಂಕುಲ್ ದಾದ ಫಾಲೋ ಈರ್ ದಾದ ಫಾಲೋ ಯಾನ್ ಫಾಲೋ ಮನ್ಪೆ ಐ ಹ್ಯಾವ್ ಸಮ್ ಪ್ರಿನ್ಸಿಪಲ್ಸ್ ವಿಚ್ ಐ ಫಾಲೋ ಕಿ ಅವು ಅಷ್ಟಮಿಗೆ ಚೌತಿಗೆ ದಸರಾಗ್ಲ ಒಪ್ಪುಂಡೆ. ಇಟ್ಸ್ ಸಿಂಪಲ್ ಯಾನ್ ಕೆಲವು ಪ್ಲೇಸಸ್ ಪೋಪೆ ಶರವ್ಗೆ ಪೋಪುನು ಶರವ್ಗೆ ಪೋದು ಕುತ್ತರ ಪೋದು ಪೊಳಲಿ ಪೋದು ಕಟ್ಟಿಲಿಗೆ ಪೋಪೆ ಈತು ಪುರ ಪೋದು ಅಲ್ಪರ್ದು ಮಾತ ಥ್ರೆಡ್ಸ್ ಕನಪೆ ಥ್ರೆಡ್ಸ್ ಕಂತದ ಅವ ಬೊಕ್ಕ ನಾನು ಒಂಜಿ ದೈವಸ್ಥಾನದ ಒಂಜಿ ಥ್ರೆಡ್ ಕನಪೆ ಉಂದೇನ್ ಪೂರ ಇಫ್ ಯು ನೋಟಿಸ್ ಯು ಗೋ ಅಂಡ್ ನೋಟಿಸ್ ಎನಿವೇರ್ ಇಫ್ ಎನ್ನ ಟೀಮ್ ದಕ್ಕುಲ್ ಪಿಲಿ ಪಾಡ್ವೇರ್ ಅಂದಿತ್ತು ನಾನು ತೊಲೆ ಆ ಟೀಮ್ ದಕ್ಕುಲ್ಲ ಕೊರ್ಪೆರೆ ಇಂಗ್ಲೆಗ್ ಅಲ್ಪಾನೆ ಒಂದು ಥ್ರೆಡ್ ಕಟ್ಲೆ ಬಂದು ಅವು ಕೊರ್ಪೇರೆ. ಬಟ್ ಯಾನ್ ಪನ್ ಎನ್ನ ಟೀಮ್ ದಕ್ಕುಲ್ ಪಿಲಿ ಪಾಡ್ವೇರೆ ಎನ್ನೊಟ್ಟಿಗೆ ಪಾಡೋರತ್ತೆ ಟೀಮ್ ಅಂತ ಪನ್ಪಿಜನ್ ಎನ್ನೊಟ್ಟಿಗೆ ಪಾಡೋರತ್ತೆ ಅಕಲ್ನ ಕೈ ಈತು ಫಿಲ್ ಆದು ಪುನ್ ಥ್ರೆಡ್ ಅರ್ಥನೆ ದಾಯಪಂಡ ಅವು ಎಂಕುಲು ಸ್ಟಾರ್ಟ್ ಮನ್ಪುನ್ ಕಿ ಪಾಡ್ರೆ ಗೊತ್ತಾನೆ ಕಿ ಕಟ್ಟದುಪ್ಪ ಒಂಜಿ ಗಣಪತಿ ಟೆಂಪಲ್ ಇಡ್ಲಿಂಗ್ಲೆ ಒಂಜಿ ಥ್ರೆಡ್ ದಿಕ್ಕೊಂಡು ಸೊ ಈತು ಪೂರ ಕಟ್ಟದು ಬೊಕ ನಮ್ಮ ಕುಟುಂಬದ ದೈವ ದೇವರು ಅಕ್ಲೆ ಅಲ್ಪ ಎಂಕುಲು ಕೈ ಮುಗಿದು ಬರ್ಪನ್ನಿ ಅರ್ಥಂಡೆ ಒಂದು ಯಾನು ಈ ಟೆಂಪಲ್ಸ್ ಪಂಡತೆ ನಮ್ಮ ದೈವ ದೇವರು ನಮ್ಮನೆ ಪೋಪ ಬಟ್ ಈ ಟೆಂಪಲ್ಸ್ ಕೊಂಡೈತೆ ನಮ್ಮ ಪೂರ ಒಟ್ಟಿಗೆ ಪೋದು ಒಂದು ಪೂರ ಮಂತದ ನಮ್ಮ ಒಂಜಿ ಇಲ್ಲುಂಡು ಓಲ್ ನಮ್ಮ ಏಪಲ ಗ್ಯಾದರ್ ಅಪ್ಪ ಅಲ್ಪ ದೇವರಿಗೆ ಒಂಜಿ ಅತ್ತು ಕುಟುಂಬದ ಇಂಚನೆ ನಮ್ಮ ಒಂಜಿ ಗ್ಯಾದರ್ ಅಪ್ಪ ಫ್ರೆಂಡ್ಸ್ ನೇಲಿ ಒಂಜಿ ಫ್ರೆಂಡ್ ನೇಲಿ ಆ ಫ್ರೆಂಡ್ ಎಲ್ಲ ಪತ್ತದ ಅಲ್ಪ ಒಂಜಿ ನಾವು ಉಂತುದು ಪೂಜೆ ಮಂತದು ಶುಕ್ರವಾರದಾನಿ ಆನಿ ಎಂಕುಲು ಥ್ರೆಡ್ ಕಟ್ಪ ಗೊತ್ತಾನೆ ಎಂಕುಲು ಥ್ರೆಡ್ ಕಟ್ಟದು ಪೋನಾಗ ಎಂಕುಲು ಪ್ರಸಾದ ಗಿಸದ ಏಪ ಎಂಕುಲು ಥ್ರೆಡ್ ಕಟ್ಟ್ಯ ಊದು ನಲ್ತದಾಯ ಬೊಕ್ಕ ವೆಜ್ಜಿನ ಓಕೆ ಅರ್ಥಾನೆ ವೆಜ್ ಆಡ್ಬೊಕ್ಕ ರಂಗ್ ದೆತ್ತದಾಯ ಬೊಕ್ಕನೆ ನಮ್ಮ ನಾನ್ ವೆಜ್ ತಿಂದು ಅಂಚ ಯಾನ್ ಪತ್ತು ಇತ ರಂಗ್ ದೆತ್ತದ ಆಯ್ ಬೊಕ್ಕ ನಾನ್ ವೆಜ್ ಪಂಡ ಫಾರ್ ಎಕ್ಸಾಂಪಲ್ ಇತ್ತೀರ್ನ ಬೆದ್ರಾಡು ಇರು ಇತ ಏಸಪಾಡಿಯರ್ ಬೆದ್ರದ ಏಸಾದ ಇರ್ ನೆಕ್ಸ್ಟ್ ಪೋದು ಪಿರೊಂಜಿ ಕೋಡಿಡ ಏಸಪಾಡಿಯರ್ ಆ ಈರ್ ಪನ್ಪುನ ಎಂಚ ಪಂಡ ಬೆದ್ರದ ಏಸ ಪಾಡ್ದ ಆಯ್ ಬೊಕ್ಕ ವೆಜ್ ಬುಡ್ಪಿನ ಅತ್ತದೆ ಕಂಪ್ಲೀಟ್ ಆ ಸೀಸನ್ ಎಂಡ್ ಆಯ್ ಬೊಕ್ಕನೆ ದ ಲಾಸ್ಟ್ ಯಾನಿತ್ತೆಂಚ ಪಿಲಿ ಲಾಸ್ಟ್ ಟೈಮ್ ಒಂಜೆ ಕಡೆ ಪಿಲಿ ಪಾಡು ಓಕೆ ಅರ್ಥನೆ ತೊಕ್ಕೊಟ್ಟು ಪಿಲಿ ಪಾಡಿ ಒಂದು ಊದುರ್ದು ಬುಡಿಯ ಬೈ ಅನಗ ಎನ್ನ ಮುಗಿಂಡು ಅದೇ ಎಂಚ ಆಪನ್ ಪಂಡ ಪಿಲಿಟಿಗೆ ಅವೊಂಜಿ ಉಂಡು ಓ ಪದ್ಧತಿ ಇಲ್ಲದಕ್ಲೆ ಕೇರಾಗ್ಲಿ ಸ್ಟೇಜಿನ ಪಿಲಿ ಪಾಡ್ರೆ ಬಲ್ಲಿ ಪಾಡ್ರೆ ಬಲ್ಲಿ ಅರ್ಥಾನೆ ಇತ್ತೆ ಎಂಚ ನಮ್ಮ ಒಂದು ಪುರ ಉಂಡು ಕಿ ಸೈನ ಒಂದು ನಮ್ಮ ಸೈನಾಗದ ಒಂದು ಪೂರ ಬರ್ಪುಂಡು ಅದ ಬಂದ್ರೆ ಅಮ್ಮೆ ಪಂಡ ಅಪಗ ಪೂರ ಇಂಚ ಪಾಡ್ರೆ ಬಲ್ಲಿ ಹಿರಿಯಕ್ಲೆನ ಒಪ್ಪಿಗೆ ಎಪ್ಪುಡು ಒಂದು ಅರ್ಥಾನೆ ಸೊ ಎಂಕುಲು ಅವು ಒಂಜಿ ಟ್ರೆಡಿಷನ್ ಗೊತ್ತುಪ್ಪುನೆ ಬರ್ಪೇರೆ ಅಪಗ ಎನ್ನ ಒಂದೇಟ್ ಏಪ ಪಿಲಿ ಪಾಡು ನಮ್ಮ ಇಲ್ಲದಕ್ಕೆ ಬರ್ಪಿರ್ತೀವಿ ಗೊತ್ತಾನೆ ಪ್ರತಿಯೊರು ಏನು ಇಲ್ಲದಕ್ಕಲು ಬೊಕ್ಕ ಪೇಂಟ್ ದೆಪ್ಪುನಾಗಲ್ಲ ಬರ್ಪೇರು ಪೇಂಟ್ ದೆಪ್ಪರೆ ಹೆಲ್ಪ್ ಮನ್ಪರೆ ಮಾತ ಬರ್ಪೇರು ಪಿಕ್ ಮನ್ಪರೆ ಡ್ರಾಪ್ ಮನ್ಪರೆ ಆಮೇಲೆ ಕಿನ್ಯ ಪಿಟ್ಟೆಲ್ಲ ಪಿಲಿ ಪಾಡು ಕೋಲ್ ಪಾಡ್ದಿತ್ತ ನಮ್ಮ ನಲಿಪರತೆ ಅವುಲ ಪಿಲಿ ಪಾಡುವೇರು ಆಡ್ ಬೊಕ್ಕ ಫ್ಲಿಪ್ಪರ್ಸ್ ನಕ್ಕಲು ಒಳ್ಳೆರು ಅಂಡ್ ಸಮ್ವೇರ್ ದೀಸ್ ಆರ್ ದ ಪ್ರೊಸೀಜರ್ಸ್ ವಾಟ್ ಐ ವಾಂಟ್ ಕಿ ಎಂಕುಲು ವೆಜ್ ಉಡುಪುಡು ನಮ್ಮ ಜಾಸ್ತಿ ತತ್ತದ ಗಿತ್ತದ ಪೂರ ಪಾತೆರ ಬಲ್ಲಿ ದಯಪಂಡ ನಮ್ಮ ಕುಡ್ಲದಕ್ಕಲು ನಮ್ಮ ವೈಡ್ ಬರ್ಪುಂಡು ಬಟ್ ನಮ್ಮ ಪಾತೆರ ಬಲ್ಲಿ ಪಂದಾನೆ ಯಾನು ಕಿ ವರ್ಷಡು ಒಂಜಿ ಮೂಜಿ ಸತಿ ಎಂಕ್ಲೆಗ್ ಪಾಡ್ರೆ ತಿಕ್ಕುಂಡು ಪಿಲಿ ಅರ್ಥಾನೆ ಎಂಕ್ಲೆನ ಎಂಚ ಪಂಡ ಎಂಕುಲು ಈ ಅಷ್ಟಮಿ ಚೌತಿ ದಸರಾ ಇಜ್ಜಂದೆ ಬೇತೆ ಓಲ್ ಎಂಕುಲು ಪಿಲಿ ನಲಿಪೂಜ ಇತ್ತೆ ಮೆಹಂದಿ ದಿಲ್ಲಲ್ಲ ಎಂಕುಲು ನಲಿಪೂಜ ಎಂಕುಲ್ ಪಂಡ ಯಾನ್ ನಲಿಪೂಜಿ ಪಂದನ್ ಪಂಡ ನಲಿಪರೆ ಬಲ್ಲಿಂದ ಯಾನ್ ಪಂತೆಜಿ ಕೂಡ ಸ್ಟ್ರೆಸ್ ಪಂದ ನಲಿಪರೆ ಬಲ್ಲಿಂದ ಪಂದ್ಪುನಿಜ್ಜಿ ಬಟ್ ಯಾನ್ ನಲಿಪೂಜಿ ಪಂದಂಗ ಗೊತ್ತಾಂಡಿ ಇತ್ತೆ ಎಂದ ಪಿನಿ ಪಂಡನಲ್ಲ ನಲಿಪು ಪಂಡನಲ್ಲ ಯಾನ್ ಕಾಲಿಯವರು ಇನ್ನು ಇಂಚೆ ತರೆ ಉಂದ್ ಮನ್ಪ ತಂದೆ ಯಾನು ಇದು ನಮ್ಮ ಕಲಟೆಂಚ ನಲಿಪು ಯಾನಂಚ ನಲಿಪೂಜಿ ಗೊತ್ತಾಂಡಿ ಆತೆ ದಾಯ ಪಂಡಾಗ ಎಂಕೆಂಚ ಪಂಡ ಓಲು ದಾದ ಒಡವುಲ ಅವಲೆ ಅವರು ಅರ್ಥಾಂಡಿ ಮರ್ಯಾದೆ ಗೊತ್ತಾಂಡಿ ಅಂಚ ಪಂಡ ನಲ್ತಿನ ತಪ್ಪ ಯಾನ್ ಪಂತಿನಿಜಿ ಅವು ಅಕ್ಲಾಕ್ಲೆನ ಉನ್ ಯಾನ್ 19 ದಿನ ಕಟ್ಟೆವಾದ ಎನ್ನ ಲೈಫ್ ದ ಪ್ರಿನ್ಸಿಪಲ್ ಯಾನ್ ಅವೆನ್ ಫಾಲೋ ಮನ್ಪೆ ಎನ್ನೊಂಜಿ ಮೂಜಿ ಜನ ಜೋಕ್ಲ ಅವೆನ್ ಫಾಲೋ ಮನ್ಪೇರು we are happy with what we are doing. So this is our principle. I am not saying that ಒಂದು ಮಿತ್ತುರ್ದೆ ಬೈದಿನ ದುಮ್ಮುದಕ್ಲದೆ ಬೈದಿನ ದುಮ್ಮುದಕ್ಲನ ಕಟ್ಟಪಾಡು ಪೂರ ಒಂದು ಯಾನ್ ಐತೊಟ್ಟಿಗೆ ಎಂಕುಲು ಒಂಜಿ ಈತಿನ ಕಟ್ಟಪಾಡು ಏತ್ ಜನ ಇತ್ತದೊಲೆ ಈತ್ ಜನ ಕ್ರಿಟಿಕ್ಸ್ ನಕುಲ್ ಪೂರ ಪಾತಿರ್ನಾಗ ಪಾತಿರತೆ ಇನಿಯೇ ಗೊತ್ತಾದು ಪಕ್ಲೆಗೆ ಎಂಕುಲು ಇಂಚ ಪೂರ ಪಾತ
ಅಂಡ್ ಎಂಕ್ಲನೆ ಟೀಮ್ ದಕ್ಲಿಗೆ ತುಲೆ ಪವರ್ ಫ್ರೆಂಡ್ಸ್ ಅಕ್ಲೆ ಪೂರ ರೆಗ್ಲ ಗೊತ್ತುಂಡು ಬಿರುವರ್ ಕುಡ್ಲ ಪಾದ ರೆಗ್ಲ ಗೊತ್ತುಂಡು ಇರು ಅವು ನಂಬುಜಾರು ABCD ಅಂತೂ ಪೋಯ್ ವರ್ಷ ಇಂಚಾದಿತ್ತು ಗೊತ್ತಾಂಡಿ ಏರ ಅವ್ರು ಎಂಕ್ ಕಂತಿಂಚ ನಾನ್ ವೆಜ್ ಫುಡ್ ಕೊರ್ನಾಗ ಬನ್ನಾಗ ಅಲ್ಪರ್ದು ಕಲ್ಕೊಂಡಿತ್ತಾರೆ ಗೊತ್ತಾಂಡಿ ಕಿ ಆಯ್ ಗೋಡೆ ಕೊಡ್ಪ ಮಾರೆ ವನಸೆ ಮನ್ಪುಜ ಮಾರೆ ಪಿಲಿ ಪಂಡಿತ ಟೀಮ್ ದಕ್ಲಿಗ್ಲ ಗೊತ್ತು ನಿಂಗೆ ದಾದ ಕಟ್ಟಪಾಡು ಪೋಪ ಬಂದಂಗೆ ಗೊತ್ತಾಂಡಿ ಖಾಲಿ ಆಯ್ಗ ಓಲ ಕೊಂಡ ಖಾಲಿ ಲಿಕ್ವಿಡ್ ಐಟಮ್ ಕೊರೋಡು ಅಂಚ ಗೊತ್ತಾಂಡಿ ಅಂಚ ಎಂಕುಲು ಯಾನ್ ಇಜಿನಲ ಒಂದು ಓ ನಮ್ಮ ಆಲ್ಕೋಹಾಲ್ ಪುರ ದಾಲ ಮುಟ್ಟುಜಿ ಎಂಕ್ ಆಯ್ತು ಒಂದೇ ಅಜ್ಜಿ ಒಂದು ಮಂತ್ನಾಗಂತ ಅವಲ ಏರ್ ಪುರ ಮಂತಂಡಲ್ಲ ಎನ್ನ ಟೀಮ್ ಅವಲ ಬುಡೋಡು ಅಂಚ ನಮ್ಮ ಅಂಚ ಐತೆ ನಿಕಲು ಬೊಕ್ಕ ಲೈಕ್ ಪೂಜೆ ಪೂರ ಅದು ಐದು ಬೊಕ್ಕ ನಿಕಲು ರಂಗ್ ಬರ್ಪೊನ್ ರಾತ್ರಿ ರಂಗ್ ಬರ್ಪಿನಿ ದುಮ್ಮು ಪುರ ರಂಗ್ ಹಾಕೊಂಡಿತ್ತೇರು ಇತ್ತೆ ದಾದ ಬಣ್ಣ ನಮ್ಮೆಟ್ಟವ್ರಿ ಚಿನ್ನು ಬಂದುಲ್ಲೆ ಆಯನೆ ರಂಗ್ ಹಾಕುವೆ ಅರ್ಧನೆ ಮೋಸ್ಟ್ ಆಫ್ ದ ಪಿಲಿಕ್ಲೆಗೆ ಆಯನೆ ರಂಗ್ ಹಾಕುವೆ ಯಾನ್ ಆಯ್ಗೆ ಹೆಲ್ಪ್ ಮನ್ಪೆ ರಂಗ್ ಹಾಕುವೆ ಶೋಕ್ ಪೇಂಟ್ ಪೂರ ಮನ್ಪೆ ಆಯ್ ಮನ್ಪೆ ಬೊಕ್ಕ ಪೇಂಟರ್ ನಕುಲ್ ಇಂಗ್ಲೆ ಎನ್ನಲೆ ಪಾಪ ಒಂಜಿ 4 ಜನ ಪೇಂಟರ್ಸ್ ನಕುಲ್ ಬರ್ಪಿನಿ ಪಾಪ ಅಲ್ಪತ್ತಾಯಿನ ಪಿಲಿ ಎಂಚ ಆಗೋದಾನೆ ಅಪ್ಪ ಹಾಕ್ಲೆಗ್ಲ ಒಂಚೂರು ಹೆಲ್ಪಿಂಗ್ ಹ್ಯಾಂಡ್ ಹಾಪನ್ ಗೊತ್ತಾನೆ ಅಂಡ ಇತ್ತದ ಪೇಂಟರ್ ನಕ್ಲೆಗ್ಲ ಎಡ್ಡೆ ಒಂದು ಉಂಡತೆ ಪೇ ಔಟ್ ಎಡ್ಡೆ ಉಂಡತೆ ಹಾಕ್ಲೆಗ್ಲ ಆನೆಸ್ಟ್ಲಿ ಸ್ಪೀಕಿಂಗ್ ಎಂಕ್ ಐತ ಐಡಿಯಾ ಇಜ್ಜಿ ದಾಯ್ ಪಂಡ ಎಂಕುಲು ಇನಿಮುಡ ಕೇಂದು ಜ ದಾಯ್ ಪಂಡ ಎಂಕುಲು ಎಂಚ ಗೊತ್ತನೆ ಯಾನ್ ಪೋನಾಗ ಎಂಕೊಂಜಿ ಅವು ಪದ್ಧತಿ ಕಲ್ಪದೇರು ಈ ಪಿಲಿ ಜಪ್ಪೊಡಣ್ಣ ರಂಗ್ ಹಾಕೋಡು ಆ ರಂಗ್ ಹಾಕುನ ಎಂಚನೇರು ಮಾಸ್ಟರ್ ನಮಗ ಅಲ್ಪ ಪೂಜೆ ಮನ್ಪುನ್ಲ ಏರು ನಮಕಾಯ ಒಂದು ಪ್ರಸಾದ ಪಾಡುಲ್ಲ ಆಯ್ನೆ ಇದು ಎಂಗ್ಲೆಗ್ ಆರು ಪ್ರಸಾದ ಪಾಡಿರತ್ತೆ ತೋ ಎಂಕುಲು ಅರಡ ಯಾನ್ ಅಂಚ ಇನಿಮುಟ ಕೇಂದಿಜ್ಜಿ ಪಾತ ಇರ್ತದೆ ಎಂಗ್ಲೆಗ್ ಐಡಿಯಾ ಇಜ್ಜಿ ಬಟ್ ಆವು ಬಿಕಾಸ್ ಪಾಪ ಏತ್ತು ಪಿಲಿಕುಲು ಎನ್ಲೆ ಎಂಟೈರ್ ನೈಟ್ ಕುಲ್ದು ನಾನ ಕೂಡ ಪಂಡ ಪೇಂಟ್ ಹಾಕುನ್ ಪಂಡ ಆತಿಜ್ಜಿ ಅರ್ಧಾನೆ ದಾಯ್ ಪಂಡ ಇತ್ತೆ ಕಮ್ಮಿ ಎಂಕುಲು ಎಂಕುಲು ಪತ್ತಗ ಲೀಸ್ಟ್ ನಂಬರ್ ಆಫ್ ಪಿಲಿಯ ಪತ್ತಗ 35 ಅರ್ಧಾನೆ 35 ಪಿಲಿಕ್ಲೆಟ್ ನಮ್ಮ ಒಂಜಿ ಪತ್ತಗ 30 ಪಿಲಿ ಓಕೆ ಚಲ್ ವಿಲ್ ಗೋ ಫಾರ್ 25 ಪಿಲಿ ವೈಟ್ ಅರ್ಧನೆ ಈ 25 ಪಿಲಿಕ್ ವೈಟ್ ಹಾಕದು ಆಡ್ಬೇಕು ಡಬಲ್ ವೇಸ್ ಹಾಕದು ಆಡ್ಬೇಕು ಎಲ್ಲೋ ಆಡ್ಬೇಕು ಕೆಲವರಿಗೆ ಪಟ್ಟೆ ಕೆಲವರಿಗೆ ಚಿಟ್ಟೆ ಅರ್ಧಂಡೆ ಆ್ಯಂಡ್ ಎನ್ನಲೆ 25 ಪಿಲಿ ಅಂಚನ ಕೂಡ ಬ್ಲ್ಯಾಕ್ ದಕ್ಕುಲು ಬರ್ಪೇರು ಕೂಡ ಬ್ಲ್ಯಾಕ್ ದ ಐಟು ಮೋನೆ ಶೋಕ್ ಆಡು ಐಟು ಈತು ಪೊರ್ಲು ಆವಡು ಇದೆ ದಾದ ಪಂಡ ಆಸ್ ವಿ ಸ್ಪೀಕ್ ಒಂಜಿ ಜಾಗೆಡ್ ಒಂಜೆ ಪಿಲಿ ಇತ್ತು ನಾವು ಎಂಚ ಪತ್ತನಲ್ಲ ಪಿಲಿ ಕರೆಕ್ಟ್ ನೆಟ್ಟೆ ಒಂಜಿ ಜಾಗೆಡ್ ಇತ್ತೆ 10 ಪಿಲಿ ಕುಲುಪುನಾಗ ಪಿಲಿ ತಲಕನೆ ಬರೋಡದ ಕರೆಕ್ಟ್ ಅಕ್ಲೆನೆಲ್ಲ ಬಂಗ ಸೆಕೆಂಡ್ ಇತ್ತೆ ಓನರ್ ನಕ್ಲೆನೆಲ್ಲ ಬಂಗನೆ ತೆಗಿ ಆಕುಲು ಈತು ಖರ್ಚು ಮಂದಲ್ ಪಿಲಿ ಜಬ್ಡ ಪಿಲಿ ತಲಕನೆ ತೋಜುಡತೆ ಸೆಕೆಂಡ್ಲಿ ಈತಿ ಆಯ್ತನ ಡೂಟು ನಮ್ಮ ಕೆಲವರ ನಮ್ಮ ಈತ ಕೋಲ್ಪತ್ತ ಪೂರ ಉಂತುದುಪ್ಪ ಎಂಕ್ಲ ಕೆಲವು ಸಜ್ಜಾದ ಕಣ್ಣು ಕೂರ್ದು ಬೋಪುಂಡು ಯಾನೋರು ಇಂಚಿ ಜತ್ತು ದಿಂಚಲಾಕ್ನ ಬೆರಿತ ಪೇಂಟ್ ಇಜ್ಜಿ ಅಂಚ ಆಪುಂಡು ಗೊತ್ತಾನೆ ಐಕ್ ಕೆಲವು ಕಡೆ ಮಸ್ತ್ ಸಿಸ್ಟಮ್ಯಾಟಿಕ್ ಅದು ಬಾರದಿರೆ ಪೂರ ಪಾಡ್ದುಪ್ಪೇರು ಅಂಚ ಪೂರ ಪಾಡ್ದುಪ್ಪೇರು ತೋ ಅವು ಪೂರ ಆನಾಗ ಇದು ಲಾಸ್ಟ್ಗೆ ನೇರಡೇರೆಗೆ ಪೇಂಟರ್ ಗೊತ್ತಾನೆ ಈ ಪೇಂಟ್ ಆಯ್ತು ಜೀವನ ಲಾಸ್ಟ್ ಮೇಡೋ ಜಡ ಬೊಕ ಎನ್ನೊಂಜ ಏಪಲ್ ಇತ್ತಿ ನಾನು ಎನ್ನ ಎಂಕ್ ಕಾಲ್ ಮನ್ಪುನಾಗಲ್ಲ ಇದೆ ಮುರೈನ್ಲ ಬತ್ತನ್ ಬೆಡ್ ಒಂದೇ ಪವರ್ ಫ್ರೆಂಡ್ಸ್ ಉಲ್ಲರತ್ತೆ ಉಲ್ಲರತ್ತೆ ಅನ್ಲಕ್ಕೆ ಏನ್ ಹಿಡ್ದು ಏ ತೀರ್ನ ಪಿಲಿ ಅಂಚ ಇತ್ತೆ ಇದು ಉಲ್ಲರತ್ತೆ ಏ ತೀರ್ನ ಪಿಲಿ ಬೊಕ ಎಂಕುಲು ಎನ್ಮಾರಕ್ಕೆ ಜಪ್ಪುನು ಇರ್ನಾಪುನತೆ ಪೀನ್ ಪಂಡ ಎನ್ನೇಪಲ ಲೇಟ್ ಆಪಿನಿ ಗೊತ್ತಾನೆ ಎನ್ನೇಪಲ ಲೇಟ್ ಆಪಿನಿ ಪಾಪ ಮೆಕುಲ್ ಪವರ್ ಫ್ರೆಂಡ್ಸ್ ಅಕುಲು ಇರ್ ನಂಬುಜಾರು ಮಾತ ಟೊಪ್ಪಿ ಪಾಡ್ದು ಉಂತದೇರ್ ಗೊತ್ತಾಂಡಿ ಮಾತ ಟೊಪ್ಪಿ ಅದು ವೈಟ್ ದಕ್ಲಿನ ಟೊಪ್ಪಿ ಒಂದುಂಡು ಬ್ಲಾಕ್ ದಕ್ಲಿನ ಟೊಪ್ಪಿ ಪಾಡ್ದು ಪ್ರಸಾದ ಪಾಡ್ನಾಗ ಎನ್ನ ಮೋನೆದ ಸ್ಟಾರ್ಟ್ ಆಪಿನ್ ಅಯ್ಯೋ ಅರ್ಧಾಂಡಿ ಅಂಚ ಆತನ್ ಗೊತ್ತಾಂಡಿ ಬಿಕಾಸ್ ಪಿಲಿ ಜಾಸ್ತಿ ಪುಣದೆ ಆಡ್ಬೊಕ್ಕ ಎಂಕ್ ಯಾನ್ ಡಿಸೈನ್ ಬಂದಿನಿ ಎನ್ನ ಪೇಂಟ್ ಇಮೇನೆ ಮನ್ಪೋಡು ಚಿನ್ನೆ ಮನ್ಪೋಡು ದಾಯ್ ಪೊಕ್ಕಡೆ ಸ್ಟ್ರೆಸ್ ದಾಯನ್ ಸೊ ಆಯ್ನ ಎಂಕುಲ್ ಫಿನಿಶ್ ಮನ್ಪ ಆಯ್ಗ ಯಾನ್ ಹಾಕುನ ಎಂಕ್ ಹಾಕು ಯಾನ್ ಆಯ್ಗ ಹಾಕುನು ರಾಹುಲ್ ಯಾನ್ ಪಂಡ ಮೂಜಿ ಜನ ಯಾನ್ ರಾಹುಲ್ ಚಿನ್ನು ಎಂಗ್ಲೆಂಗ್ಲೆಗ್ ಹಾಕುದು ಫಿನಿಶ್ ಬಂದು ಬಿಡ್ಪ ಪೇಂಟರ್ ನಕುಲ್ ಎಂಗ್ಲೆಗ್ ಹೆಲ್ಪ್ ಮನ್ಪೇರು ಇಜ್ಜಿ ಬಂದ ಪೇಂಟರ್ ನಕುಲ್ ಏನ್ ಮಾಡು ಬೊಕ ಹಾಕುಲ್ ಬಂದ್ಬೇರಿಗೆ ಬತ್ತೆ ರಕ್ಲೆ ಪಾಡ್ಬೇರು ಇತ್ತ ಗೊತ್ತಾನೆ ಅವಾಗ ಅಕ್ಲೆಗ್ಲ ಹೆಲ್ಪ್ ಆಪನ್ ಗೊತ್ತಾನೆ ಮಸ್ತ್ ಜನ ಪೇಂಟರ್ ಇತ್ತು ನಾನು ಅಂದು ಗೊತ್ತಾನೆ ಕೆಲವು ಟೀಮ್ ದಕ್ಕುಲ್ ಮಸ್ತ್ ಜನ ಪೇಂಟರ್ ನಕ್ಲೆ ಲೆಪ್ಪೇರು ಗೊತ್ತಾನೆ ಕೆಲವ್ರ ಗೊತ್ತಾನೆ ಕಮ್ಮಿ ಜನ ಬರ್ಪೇರು ಬಾರಿ ಫಾಸ್ಟ್ ಪೇಂಟ್ ಹಾಕುರು ಗೊತ್ತಾನೆ ಕೆಲವರು ಉಳ್ಳೇರು ಡೀಟೇಲಿಂಗ್ ಕಾನ್ಸಂಟ್ರೇಟ್ ಮನ್ಪೇರು ಅವಾಗ ಈ ಡೀಟೇಲಿಂಗ್ ಮನ್ನಾಗ ಓಲ್ ಒಂದು ಆಪಿನ್ ಪಂಡ ಟೈಮ್ ದೇತನುಂಡು ಸೆಕೆಂಡ್ ಉಂತುನಾಗ್ಲ ಆತ ಪೇಷನ್ಸ್ ಬೋರ್ಡ್ ಕರೆಕ್ಟ್ ಅರ್ಥನೆ ಅಂಡ್ ಇಫ್ ವಿ ಸ್ಟಾರ್ಟ್ ಅವನ್ ನಾವು ಎಂಜಾಯ್ ಮಂತೊಂಪೋಂಡುಂಡದೆ ಇಟ್ ಈಸ್ ಆಕ್ಚುಲಿ ಉರಿ ತುಲೆ ಉರಿ ಉಪ್ಪುಂಡು ನಿದ್ರೆ ಬರೋಂದು ಉಪ್ಪುಂಡು ಒಂಜಿ ಮೆಟ್ಟ ಟಯರ್ಡ್ ಆಪುಂಡು ತುಲೆ ಕಾರ್ ದಡಿ ಪೂರ ಪೋಕ್ಲ ಬತ್ತಿಪುಂಡು ಒಂದು ಎಂಚ ಗೊತ್ತುಂಡೆ ಆ ಊದು ದಾನಿ ನಲಿಪತ್ತೆ ನಮ್ಮ ಇತ ಊದು ದಾನಿ ನಲಿಪತ್ತೆ ಎಂಗಳು ಒಂಜಿ ಎತ್ತು ಜಂತ ಎದುರು ನಲಿಪ ಅಕಲ್ನ ಕಣ್ಣ ದೃಷ್ಟಿಲ ಬೂರ್ದು ಪುಂಡೆ ಕಾರ್ ಪೂರ ಒಯ್ತೊಂದು ಉಪ್ಪುಂಡು ಗೊತ್ತಾಂಡೆ ಸೊ ಕೂಡ ಪೇಂಟ್ ದುಮ್ನಾನಿ ನಮ್ಮ ಫುಲ್ ಶೇವ್ ಮಂದುಪ್ಪ ಬಾಡಿ ಸೊ ಐತ ಉರಿ ಪಾಟಿಗೆ ಬರ್ಪುಂಡು ಅಂಡ್ ಅವು ಮೋನೆಗಂತೂ ಪಾಡ್ನಾಗ ಅವು ಒಟ್ರಾಸಿ ಬರ್ನ್ ಹಾಪುಂಡು ಆಡ್ದು ಬೊಕ್ಕ ನಮ್ಮ ಕೋಲ್ ಪತ್ತೊಂದು ಇಂಚನೆ ಉಂತೋಡು ಯು ಇಮ್ಯಾಜಿನ್ ಫಾರ್ ಮ್ಯಾಕ್ಸ್ ಟು ಮ್ಯಾಕ್ಸ್ ಫಾರ್ ದ ಎಂಟೈರ್ ಹೋಲ್ ನೈಟ್ ಟಿಲ್ ದ ಮಾರ್ನಿಂಗ್ ಇಫ್ ಯು ಆರ್ ಸ್ಟ್ಯಾಂಡಿಂಗ್ ಇನ್ ದ ಸೇಮ್ ಪೋಸ್ಚರ್
ಇಟ್ಸ್ ನಾಟ್ ಈಸಿ, ಇಟ್ಸ್ ನಾಟ್ ಈಸಿ. ಬಟ್ ಈತ್ ಪೂರ ಪ್ರೋಸೆಸ್ ಆಂಡಲ್ಲ ಎಂಕ್ಲೆಗ್ ಫುಲ್ ಗಿವ್ ಅಪ್ ಆನಗಲ್ಲ ಅವೊಂಜಿ ತಾಸದ ಪೆಟ್ಟು ಬರ್ಪುಂಡು ಇಂಚ ಬರ್ಪುಂಡು. ಯಾನ್ ಅವೇನ್ ಪನ್ನಿ ನಮ್ಮ ತುಳುನಾಡದ ಕಲ್ಚರ್ ಬಂದ ಕರೆಕ್ಟ್. ಆ ತುಳುನಾಡದ ನಾದ ಸ್ವರ ಒಂಜಿ ಆ ತಾಸೆ ಟ್ರಾಟ್ ಟ್ರಾಟ್ ಎಂಕುಲು ಇರು ಓಲ ಇರು ಓಡೆಲ ಪೋಲೆ ಏತೆ ಪ್ರಾಯ ಬೊಕ್ಕಲ್ ಇರೋಲ ಆ ಜಾಗೆ ಪೋಲೆ ಪಿಲಿಪಾಡ್ನ ಅಲ್ಪ ಅಲ್ಪ ಅವೊಂಜಿ ಒರಿ ಪಿಲಿ ಅಣ್ಣ ಒರಿ ಪಾತಿರು ಏ ಪೋರ ತಾಸದ ಪೆಟ್ಟಿಗೆ ಎಂದಿಜೆ ನಾವು ಓಕೆ ಆ ಪನ್ಪೆನಿ ರಂಗ್ ಪಾಡ್ದನಗ ಪಂಡ ಅವು ಕೇನಗೆ ಅಂಕ್ಲು ಸರ್ತಾಪತಾನೆ ಅಂಚೊಗತಾಂಡಿ ಅವಳು ಇರು ಎಗೇನ್ ಥಿಂಕ್ ಈ ಅಷ್ಟಮಿ ಬೊಕ್ಕ ಚೌತಿದ ಟೈಮ್ ಚಳಿತ ಸೀಸನ್ ಎಂಚ ಕುಂಬರ್ ಒಂದು ಯಾನ್ ದಾಯಪನ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಎಂಗೆ ಚಳಿ ಜಾಸ್ತಿ ಗೊತ್ತಾಂಡಿ ಎಂಕ ಆಪುಜಿ ಯಾನ್ ಗಾಡಿಡ್ ಪೋನಾಗಲ ರೈನ್ ಕೊಡ್ದುಲೆ ಯಾನ್ ಮೂಜಿನಾಲ್ ಜಾಕೆಟ್ ಪಾಡ್ದು ಬೋಪಿನಿ ತೋ ಎನ್ನಲೆ ಅಲ್ಪ ಫುಲ್ ಯಾನ್ ಪೇಂಟ್ ಆಗ ಜನರೇಟರ್ ದಲ್ ಪೊಂತು ಅರ್ಥಂಡಿ ಕೆಲವು ಕಡೆ ಮಲಮಲ್ಲ ಫ್ಯಾನ್ ಪಾಡ್ರಿ ಪೇಂಟ್ ನುಂಗೋಡು ಬಂದ ಈ ಪೇಂಟ್ ನುಂಗೋಡು ಬಂದ ನೈಟ್ ಚಳಿ ಆಪುಜ ಸ್ಯಾಕ್ರಿಫೈಸ್ ಒಂದು ಮಾತ ಪ್ರೊಸೀಜರ್ ಇಪ್ಪುಂಡತೆ ಒಂಜಿ ಪಿಲಿ ಪಾಡ್ನ ತುಂಬು ಇರುತ್ತೆ ಒಂಜಿ ಎಕಡೆ ಒಂಜಿ ಪಾತೆರ ಪಂಡರ ಧರಣಿ ಮಂಡಲ ಅಂದ್ ಪಂಡದೆ ಐತ ಪಿರೋದ ಸ್ಟೋರಿ ಗೊತ್ತುಂಡೆ ಅವು ದಾಯಗ್ ಧರಣಿ ಮಂಡಲ ಪನ್ಪನ ನಮನ ಒಂಜಿ ಈ ಪಿಲಿ ಎಸಡ್ ಐನ್ ದಾಯಗ ಐನ ಆತೊಂಜಿ ಪ್ರಾಮುಖ್ಯತೆ ಕೊರ್ತೇರು ದಾಯಗ ಉಂಡು ಪಿಲಿ ಎಸಡ್ ಪನ್ಪನ ಅಂಚಿನ ಇರೆಗ್ದಲ್ಲ ಥಾಟ್ಸ್ ಉಂಡ ಇರ್ನದಲ್ಲ ಈ ಧರಣಿ ಮಂಡಲ ಪನ್ನಾಗ ಒಂಜಿ ಅಪ್ಪೆ ಬೊಕ್ಕ ಬಾಲೆದ ಉಪ್ಪುನ ಸಂಬಂಧ ಪಂಡ ಒಂಜಿ ಅಪ್ಪೆ ಪಿಲಿ ಬೊಕ್ಕ ಬಾಲೆದ ಅವು ಕೊಂಡಾಟ ಅವು ಪೂರ ತೂಯರ ತಿಕ್ಕುಂಡು ಪಂಡ ಇರ್ ಧರಣಿ ಮಂಡಲ ಅಂತೂನಾಗ ಇದು ಪಿಲಿನಾಲ್ಕೆ ಇರ್ ತೂನಾಗ ಫಸ್ಟ್ ದ ಆಕ್ಲೇನ ಈತ ಇರುವ ನಿಮಿಷ ಒಂದೊಂಜಿ ಟೈಮ್ ಪುಣತೆ ಟೈಮ್ ಸ್ಪಾಮ್ ನಲ್ಲಿ ಪುಣ ಐಟ್ ಧರಣಿ ಮಂಡಲ ಈತ ನಿಮಿಷ ಬೋಡುಂದೇ ಉಂಡು ರೂಲ್ಸ್ ಅವು ಗೊತ್ತಾಂಡಿಕಿ 7 ನಿಮಿಷ 8 ನಿಮಿಷ ನಿಕುಲ್ ಧರಣಿ ಮಂಡಲ ಮನ್ಪೋಡೆ ಅರ್ಥಾಂಡಿ ಆ ಧರಣಿ ಮಂಡಲ ಅಂದ್ ಮನ್ಪುಣ ಗೀತೆ ಎಂಕುಲು ಒಲ್ಪರ್ದು ಕಲ್ತ ಇದ ಯಾನ್ ಅಂಚ ಪಾತಿರ ನಮ್ಮ ಯಾನೊಂದು ಪೂರ ಕಲ್ತಿದ್ದೀನಿ ಗೋರಕ್ಷಕನಾಥ ಟೈಗರ್ಸ್ ಧರಣಿ ಮಂಡಲ ಸೊ ಎಂಕ್ಲಿಗೆ ಎಂಚ ಕಲ್ಪ ಇರ್ಬಂಡಿ ಇದು ಧರಣಿ ಮಂಡಲ ಎಂಕುಲ್ ನಲ್ಲಿ ಪುಣಾಗ ಎಂಕ್ಲೆನ ನೀ ನೆಲಟ್ ಒಪ್ಪೋಡು ಉಂತರ ಬಲ್ಲಿ ಅರ್ಥಾಂಡಿ ಸೊ ಪಂಡ ಎಂಟೈರ್ ನಮ್ಮ ಕುಲ್ದೆ ಈ ಕಾಫ್ ಮಸಲ್ ತೈ ಮಸಲ್ ಪೂರ ಇಂಚ ಆದುಪ್ಪುಂಡು ಗೊತ್ತಾಂಡಿ ಎಂಟೈರ್ 8 minutes ನಲಿಪೋಡು ರೊಟೇಟ್ ಆವಡು ಉಂತೋಡು ಅಂಚ ಪೂರ ಎಂಗ್ಲೆ ಕಲ್ಬೋದಂడి ಐಟು ಪುನ ಮೇನ್ ಪರ್ಸ್ಪೆಕ್ಟಿವ್ ಒಂಜಿ ಅಪ್ಪೆ ಬೊಕ್ಕ ಬಾಲೆ ಐತೆ ಬಾಲೆನ ಅಪ್ಪೆ ಎಂಚ ಉಂತುಪುನು ಇತ್ತೆ ಅಪ್ಪೆ ಬಿಲಿ ಮಂಡೆ ಪಾಡ್ದು ಬರ್ಪುಂಡು ಇತ್ತೆ 6 ಇಂಚ ಉಂತು ಇಂಚ ನಲಿಪೇರು ಅರ್ನ ಅಡಿ ಹಿಡ್ದು ಪಿಲಿ ಪೋಪುಂಡು ಜೋಕುಲು ಪೋಪುಂಡು ಎಲ್ಲೆಲ್ಲೆ ಜೋಕುಲು ಕಿನ್ನಿ ಪಿಲಿನ ತಟ್ಟು ಬೇರು ಕಿನ್ನಿ ಪಿಲಿ ನಿಂಚ ಎಂಚ ಒಂದು ಪೂರ ಮನ್ಪುಂಡು. ಸೊ ದಿಸ್ ಇಸ್ ಅಬೌಟ್ ಅ ಸ್ಟೋರಿ ಟೆಲ್ಲಿಂಗ್ ಆಫ್ ಅ ಅಪ್ಪೆ ಪಿಲಿ ಅಂಡ್ ಐತ ಒಂದು ಪಿಲಿ ಕ್ಲೇನ ಆಕ್ಚುಲಿ ಧರಣಿ ಮಂಡಲ ಪಂಡ ಐತ ಸ್ಟೋರಿ ಇದೆಗ್ ಕಂಪ್ಲೀಟ್ ಸ್ಟೋರಿ ಪೆತ್ತಲ ಇಪ್ಪುಂಡತೆ ಅವು ಇರ್ನ ಒಂದು ಅವು ಪುಣ್ಯ ಕೊಟ್ಟಿದ್ದ ಸ್ಟೋರಿ ಅವು ಒಂದು ಆಪಿ ಗೊತ್ತಾಂಡೆ. ಬಟ್ ಆಕ್ಚುಲಿ ನಮ್ಮ ಈ ತುಳುನಾಡು ನಮ್ಮ ಇತ್ತ ಅವೇನ್ ಪೆತ್ತ ಕನ್ನಡ ಆಪ್ತದೆ ಇತ್ತೆ ನೆಟ್ಟೆಂಚ ಕನ್ನಪ ಪಂಡ ನಮ್ಮ ಬೇಸಿಕ್ ಥಿಂಗ್ ಬಣ ಯು ಆರ್ ಟಾಕಿಂಗ್ ಅಬೌಟ್ ಅವು ಧರಣಿ ಮಂಡಲಕ್ಕೆ ಪಿಲಿ ಬರ್ಪುಂಡು ಪಿಲಿ ಬರ್ತದ ಒಂದು ಮಂತನೆ ಒಂದು ನೆಟ್ಟೆಂಕುಲು ಅಂಚ ಪ್ರೊಸೀಜರ್ ಫಾಲೋ ಮಾಡ್ಬುಜ ನೆಟ್ಟೆಂಚ ಬಣ್ಣ ನಮ್ಮ ಸ್ಟೋರಿ ಬೇಸ್ಡ್ ಅದೇ ಒಂದೊಂಜಿ ಅಪ್ಪೆ ಪಿಲಿ ಬೊಕ ಜೋಕುಲ್ ಪಿಲಿ ಅಂಚ ಗೊತ್ತ ಎಸ್ ಇತ್ತೆ ಒಂಜಿ ಇಲ್ಲ ಗಿತ್ತೆ ನಮ್ಮ ಒಂಜಿ ಕಲೆಕ್ಷನ್ ಪೋನಾಗ ಒಂಜಿ ಇದು ನಾರ್ಮಲ್ ಪ್ರತಿ ಕಡೆ ನಮ್ಮ ಒಂದು ನಲಿಪ ಕಲೆಕ್ಷನ್ ಪೋನಾಗ ಅಪ್ಪೆ ಪಿಲಿ ಎದುರು ಪೋಡು ಒಂಜ ಫುಲ್ ಜೋಕುಲ್ ಪೋಪೆರ್ ಪಿರೋಡ್ ಅಪ್ಪೆ ಪಿಲಿ ಬರ್ಪುಂಡು ಗೊತ್ತಾಂಡೆ. ಬ್ಲಾಕ್ ಟೈಗರ್ ದ ಒಂಜಿ ಪಟ್ಲ ಮುಪ್ಪುಂಡು ವೈಟ್ ಟೈಗರ್ ಒಪ್ಪುಂಡು ಈ ಬ್ಲಾಕ್ ಟೈಗರ್ ವೈಟ್ ಟೈಗರ್ ಫೈಟ್ ಮನ್ಪುಂಡು ಅರ್ಧಾಂಡಿ ಅತ್ತಂದಾಂಡಿ ಪಿಲಿನಾಲ್ಕೆ ಎಡು ಪೂರ ಎಂಕುಲು ಎಂಚ ಮನ್ಪಂಡ ಒಂಜಿ ಬ್ಲಾಕ್ ಟೈಗರ್ 14 ವೈಟ್ ಟೈಗರ್ ಉಪ್ಪುಂಡು ಒಂಜಿ ಅಪ್ಪೆ ಪಿಲಿ ಇತ್ತ ಬ್ಲಾಕ್ ಟೈಗರ್ ಬರ್ತದೆ ಬಾಲೆ ಪಿಲಿ ಕೊನೊಪಿನಿ ಅಪಗ ವೈಟ್ ಟೈಗರ್ ಬರ್ತದೆ ಒಂದು ಅಟ್ಯಾಕ್ ಮಂತದ ಅವನೊಂದು ಮನ್ಪುಂಡು ಅವು ಪೂರ ಇಟ್ಸ್ ಅ ಬಾಂಡಿಂಗ್ ಬಿಟ್ವೀನ್ ಇಂಚ ಪಂದನ್ ಪಂಡ ಒಂಜಿ ಬಾಲೆ ಪಿಲಿ ಬೊಕ್ಕ ಅಪ್ಪೆ ಪಿಲಿ ತನಾಡು ಎಂಕುಲು ಗೊಬ್ಬುನು ಅಂಚ ಗೊತ್ತಾಂಡಿ ಯಾನ್ ಅವೇ ಪಂಡತೆ ವೆನ್ ವಿ ಗೋ ಅಲಾಂಗ್ ವಿತ್ ದ ಪ್ರೋಸೆಸ್ there are so many times it changes but aita recipe same aduppun gothande ida punne kodimani inni mutta enkula tutije ki undu petta barpina undu barpina inni mutta engul tutije ola pilite engul joker barpina tutatande undu barpina tutije but the main core dada namakitte panaga appi bili engle pantir idi nikul inche pona aw emotion gottodiki engulu ಎಂಚ ಗೊತ್ತೇನೆ ಕೆಲವು ಬೀಟ್ಸ್ ಬರ್ಪುಂಡು ಗೊತ್ತಾನೆ ಅಪ್ಪೆ ಬಿಲಿ ಇಂಚ ಬತ್ತದ ಇಂಚ ಉಂಟು ಗೊತ್ತಾನೆ ಇಂಚ ಬತ್ತ ಇಂಚ ಉಂತನಾಗ ಸರ್ಕಲ್ ಇತ್ತಿನ ಪಿಲಿಕುಲ್ ಪೂರ ಒಟ್ಟಿಗೆ ಕೈತಲ ಗೊತ್ತಾನೆ ಅವು ಕೈತಲ ಬಂದ ಅಪ್ಪೆನ್ ಮುಟ್ಟೋಡೆ ಎಂಕುಲ ಕೂಡ ಪಿರ ಬರ್ಪನಮ್ಮ ಅವೊಂಜಿ ಮೂವ್ಮೆಂಟ್ ಗೊತ್ತಾ ಪೊರ್ಲವು ತೂಯರನೆ ಪಂಡ ತುಳುನಾಡದ ಒಂಜಿ ಅಪ್ಪೆ ಪನ್ಪಿನ ಉಂದುಂಡದೆ ಐನ್ ಪ್ರಾಮುಖ್ಯತೆ ಕೊಡ್ತೇವೆ ಎಸ್ ಅವೆನ್ ಎಂಕುಲು ಎನಾಕ್ಟ್ ಮಂತ್ ತೋಜ್ಪಾವ ವೆರಿ ನೈಸ್. ಸೊ ಐಟ್ ಮೇನ್ ಒಂದು ಪುನು ನೀಸ್ ಲಕ್ಕರೆ ಬಲ್ಲಿ ಪಂದನ್ಕಿ ಕಾರ್ ದೆರ್ತ್ ನಲಿಪೊಚ್ಚಿ ಧರಣಿ ಮಂಡಲ ಮುಟ್ಟ ಬೊಕ್ಕ ಫಸ್ಟ್ ಧರಣಿ ಮಂಡಲ ಸ್ಟಾರ್ಟ್ ಆಪುನು ಧರಣಿ ಮಂಡಲ ಆಯ್ ಬೊಕ್ಕ ಪೌಲ ಸ್ಟಾರ್ಟ್ ಆಪಿನಿ ಪೌಲ ಆಯ್ ಬೊಕ್ಕ ನಮ್ಮ ಗೊಬ್ಬು ಪಂಡಿತ್ತೆ ಜೆಂಡೆ ಅದು ಪಡ್ ಪಲ್ಟಿ ಅವು ಪರ ಬರ್ಪಿನ ಗೊಬ್ಬುಡು ಲಾಸ್ಟ್ಗೆ ನಮ್ಮ ಮಂಗಳಂ ಮನ್ಪು ಗೊತ್ತಾನೆ ಪಂಡ ಐಟ್ ಎಂಚಲ ನಮ್ಮ ಫಿನಿಶ್ ಮನ ಒಂದು 8 minutes ಅವಡು ಜಿ ಒಂದು ಎಂ ಪನ್ನಿ ಎಂಟ 20 minutes ಸೆಟ್ 8 minutes ಕಾಲಿ ನಮ್ಮ ಧರಳಿ ಮಂಡಲ ಆತೆ ಧರಳಿ ಮಂಡಲ ಐಟ್ ಏತ್ ಪೊರ್ಲು ದ ಪೂರ ತೋಜ್ಪಾವ ಪಂಡ ಎಂಚ ಇತ್ತೆ ನಮ್ಮ ತಾವರೆ ತೋಜ್ಪಾವಲಿ
ನಮ್ಮ ರೊಟೇಷನ್ ತೋಚ್ಪೋಲಿ ಜಂಪಿಂಗ್ ಪಂಡಿಂಚ ಅಡಿಡ್ ರೋಲ್ ಅಪ್ ಮಿತ್ತರ್ದು ಪಾಸ್ ಆಪಿನಿ ಅವು ಡೆವಲಪ್ ಒಂದು ಬೈದಿನ ಗೊತ್ತಾನೆ ದುಂಬು ಖಾಲಿ ಇಂಚ ಪೋಂದಿತ್ತೇರು ಇತ್ತೆ ಅಪ್ಪ ಮಾತ ಮಲ್ಲ ಸರ್ಕಲ್ ಪೋಪಿನಿ ಯಾನೊಂಜೊಂಜಿ ಪನ್ಪುನು ಇಂಚ ಕನಪೇರು ಪಂದನ್ ಗೊತ್ತಾನೆ ಸೊ ಏರೆಗ್ ಓಕೆ ಒಂದು ಸ್ಟೋರಿ ಅಂದ್ ಗೊತ್ತುಪ್ಪುಂಡು ಆಯಗ ಅವು ತೂಯರ ಮಸ್ತ್ ಪೋರು ಬಾಕಿದಕ್ಲೆ ಕೆಲವರೆ ಬೋರ್ ಆತಿಲ್ನುಂಡು ಎಂಕ್ ಪಂತಿಲ್ನುಂಡು ಎಂಚಿನೊಂದು ಗೊತ್ತಾಪಿಸ್ ಬಂದ ಕೆಲವರು ಓಕೆ ಫಸ್ಟ್ ಟೈಮ್ ತೂಪಿನ ಅಂಚ ಎಕ್ಸೈಟೆಡ್ ಆಗಿ ತೂತಿಲ್ನುಂಡು ಬಟ್ ಆ ಒಂಜಿ ಆ ಬಾಂಡಿಂಗ್ ಅರ್ಥ ಅಂಡ ಇಟ್ ಈಸ್ ಲೈಕ್ ದಾಲ ಪಾತಿರಜ್ಜಿ ಅಪ್ಪ ಕೊಂಚ ತೂವರೆಗೆ ಒಂಜಿ ಖುಷಿ ಇತ್ತೆ ನಮ್ಮ ಇತ್ತೆ ಆಲ್ಮೋಸ್ಟ್ ಅದು ಇತ್ತೆ ಜನರಲ್ ಪಬ್ಲಿಕ್ ದ ನಮ್ಮ ತೂನಗ ಇತ್ತೆ ಯಶ್ವಿನ್ ಪನ್ಪುನೆ ಇಡ್ಲ ಟೈಗರ್ ಯಶ್ವಿನ್ ಪಂಡದೆ ಆಲ್ಮೋಸ್ಟ್ ಮಾತಾರೆಗ್ಲ ಪಂಡ ಇತ್ತೆ ಒಂಜಿ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ನಮ್ಮನ ಟೀಮ್ ತಾನೆ ಪನ್ಪುನ ಇತ್ತೆ ಎಂಕೆಲ್ಲ ಕೋಡ್ ಎನ್ಸ್ ಡಿಸ್ಕಸ್ ಪನ್ಪುನಾಗ ಎಲ್ಲ ಯಶ್ವಿನ್ ಬರೋದಿಲ್ಲ ಗೆಸ್ಟ್ ಈರ್ ಆರ್ ಪಿಲಿ ಪಾಡ್ವೇರ್ ಆರ ಇತ್ತೆ ಇಂಚಿನ ಒಂದು ಪಂಡ ಈ ಯಶ್ವಿನ್ ಪಂಡ ಇತ್ತೆ ಒಂಜಿ ಟೈಗರ್ ನವನ ಈ ಪಿಲಿ ಏಸಗ್ ಪೋಂದುಂಡು ಪಂಡ ಇತ್ತೆ ಯಶ್ವಿನ್ ಪಂಡ ಇತ್ತೆ ಒಂಜಿ ಆತ ಒಂಜಿ ಪುದರ್ ಇತ್ತೆ ಪಿಲಿ ಏಸಡ್ ಮಲ್ತಂಡೆ ಗೊತ್ತಾಂಡೆ ಸೊ ಐತ ಥಾಟ್ಸ್ ಎಂಚಿನ ಇರ್ನ ಲೈಕ್ ಇರೆಗ್ ಏತ್ ಖುಷಿ ಆಪುಂಡು ಇರೆಗ್ ಜನಕ್ಲಿ ಇರಡನೆ ಬತ್ತು ಅಂಚ ಪಂತೆರ ಲೈಕ್ ಇರೆಗ ಒಂಜಿ ಟೈಟಲ್ ಬೈದಿಂಡು ಇತ್ತೆ ಮಸ್ತ್ ಒಂಜಿ ನಮ್ಮ ಇತ್ತೆ ಸಿನಿಮಾಡ್ ಕೆಲವು ಒಂಜಿ ಜನ ಹೀರೋ ನಕ್ಲೆಗ್ ಒಂಜೊಂಜಿ ಟೈಟಲ್ ಇಪ್ಪುಂಡು ಆಕ್ಟರ್ ನಕ್ಲೆಗ್ ಲೀಡ್ ಏರಿಪ್ಪರ್ ಅಂಚನೆ ಇತ್ತೆ ಇರೆಗ್ ಒಂಜಿ ಟೈಟಲ್ ನಮನ ಒಂಜಿ ಕುಡ್ಲದ ಮಸ್ತ್ ಒಂಜಿ ಫೇಮಸ್ ಆರ್ಟ್ ಫೋಕ್ ಆರ್ಟ್ ಉಂದು ಐತನೇ ಟೈಟಲ್ ಲೈಕ್ ಒಂಜಿ ಟೈಗರ್ ಯಶ್ವಿನ್ ಅತ್ ಮಸ್ತ್ ಜನಕ್ಕೆ ಒಂದು ಬರ್ಪುಂಡು ಇತ್ತೆ ಫಾರ್ ದ ಟೈಮ್ ಬೀಯಿಂಗ್ ಎನ್ ಎದುರು ಇರುಲ್ಲರ್ ಅಂಚದ ಇರೆಗ್ಲ ಇತ್ತೆ ಯಶ್ವಿನ್ ಎಂದು ಪನ್ನಗ ಎವ್ರಿ ಒನ್ ನೋಸ್ ಯು ಲೈಕ್ ಟೈಗರ್ ಯಶ್ವಿನ್ ಯಾ ವಾಟ್ ಎವರ್ ಇನ್ ದಾಲ ಪ್ರೊಫೆಷನ್ ಉಂಟು ಜನಕ್ಲೆ ಗೊತ್ತು ಪಿಲಿ ಯು ಬಿಕಮ್ ಡಾಕ್ಟರ್ ಟುಮಾರೋ ಟ್ರೂ ಆಗಲ ಅವೇ ಬಂದು ಡಾಕ್ಟರ್ ಟೈಗರ್ ದ ಫ್ಯಾಂಟಾಸ್ಟಿಕ್ ಪಾರ್ಟ್ ಓ ಲೈನ್ ಗೊತ್ತನೆ ಐ ಆಮ್ ಡೂಯಿಂಗ್ ಅ ಬಿಗ್ಗೆಸ್ಟ್ ಶೋ ನಾನು ಶೋ ಮಲ್ಲ ಶೋ ಮಂತಂದಿಲ್ಲ ಬಿಗ್ಗೆಸ್ಟ್ ಕ್ಲೈಂಟ್ ಆ ಶೋ ಮಂತಂದಿಲ್ಲ ಕ್ಲೈಂಟ್ ಡಲ ಬಾಕಿದಕ್ಕಲು ಹೂ ಇಸ್ ಇಂಟ್ರೊಡ್ಯೂಸಿಂಗ್ ಲೈಕ್ MD ಡ ಏನಲ್ಲಿ ಅಪ್ರೋಚ್ ನಡುಟ್ ಒಂಜಿ ಜನ ಬರದೆ ಆರ್ ಪನ್ಮನು ಶೋ ಒಳ್ಳೆ ಆಗಿದೆ ಅಂದ್ರೆ ಕ್ಲೈಂಟ್ ಪನ್ನೊಂದಿಲ್ಲ ಮೇ ಬಂದ್ಬಿಡಿ ಇವು ಯಾರು ಗೊತ್ತಿಲ್ಲ ಅದು ರೀಲ್ಸ್ ಇದು ಟೈಗರ್ ಹೋ ನನ್ನ ಅಂಚಾತು ಗೊತ್ತಾನೆ ಒಂದು ಏರ್ ಕೊಡ್ತೀನಿ ಜನಕ್ಕೂ ಕೊಡ್ತೀನಿ ಗೊತ್ತಾನೆ ಪಂಡ ಎಲ್ಲಿಯ ಬಾಲ್ ಹಿಡ್ದು ಬರ್ತದ ಜನಕ್ಕೂ ಕೊಡ್ತೀನಿ ಒಂದು ಓಲ್ ಏಪಾಯಿನಿ ಎಂಗ್ಲೇನ್ ಒಂಜಿ ಮೂಜಿ ಅಂತ ವಿಡಿಯೋ ವೈರಲ್ ಆನ್ ಹೆವಿ ವೈರಲ್ ಆನ್ ಅವು ನಮ್ಮ ಕಾರ್ ತಿರ್ಬಾರ್ದು ಒಂಜಿ ಸ್ಟೆಪ್ ಅವು ಒಂಜಿ ಹೆವಿ ವೈರಲ್ ಆನ್ ಅವು ವಿಡಿಯೋ ವೈರಲ್ ಆವನಿತ್ತು ನೊಂದು ಆತೀನಿ ವಾಮಂಜೂರ್ದ ಪಿಲಿಟ್ ಎಂಕ್ಲೆನ ವಿಡಿಯೋ ವೈರಲ್ ಆತೀನಿ ಊದುದ ಉಂಜೆಟ್ ಅಕ್ಲೆನ ಊದುಪ್ಪುನ ಕಾಂಡದ ಪೊಡ್ತು ಅವಾಗ ಎಂಕ್ಲು ಒಂಜಿ ಇಂಚನೆ ಇತ್ತೆ ಯಾಂದಾದ ಒರಿಯೇ ಕಾರ್ ತಿರ್ಗೋದು ಮಂತೊಂದಿತ್ತ ಐಕೆ ಪಂಡ ಬಲೆ ನಿಕುಲ್ ರಾಜನ ಸೇರ್ಲೆ ಮನ್ಪುಗನ ಒಟ್ಟಿಗೆ ಬಂದ ಸೊ ಅವಿಂದಾದ ಮಂದಿ ಖಾಲಿ ಕಾರ್ ತಿರ್ಗಾಯ್ಜಿ ಯಾನ್ ತಿರ್ಗದು ಎದುರು ಸ್ಟೆಪ್ ಕೊಡದಿ ಅವ್ಲು ಎಂಚಿನ ಜನಕುಲ್ ಪಂಡೇರು ಡ್ಯಾನ್ಸ್ ಮಂತೀನಿ ಪಂತ ಬೊಕ್ಕ ಬತ್ತೀನಿ ಒಂದು ಕಾನ್ವರ್ಸೇಷನ್ ಬಟ್ ಅಲ್ಪ ಅಂತ ದಾದ ಮಂತೀನಿ ಯಾನ್ ತಿರ್ಗದು ಬತ್ತದು ಪೌಲನೆ ಪಾಡಿನಿ ಅರ್ಥಾಂಡೆ ಅವು ಕೆಲವೆರೆಗೆ ಅರ್ಥ ಆತನ್ ಕೆಲವೆರೆಗೆ ಅರ್ಥ ಆತಜಿ ಗೊತ್ತಾಂಡೆ ಅವು ದಾಯ ಪಂಡ ಆದು ಪುಕಿ ಎಂಕುಲ್ ನಲಿಪುನ ಒಂಜೊಂಜಿ ಒರಿಯರಿನ ಬಾಡಿ ಲ್ಯಾಂಗ್ವೇಜ್ ಮೂಸ್ ಹಾ ಬಟ್ ಓಲ್ ಮಸ್ತ್ ವೈರಲ್ ಆಯ್ಲಿ ಪಂಡ ಒಂದು ದಾದಾಂಡ್ ಆ ಟೈಮ್ ಪ್ರತಿಯೊರಿ ಬತ್ತಿನ ಪ್ರತಿಯೊಂದು ಟೀಮ್ ಅವ್ನಲಿಪ್ಲೆ ಬಂಡೆ ಜನ ಕುಲೇ ಅವೇನು ಪೋಸ್ಟ್ ಮಂತೇರು ದರ್ ಪೋಸ್ಟ್ ಅನ್ಕೋತಾನೆ ಒಂದು ಪೂರಾನಾಗ ಜನ ಕುಲ್ದಾದ ಮಂತೇರು ಇಂಚ ತೂಯರ ಸ್ಟಾರ್ಟ್ ಮಂತೇರಿ ಹೂ ಇಸ್ ದಟ್ ಗೈ ಅಪ್ಪಾಗ ಯಾನ್ ಊದುಡು ನಲ್ತಿನ ವಿಡಿಯೋನು ಪುಷ್ ಮನ್ಬೇರೆ ಸ್ಟಾರ್ಟ್ ಮಂತೇರು ಮಾತಾಡಲ್ಲ ಗೊತ್ತಾಂಡೆ ಹೌದಾ ಅದನ್ನ ನಾನೊಂಜಿ ವಿಡಿಯೋ ಅನ್ಪಂಡು ಒಂಜಿ ಬಾಲೆ ಬುಲ್ತೊಂದಿತ್ತಿನ ಬಾಲೆ ಒಂದು ರಿಯಲ್ ಆತಿನ ಇಂಚಿನ ಒಂಜಿ ಬುಲ್ತೊಂದಿತ್ತಿನ ಬಾಲೆನ್ ಜಬ್ಡಾರೆಗ ಆ ವಿಡಿಯೋ ತೋದು ಜಬ್ಡಾದಿಲ್ಲ ಸಂಗತಿ ಉಂಡು ಗೊತ್ತಾನೆ ಅವಳ ವಿಡಿಯೋ ವೈರಲ್ ಅನ್ ಗೊತ್ತಾನೆ ಆಡ್ದು ಬೊಕ್ಕ ಜನಕ್ಲೆಗ್ ಓಕೆ ಮೇಕುಲ ಅವು ಕಾರ್ ತಿರ್ಗಾದು ನಲಿಪುನಕುಲು ಅಂದ್ ಆ ವರ್ಷ ಇಡೀ ಅವೇ ಉಂದ ಅನ್ಕೋತಾನೆ ಆಯ್ತಾ ನೆಕ್ಸ್ಟ್ ವರ್ಷದ ಅಂಡ್ ದೇ ಸ್ಟಾರ್ಟೆಡ್ ನೋಯಿಂಗ್ ಮೈ ಸೆಲ್ಫ್ ಕಿ ಹೂ ಇಸ್ ದಟ್ ಗೈ ಏ ರವ್ ಅಂತ ಮಾದೆಲ್ಲ ಯಶ್ವಿನ್ ಅಂದ್ ಗೊತ್ತಾಂಡ್ ಯಶ್ವಿನ್ ನಾಡ್ರೆ ಬತ್ತೇರಿ ಪಂಡ ಕೇನೊಂದು ಬತ್ತೇರಿ ಕಿ ಈರತೆ ಬಂದ ಬೊಕ್ಕ ಜೋಕುಲ್ ಪಂಡ್ರೆ ಸುರುಮಂತಿನೋ ಬ್ಲಾಕ್ ಟೈಗರ್ ಯಶ್ವಿನ್ ಅನ್ನ ಯಾನ್ ಕೇಂದಿನ ಪ್ರಕಾರ ಬ್ಲಾಕ್ ಟೈಗರ್ ಅವು ಎಂಚನ್ ಪಂಡ ನಮ್ಮ ಈ ತುಳುನಾಡ್ದೊಂದು ಏನ್ ಪಂಡದೆ ನಮ್ಮ ಹಿಸ್ಟ್ರಿ ಫೋಕ್ ಹಿಸ್ಟ್ರಿ ಅವು ಫೋಕ್ ಸಾಂಗ್ ಪೂರ ಪಂದ್ ನಮ್ಮ ಈ ಕಲೆಕ್ಲೇನ್ ಎದುರು ಕಂತಿನಕುಲು ನಮ ಗೊತ್ತಾಗ ಪಂಡ ಪದ್ಯ ಪನೊಂದು ಸ್ಟೋರಿ ಟೆಲ್ಲಿಂಗ್ ಪನೊಂದು ಪೂರ ವೈದಿನ್ ನಮ್ಮ ಹಿಸ್ಟ್ರಿ ಉಂದು ಎನ್ನ ಬುದ್ಧರ್ಲ ಅಂಚನೆ ಪೋಯ್ನಿ ಗೊತ್ತಾನಿಕಿ ಪಿಲಿ ಬ್ಲಾಕ್ ಟೈಗರ್ ಯಶ್ವಿನ್ ಅನ್ನ ಪಿಲಿ ಯಶ್ವಿನ್ ಅನ್ನ ಅಂಚೆ ಪೂರ ಎದುರು ಪೋಯ್ನಿ ಅಂಚ ಬತ್ತೀನಿ ಅಂಚಾದಿ ಈ ಟೈಟಲ್ ಅಂದ್ ಪನ್ಪುಜಿ ಬಟ್ ಯಾನ್ ಪನ್ಪಿನಿ ಇಟ್ಸ್ ಅ ರೆಸ್ಪಾನ್ಸಿಬಿಲಿಟಿ ಆಲ್ಸೋ on a second manner it's a blessing also. Correct. Title comes with responsibility. Obviously blessing is the title barpujire. You know like irege ori pandid a title barpuj avu itite onji laksha janattu sonpa sara jana pandanda matra irege title apun 10 sara jana panda that's not a title onji address malpuna way apun gottande so it's something like that.
ಸೊ ಅಪಾರ್ಟ್ ಫ್ರಮ್ ಆಲ್ ದ ಪಿಲಿ ನಲಿಕೆ ಪಿಲಿ stuffs ಇತ್ತ ನಮ್ಮ ಒಂಜಿ ಎಂಚಿನ ಪಂಡ ಇರ್ನ ಕ್ಲಾನ್ ಅದ ವಿಷಯಕ್ಕೆ ಬರ್ಕ ಹೌ ಡಿಡ್ ಇಟ್ ಆಲ್ ಬಿಗಿನ್ ಕ್ಲಾನ್ ಪನ್ಪನ ಒಂಜಿ ಟೀಮ್ ಕ್ಲಾನ್ ಪನ್ಪನ ಒಂಜಿ ಟೀಮ್ ಹೌ ಡಿಡ್ ಇಟ್ ಆಲ್ ಬಿಗಿನ್ ಅಂಡ್ ಇತ್ತೆ ಅವೇ ಲೈಕ್ ವಾಟ್ ಡು ಯು ಥಿಂಕ್ ಅಬೌಟ್ ಇಟ್ ಇತ್ ಟೈಮ್ ಅಂಡ್ ಇತ್ತೆ the clan panda we were all students of SDM college. Okay. So I had a dream ki I should do this and that as everybody has it. This is from past so many years. Okay. Yeah, nartom pura ponaga choreographies pura manded pura mantu nitine gottande. I call myself as a mad guy. Okay. Gottande. I am a fascinating guy. Ee rite pannina paathiranu if you say something I'll be recalling. Okay. Oh, that is the inch bro yanonchuru ee vishayadu purunade creative vishayadu baale gotaneki shut that excitement super is very nice. I am the first audience for my work. Okay. It's like that. So clan pannada and we started just doing fest, as you all know, degree da pun fest pun degree is meant for fest according to me. And I am the person who is culturally very focused. First of all, I don't have any attendance there. Or attendance proxy illa proxy and illa. So that and enkulu fest poyare start manta aa varsha third year. This is my third year because first year covid mukkudin online classes. Second year irenle second year bannaga enklige first year baiditudana second year the procedure gottadu. Correct. Itte second year battade enga procedure gottavunu entire enna batch dakle. Okay. Third year enkulu utilize manpodi ijina second year third year red year len utilize mandu. Correct. But enga use manprediki third year. So that and as yana baga reality shows pura mantondite epanamma second year bannagane yan reality shows pura hunar bus pura India's got talent pura mandite gotane. So yan college idde ponditten. Okay. So leaves pura koronditare ate yan pana sem exam pura burdi am poting godane. Not that I'm a bad student. I have a good grades. I've passed all my degrees in the joke level because they should not follow this. Openly speaking, I have passed in Nikula in search mandana dikunu. I've passed in a distinction level. So because my mom is a teacher, think it's a hold strict, bro. Strict. I get it. So that and second year third year the elections unnadu. The cultural thing and all that. Council elections. So I think cultural head thikkunu. So then I started. So start manma dada and I had this. I am a very planning undu manpune. I am very interested in planning. So mine is like planning, process, performance. Okay, this should be proper on point. If planning is proper, the process will come because I am there, but performance will automatically come if these both are proper. Right. So yan clean plan mante auditions manpunani yan onjinchane nalte aa nalipuna dadandu viral an. Okay. Apagenna Instagram la boom aare start an. Enna Instagram undayak panpinanle panpe. So enna Instagram la boom an gottane panna onchuru followers pura bar. Mine was around 1500 followers. Enna orane undu eto 22-23k mittu poyini dub dip au one gap idi kudla suddi an paid undu mante panna gottane ancha puran. So ಈ ಗ್ಯಾಪ್ ಜನಕ್ಕೆ ನೋಟಿಸ್ ಮಾಡ್ಬಾರೆ ಸ್ಟಾರ್ಟ್ ಮಾಡ್ತಾರೆ ಓಕೆ ಇದಾದ ಉಂಡಿ ಮೇನ ಅಂದ್ ಎನ್ನ ಇಟ್ ಡ್ಯಾನ್ಸ್ ಕಾಂಟೆಂಟ್ಸ್ ಕಮ್ಮಿ ಐ ಡೋಂಟ್ ಡೂ ದಟ್ ಐ ಡೋಂಟ್ ಲೈಕ್ ಓಪನ್ಲಿ ಸ್ಪೀಕಿಂಗ್ ಏನ್ ಏಪಲ ಇತ ಪಿಲಿಕೆ ಅನಿಂಚ ಪಂಡೆ ಓಲ್ ಮಲ್ಪೋಡು ಅಲ್ಪನ್ ಅನ್ಪೋಡು ಐ ಆಮ್ ಅ ಸ್ಟೇಜ್ ಪರ್ಫಾರ್ಮರ್. I should perform in the stage. Yan content mantunalla yan content anchane manpod. I don't like to do trends and all that thing. I should create a trend enna ancha and who is doing, they are not wrong. I am telling my principles. Correct. So engul dada manda team pana first goes kare and team set manda start manda. So alpa all dada ini panda issue aini. I'll tell you why clan is clan today. And incha tunaga ವೆಸ್ಟರ್ನ್ ಡ್ಯಾನ್ಸಸ್ ಅರ್ಧ ಜನ ಈಸ್ಟರ್ನ್ ಡ್ಯಾನ್ಸಸ್ ಅರ್ಧ ಜನ ಪಂಡ ಕ್ಲಾಸಿಕಲ್ ಪೂರ ವಿದ್ವದ್ದಕುಲು ತಿಂಗ್ ಮನ್ಪ್ಲೆ ಒಂದು ಪೂರ ಒಂದು ಪಂಡ ತಗಡು ಡ್ಯಾನ್ಸಸ್ ನಾವು ಈ ರಡ್ಡೆ ನಾನು ಎಂಚ ಮಿಕ್ಸ್ ಮಾಡ್ಬೋದು. ಸೊ ಯಾನು ಓಕೆ ಚಲ್ಚೋ ಯಾನ್ ಒಂಜಿ ಪೊಸತ್ ಆಕ್ಟ್ ಮನ್ಬು ಯಾನ್ ಪಂಡ ಫುಲ್ ಆಕ್ಟ್ ರೆಡಿ ಮಂದಿದಿತ್ತೆ ಒಂದು ಆಕ್ಟ್ ಮನ್ಪುನ್ ಪಂದ ಮೆಕ್ಲನ್ ತೂದು ಟೀಮನ್ ಯಾನ್ ಆಕ್ಟ್ ಬುಡ್ನಿ ಗೊತ್ತಾನೆ ಆಕ್ಟ್ ಬುಡ್ದು ಯಾನ್ ಪೊಸತ್ ಆಕ್ಟ್ ಮಂದಿ. ಓಕೆ. ಸೊ ದಟ್ಸ್ ವೆನ್ ಐ ಮೆಟ್ ಮೈ ಆರಾಧ್ಯ ಪಂಡ ಯಾನ್ ಏರನ್ ಮಸ್ತ್ ನಂಬೆ ಅಲ್ಪಡ್ದು ಎನ್ನ ಮೈಂಡ್ ಚೇಂಜ್ ಆಯ್ನಿ, ಮೈ ಪ್ರೊಸೆಸ್ ಚೇಂಜ್. ದಿಸ್ ಇಸ್ ದ ಥರ್ಡ್ ಇಯರ್ ಆಫ್ ಮೈ ಡಿಗ್ರಿ. ಸೊ ಇಟ್ಸ್ ಬೀನ್ ಜಸ್ಟ್ 3 years I guess. ದಟ್ ಇಸ್ ಕೃಷ್ಣ. ಸೊ ಯಾನ್ ಅರ್ನ ಬಗ್ಗೆ ಮಸ್ತ್ ರಿಸರ್ಚ್ ಮನ್ಪರೆ ಸ್ಟಾರ್ಟ್ ಮಾಡ್ದೆ ಬಿಕಾಸ್ ಆಫ್ ದಿಸ್ ಕ್ಲಾಸಿಕಲ್ ಥಿಂಗ್ ಹಿಂಗೆ ದಾದ ಒಂಜಿ ಮನ್ಪಡದಿತ್ತೆ. ಸೊ ದಾದ ಮನ್ಪುನು. ಸೊ ಕೃಷ್ಣನದಲ್ಲ ಸ್ಟೋರಿ ಬಂದು ಅಲ್ಪ ಯಾನೊಂಜಿ ಕಾಲೇಜಿಗೋಸ್ಕರ ಅನ್ನೋ ಒಂಜಿ ಮಂತಿನ ಆಕ್ಟ್ ಗೊತ್ತಾನೆ ಕೃಷ್ಣ ಲಕ್ಷ್ಮಿ ಬೊಕ ಅಲಕ್ಷ್ಮಿನ ನಡುಟು ಒಂಜಿ ಕಾನ್ಸೆಪ್ಟ್. ಲಕ್ಷ್ಮಿ ಬೊಕ ಅಲಕ್ಷ್ಮಿ ಬರ್ತದೆ ಎಂಚ ಕೃಷ್ಣ ಮನ್ಪಡ.
So it fell properly, like on point. Panparade ಬಯಸದ ಬಂದ ಭಾಗ್ಯ ನಿನ್ನ ತರಡಿತ್ತು ನಾವು ಒಂದು ಅದೃಷ್ಟ ಅವು ನಿಕ್ಕಂದೆ ಬರದಿತ್ತು ನಂಚ ಫೇತ್ ಇತ್ತು ಎನ್ನ ಬಟ್ಟಲ್ದ ನುಪ್ಪು so beautifully kulun gotane, like literally we went a year unji year I literally went for 27 competition. In every I have never lost in that competition. Everywhere I've banged. Okay, everywhere I've banged. Now all the adani panna ನಮ್ಮ ಐತೆ ಓಪನ್ ಲೆವೆಲ್ ಕಾಂಪಿಟೇಷನ್ ಪರ್ಲ ಶುರು ಬಂದ ಆ ಇಯರ್ ಓಕೆ ಕಾಲೇಜ್ ಟೀಮ್ ಅಂದೆ ಪೋಪಿನಿ ಬಂದ ಬಟ್ ಅಲ್ಪದ ಅದಂಡು ಕಾಲೇಜ್ ಪುದರ್ ಪುರ ಕೊರ್ರೆ ಬಲ್ಲಿ ಬಂದ ನಾನು ಸೊ ಎಂಕ ಆಲ್ವೇಸ್ ಐ ಹ್ಯಾಡ್ ದಿಸ್ ಥಿಂಗ್ ಕಿ ಓಕೆ ಚಲ್ ಚೋರ್ ಬೊಕ ಎನ್ನಟ್ ದಾದ ವಿಷಯ ಪಂಡ ಬಾಯ್ಸ್ ನಕುಲು ಡ್ಯಾನ್ಸರ್ಸ್ ಹತ್ತಿತ್ತೀನಿ ಓಕೆ ಏರ್ ಸಿಂಗರ್ಸ್ ನಕುಲು ಡ್ರಮ್ಮರ್ಸ್ ನಕುಲು ಪುರ ಎನ್ನ ಡ್ಯಾನ್ಸರ್ಸ್ ನಕುಲು ಫಿಲ್ಲರ್ಸ್ ಗೋಸ್ಕರ ಎಂ ಪಾಡೊಂದಿತ್ತೀನಿ ಸೊ ವೆನ್ ಐ ಸಾ ಲೈಕ್ ದಿಸ್ ಇಟ್ ಇಸ್ ಲೈಕ್ okay, nobody is similar here. Everybody is artist and everybody has come under one roof. Correct. And that roof is clan. Okay. Clan, the meaning yav gottande ki even if you google it the meaning comes the same thing. Okay. Ki artist coming under one roof is clan. Okay. Okay. So clan panda onji yan putta dina pudarat avu onji terminology unde term gottande I need use malta. Yeah. So yan pande professionally will go on. So yan clan and okay. So clan with the plan pandandu first gyana start manding clan with the plan pan man with the plan and clan with the plan and so then nice. The with the plan deppuga barchi clan e paadga bandan clan paadi okay undu purani undu daaygu kali pudar korre balli college da open level pona college pudar korre balli they will not take us seriously pandan ikul mantin college mugiyaranaga ಕೆಲವು allegations ಎಂಚ ಇತ್ತೆ ಬರೋದು ಮುಲ ಬತ್ತನೆ ಕಿ ಆಯನನೆ ಸಾದಿ ತೂಪೆ ನಿಗುಲಿ ಇತ್ತು ದಿನ ಬೇಡ್ ಬಚ್ಚಲು ಒಂದು ಅಪನ್ ಬರದೆ ದಾದ ಅಂತಾರೆ ಸೀದಾ ಪೋಯರ್ ಪಂಡ ಮಾರ್ಕೆಟ್ ಪೋಯಿಲ್ಲ ಕಾಯನ ಪಿರಾವಡೆ ಪೋಯರ್ ವಿದೌಟ್ ಎನಿ ಥಾಟ್ ಸಿತ್ತಾಯ ಬುಡ್ದು ಪೋಪೆ ಅಂಚಿದ ಪೂರ ಅಂದ್ ಮಸ್ತ್ ಜನ ಪಂಡೆ ಓಕೆ ಸೊ ಅಂಡ್ ಐ ಟೇಕ್ ಥಿಂಗ್ಸ್ ಸೀರಿಯಸ್ಲಿ ಪಂಡ ಐ ಡೋಂಟ್ ಆಸ್ ಐ ಸೆಡ್ ಐ ಡೋಂಟ್ ರೆಸ್ಪಾಂಡ್ ಆರ್ ರೆಸ್ಪಾನ್ಸ್ ಐ ಡೋಂಟ್ ಗಿವ್ ದಟ್ ಥಿಂಗ್ ಐ ವಿಲ್ ಸ್ಮೈಲ್ ಐ ವಿಲ್ ಬಿ ಸೈಲೆಂಟ್ ಬಟ್ ಐ ವಿಲ್ ವೇಟ್ ಫಾರ್ ದ ಟೈಮ್ ಬಟ್ ಕೊರೋನಾಗೆ ಏನು ಕರೆಕ್ಟ್ ಕೊಡು ಓಕೆ ಅವು ಕೊರಿಯನ್ಲ ಪನ್ ಪೂಜಿ ಗೊತ್ತಾನೆ ಬಟ್ ಎನ್ ಔಟ್ಪುಟ್ ಏನು ಪಿದೆ ದೀಪ ರಿಯಲೈಸೇಷನ್ ಹೆಂಗೆ ಇಂಪಾರ್ಟೆಂಟ್ ಗೊತ್ತಾನೆ ರೆಸ್ಪಾನ್ಸ್ ಬೋಕ ರೆಸ್ಪಾಂಡ್ ಆತ್ ರಿಯಲೈಸ್ ಅವ್ರು ನಮಗೆ ರೈಟ್ ಐ ಜಸ್ಟ್ ಟೋಲ್ಡ್ ಮೈ ಕಿಡ್ಸ್ ಕಿ ನೋ ಮರಿ you trust me? I said, they said, yeah, we trust you, don't worry. Like, okay, cool. Knack battin college. This is my last 2 months early. Knack battin. Enk daad ideology aklana purittine enk change manponu onji perspective dekkini. Yan literally kutaganne mante. College ne kutaganne mante. Gottande. Like literally I made sure this should be not a small dance, it should be a reality show. And literally battina inspection the officers nakul pura onje bandini ki Odisha, Punjab, nanonjo state by dini. They are here to inspect our whole college and they give us a grade. That is knack. And it is very important for college. Okay. So because college is a grade that can barpun. Not only culturally, mathavi is it barpun. Culture is one of the aspects. Correct. So then they literally apangani standing ovation koddu akul panderu what is this? This is not lesser than a reality show. Punjab darpan mein ki hum log ke udhar bhi reality show sab chalta hai. ऐसे चलेगा मुझे नहीं पता था कॉलेज में चल रहा है क्या ये हम लोग क्या कर रहे हैं अंच पूरा पाते रहते तो मात्र इष्ट मातांड सो पिदे बनना गला कुले नियर ना मैं मूवी द फील्ड के पोपे and yes I did go to movie field but then yandaada mante mekulu we were connected ate interconnected ate yan team burji gotande yandaada mante yan college dupnagane concerts pura mante engul gotta literally concerts mante so yes sir ke the show tikkunde then we started doing it then I wanted to do a reality show then all of a sudden reality show then undu batten dance war is manan nama without any preparation pilita season apko pili aad next dina bodu seedha auditions korni ee auditions kordi andada mandite ki it was a Mangalore reality show normal dance mandu but yeng kittin ki yaar kuch karte hain ancha तो ಮೂಜಿ ರೌಂಡ್ಸ್ ಇದ್ದನು ಒಂಜಿ ಸಿನಿಮಾ ರೌಂಡ್ ಫಸ್ಟ್ ರೌಂಡ್ ಇಸ್ ಸಿನಿಮಾ ರೌಂಡ್ ಆಡಿಷನ್ ಪಾಸ್ ಆದಿತ್ತು ಫಸ್ಟ್ ರೌಂಡ್ ಸಿನಿಮಾ ರೌಂಡ್ ಸೆಕೆಂಡ್ ರೌಂಡ್ ಇಸ್ ಥಿಮ್ಯಾಟಿಕ್ ರೌಂಡ್ ಥರ್ಡ್ ರೌಂಡ್ ಇಸ್ ಫಿನಾಲೆ ಅಂಡ್ ಫಿನಾಲೆ ನೆಟ್ಟೆ ದಾದ ಟ್ವಿಸ್ಟ್ ಇತ್ತಿನ ಬಂಡ ಖಾಲಿ ಗ್ರೂಪ್ ನಲ್ಲಿ ಪೆರೆ ಬಲ್ಲಿ ಐಟ್ ಒಂಜಿ ನಡು ಟು ಎರಡು ಜನ ಡುಯೆಟ್ ನಲ್ಲಿ ಪೋಡು ಅಂಚೊಂಜಿ ಟ್ವಿಸ್ಟ್ ಇದೆ ಸೊ ಲೈಕ್ ಓಕೆ ವಿಲ್ ಡು ಇಟ್ ಇಟ್ಸ್ ಓಕೆ ಬಂದ ಸೊ ಫಸ್ಟ್ ರೌಂಡ್ ಯಾನು KGF ಅಂದೊಂಜಿ ಆಗ್ದತ್ತೆ ವಿಚ್ ವೆಂಟ್ ಬೂಮ್ ಸೆಕೆಂಡ್ ರೌಂಡ್ ಮಹಾಭಾರತ ಈ ಮಹಾಭಾರತ ಕಾನ್ಸೆಪ್ಟ್ ಟರ್ನ್ಡ್ ಆಲ್ ದ ಪೇಜಸ್ ಓಕೆ ಲೈಕ್ ಲಿಟರಲಿ ಆಲ್ ದ ಪೇಜಸ್ ಯಾನ್ ದಾದಮಂತೊಂದಿತ್ತೆ ಬಂಡ ಈ ನಮ್ಮ ಆಕ್ಟ್ಸ್ ಉಂಡತೆ ಯಾನೈತೆ ಗ್ಲಿಮ್ಸ್ ಅತ್ತ ನನ್ನ ಕಮೆಂಟ್ಸ್ ಪೂರ ಯಾನ್ ಸೋಷಿಯಲ್ ಮೀಡಿಯಾಡ್ ಪುಷ್ ಬಂದೊಂದಿತ್ತೆ ಅಂಡ್ ದಟ್ ಇಸ್ ಹೌ ದ ಬ್ಯಾಂಗ್ಳೂರ್ ಒಂದು ಕ್ಲೈಂಟ್ಸ್ ಎವ್ರಿಬಡಿ ಅಪ್ರೋಚ್ ಮೀ ಇನ್ ಯಾರ್ ಕಮ್ ಅಂಚಿದ್ದು ಅಂಚ ಕ್ಲಾನ್ ಎಸ್ಟಾಬ್ಲಿಷ್ ಆಯ್ನಿ ಆಕ್ಚುಲಿ ಕ್ಲಾನ್ ಜನಕ್ಕೂ ಪನ್ಬರ್ಗಿ
ತಿಂಗೋಲ್ಡು ಪುಟ್ಟುದಿನಿ no, it was pre-planned everything was literally pre-planned. ಮೋಸ್ಟ್ಲಿ ಐತ ಬ್ರ್ಯಾಂಡಿಂಗ್ ಬೊಕ್ಕ ಅಂಡ್ ಬಟ್ ಐತ ಪಿರೌಡ್ ಮಸ್ತ್ ವರ್ಕ್ works ಮಸ್ತ್ ಆದದ್ದು. ತುಂಬುಡ್ದಿಂಚಿ And yeah, I get it. People have that assumption also, everything is going good and all that thing. Then dadapan perki no luck dadu panjinja no everything and I aspect panundule panna problems comes. Clan dulela mast problem undi and injin panbusi clan dulela problem undu, like how every team has a problem, ನಮ್ಮ ಎಟ್లా problem ಬರ್ಪುಂಡು. Every dancers will come and go. There are so many dancers who came along the journey and they went. I just want to say this thing ಗೊತ್ತಾಂಡಿ, ದೂರಡ ದಾದ ತೋಜುಂಡು ರೀಸೆಂಟ್ ಅದು ಅಂಕಲ್ತೀನಿ ಇದು ದೂರಡ ತೂಪಿನ ಗುಡ್ಡೆ ಅಲ್ಲ ಶೋ ಕುಡಿಂಚ ಕರ್ವ್ ಉಂಡುಗೆ ಆಯ್ತ ಮಿತ್ತ ನಡಪನಾಗನೆ ಗೊತ್ತು ಪಣಿಗೆ ಏತ್ ಕಲ್ಲುಂಡು ಏತ್ ಮರೊಂಡು ಏತ್ ಉಂದುಂಡು ಓಲ ಮುಳ್ಳು ಎಂಚಿನ ಉಪ್ಪಾಡು. ಸೊ ವಿ ಕಾನ್ ಜಡ್ಜ್ ಎನಿಥಿಂಗ್ ಅಲ್ಲ. ಸೊ ಯಾನಿತ್ತೆ ಪನ್ಪಿನಿ by hook or crook we will work towards that, and this is what our principles are. So ಎನ್ನ ಒಟ್ಟಿಗೆ ತಿನ್ನಕುಲ್ಲ ಬುಡ್ದು ಪೋವೇರು ಅತ್ತಂದಾಂಡ ಯಾನ್ ಏಪಲ್ ಬನ್ವೆ ಯಾನೇ ಬುಡ್ದು ಪೋವೆ ಬಟ್ ಈ ಬ್ರ್ಯಾಂಡ್ ಓರಿ ಕರೆಕ್ಟ್ ಅರ್ಧಾಂಡೆ everybody is clan. I am not saying that you are part of clan, I am saying everybody is clan. Because clan ಒರಿಯರ್ ದಾತಿನತ್ತ ಪ್ರತಿಯೊರನ ಬೆಗರ್ ಇಡ್ದಾತ್. ಸೊ ಆ ಬೆಗರ್ ಯಾನ್ I made sure that clan ಪಿಲಿಟ್ಲಾ ಪೋಡು, I made sure that clan ಪಿಕ್ಚರ್ಗ್ಲಾ ಬರೋಡು, I made sure that clan ಇತ್ತದಲೆ ಅವ ಎಂಟೈರ್ ಟೀಮ್ ಮೂವಿ ಇಡ್ ಬತ್ತನು. ಮೂವಿ ಇಡ್ತದ ಮೂವಿ ಇಡ್ ಕೆಲವರು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದು ವರ್ಕ್ ಮಂತೇರು, ಕೆಲವರು ಕಾಸ್ಟ್ಯೂಮ್ ಡಿಸೈನರ್ ಅದು ವರ್ಕ್ ಮಂತೇರು, ಕೆಲವರು ಮೇಕಪ್ ವರ್ಕ್ ಮಂತೇರು, ಕೆಲವರು ಆರ್ಟ್ ಮಂತೇರು. So everybody is there in every field. So clan was not only meant for dance, clan was meant for everything. And yeah, what was my whole motto of clan? Now people think that Yashwin wanted to make money or Yashwin wanted to create a dance company. No, I wanted to create artist. Dayagan pannaga when things happened to me ki ee av man per bali undu man per bali allegations pura pannaga, I knew the hardship where we focused on ki encha anpide battini. I had the guidance of my brothers and my gurus and all that thing. So there are so many artists ittela pide kelav field idithina kleda kella kulpan per kudlad no we don't support the talents andan gotane. Actually talents are born in kudlan yam panpun gotane. So yanardu support annattu anchana nenu olla pantiji na panpulechi and pilikla pantiji talent gla pantiji yan panpunu ennottige tinakulu. I am just poking there, like poking, I'm literally poking me. There is something inside you, there is something inside. Correct. So that's why now if see simple ki nobody is there in one field now. Everybody one guy is literally designing costume, Rahul is designing costume, Chinnu is designing like literally arts, big arts. Okay, Shushmita, she has pursued now makeup thing, like literally she's a professional or makeup artist. Then who else? Karthik is going into movies. Then Akash is doing songs, he's producing songs, he's directing songs. Then Shushmita is managing projects. What else do you need? They were all in one company where they didn't even know to perform and all that thing. Correct. Now they are literally the face. One is in the Akansha's next movie is Kattemar Panpinanchina Nanu movie the second heroine. Then I have worked in so many pictures like Sue from So, associate director yani Allu Arjun ottige work mante yani Pushpa 2. Then Marne made ite Pilitala pandira a kali Pilita sequence yanincha jap ite yan japuni ek poses ekad batanade same sequence yan same sequence and one of the brilliant actor kalpadu bayde ite begada picture release apun apaga nikula aven tudda apun poses. No, it's just that they understood as an actor, they understood that this was a character. Correct. So they played it very well. Literally it was like mirror. Correct. Like okay ancha gotani. So what I had a thought ki inchencha kelaver fashion poyeru, like pageants poyeru, Mr. Karnataka title dikkanu, Mr. Tulnadu title dikkanu, Miss Tulnadu title dikkanu, Miss Karnataka title dikkanu prati. You got my point. So things people say that clan was only concentrating on one thing. No, we concentrated on everything. It's just that if 20 are there, don't push the 20 to do one thing, because 20 are different mindset. Correct. Let them do what they want to. Yes, and that's where clan was concentrating. This is simple. Clan is not a dance company. Clan is a place where artists should be born. Okay, nice. Yes. Hopefully rather clan age ಅಂಚನೆ ಇತ್ತ ಗೊತ್ತಾಂಡತೆ ಕ್ಲಾನ್ ಪಂಡ ದಾದ ಅಂದು ಅಂಚನೆ ನೆಕ್ಸ್ಟ್ ನಮ ವೈಕ್ ಪೋಯಿ ಪಂಡ ಇರಗ್ ರೀಸೆಂಟ್ ಆದ್ ಇರೊಂಜಿ ದೈವ ಆದ್ ಒಂಜಿ ಸ್ಟೇಜ್ ಪರ್ಫಾರ್ಮ್ ಮಲ್ತಾರಂದು ಬಾರಿ ಒಂಜಿ ಮಲ್ಲ ಸೀನ್ ಆಂಡ್ ಮಸ್ತ್ ಜನ ನಮನ ತುಳುನಾಡ್ದಕ್ಲೆ ಇರಗೆ ಕಾಲ್ ಮಲ್ತದೆ, ಕೆಲವೊಂಜಿ ಜನಕ್ಲೆ ಎಡ್ಡೆಡ್ ಪಂತೇರಿ, ಕೆಲವೊಂಜಿ ಜನಕ್ಲೆ ನೆಡ್ದಲ ಪಂತೇರಿ ಇರಗೆ. ಸೊ ಈ ಒಂಜಿ ಸಿಚುವೇಶನ್ ದ ಬಗ್ಗೆ ವಾಟ್ ಯು ವಾಂಟ್ ಟು ಸೇ? ಅವು ದಾಯಗ್ ಅಂಚಂಡ ಇತ್ತೆ ಯಶ್ವಿನ್ಗ್ ಗೊತ್ತೊಜ್ಜ ಅವ ಆರ್ಟ್ ನ ಅಂಚಪಣ
ಪರ್ಫಾರ್ಮ್ ಮಲ್ಪುನ ರಾಂಗ್ ಅತಂಡ ಇರು ಆ ರೀಸನ್ ಗೆ ಪರ್ಫಾರ್ಮ್ ಮಲ್ತಾರೆ. ವಾಟ್ಸ್ ದ ಎಂಟೈರ್ ಸ್ಟೋರಿ ಬಿಹೈಂಡ್ ಇಟ್? ಸಿ ಅವು ಸ್ಟೋರಿ ಸ್ಟಾರ್ಟ್ ಆಯ್ನಿ ನಾಟಕ ಮನ್ಪುಗೆ ಬಂದಂದು ಇಂಕೊಂಜಿ ಕಂಪನಿ ಅಪ್ರೋಚ್ ಆದಿತ್ತಾನೆ. ಇಂಚ ವೆಲ್ ನೋನ್ ಕಂಪನಿ, ಎವ್ರಿಬಡಿ ನೋಸ್ ಅವು ಇತ್ತೆಗ್ಲ ನಾಟಕ ಕಂಟಿನ್ಯೂ ಆಂದುಂಡು. ಯು ಗಾಟ್ ಮೈ ಪಾಯಿಂಟ್? ಅವು ಎಂಚ ಸ್ಟಾರ್ಟ್ ಅನ್ ದಾದ ಸ್ಟಾರ್ಟ್ అని ಗೊತ್ತಿಜಿ. ಬಟ್ ವಾಟ್ ಐಮ್ ಸೇಯಿಂಗ್ ಇಸ್ ಲೈಕ್ ನಾಟಕ ಕಂಟಿನ್ಯೂ ಆಂದುಂಡು. ಖಾಲಿ ಯಶ್ವಿನ್ ಇಜ್ಜೆ ಪಂದ್ ಸುದ್ದಿಜ್ಜೆ ಆತ. ಓಕೆ, ಸಿಂಪಲ್ ಗೊತ್ತಾನೆ. ಸೊ ವೇರ್ ಐ ವಾಸ್ ರಾಂಗ್ ಅಂಡ್ ದಾದ ರಾಂಗ್ ಮಸ್ತ್ ಜನ ಕಾಲ್ ಮಂತ್ ಪಾತೇರ್ ಪೂರ ಇತ್ತಾರೆ. ಯಾನ್ ರಡ್ಡ್ ಜನ ಮೇನ್ ಪಿಲ್ಲರ್ಸ್ ಡಯಾನ್ ಕಾಲ್ಡ್ ಪಾತೇರೆ. ಕಿ ಇಟ್ಸ್ ಸಿಂಪಲ್. ಇಫ್ ಯು ವಾಂಟ್ ಟು ಟಾಕ್ ಅಬೌಟ್ ಇಟ್, ಲೆಟ್ಸ್ ಟಾಕ್ ಅಬೌಟ್ ಇಟ್. ಐ ಹ್ಯಾವ್ ನೋ ಇಶ್ಯೂಸ್. ಬಟ್ ಲೆಟ್ ಆ ಸ್ಟಾರ್ಟ್ ಅನ್ನಾಗ ಏರ್ ಪೂರ ಇತ್ತಿರ್ತು ಯಾಕುಲ್ ಪೂರ ಇತ್ತ ನೆಡ್ಡೆ ಬಂದ ಇತ್ತೆ ಒಡಿ ಏರು ಎದುರು ತಿಕ್ಕೊಂದು ಅಕ್ಲೆಡಕ್ಕೆ ಏನು వచ్చి ಏರಾನೋರಿ ಪುಟ್ಟದುಪ್ಪದೆ ಆಡಲಕ್ಕೆ ಏನ್ ಲೇಪ ಅಂದ ನೆನ್ನ ಪಾಯಿಂಟ್ ಇತ್ತು. ಇತ್ತೆ ஒரு యాక్టర్ యాక్ట్ మంతుంది, డైరెక్టర్ డైరెక్ట్ మంతు ಪ್ರತಿಯೊರೇನು ಒಂಜಿ ಅಂಶ ಒಪ್ಪುನತೆ ಒಂಜಿಟಿ ಮಿತ್ತು ಬರೋಣ ಪ್ರತಿಯೊರನ ಅಂಶ ಒಪ್ಪುನ ಎಂಚಿನಲ್ಲ ಅದುಪ್ಪು ವಾಟ್ ಎವರ್ ಇಟ್ ಇಸ್. ಬಟ್ ಆಕ್ಟರ್ಸ್ ಗೋಯಿಂಗ್ ಆನ್, ಸ್ಟಿಲ್ ಗೋಯಿಂಗ್. ಐ ಆಮ್ ನಾಟ್ ಕಾಂಟ್ರವರ್ಸಿಂಗ್ ಎನಿಥಿಂಗ್ ಹಿಯರ್. ಐ ಆಮ್ ಸೇಯಿಂಗ್ ದ ಸೇಮ್ ಥಿಂಗ್. ಆನಿ ಲೈನ್ ಈತೆ ಬಂತೀನಿ, ಇನ್ನಿ ಲೈನ್ ಆತೆ ಬಂತೀನಿ. ಐ ವಾಸ್ ಜಸ್ಟ್ ಅನ್ ಆಕ್ಟರ್. ಅರ್ಥಂಡೆ ಯಾನ್ ಆಕ್ಟ್ ಮಂದಿನ ಆತೆ ಗೊತ್ತಾಂಡೆ ಯಾನ್ ದಾಲ್ ಅಂಚಿನಲ್ಲ ಏನ್ ಯಾಕಡೆ ಬಂಡತೆ ಕಿ ಈತೆಲ್ಲ ಕ್ಲಿಪ್ ಅತ್ತ ಸ್ಟಾರ್ಟಿಂಗ್ ಟು ಎಂಡಿಂಗ್ ತೂತೋಡ್. ಕರೆಕ್ಟ್. ಅರ್ಥಂಡೆ ಇತ್ತೆ ಅವು ಆಕ್ಟ್ ಆಕ್ಚುಲಿ ಟಚ್ ವುಡ್ ಅವು ಆಕ್ಟ್ ಆಕ್ಚುಲಿ ಆವುದುಂಡು and it is famous worldwide. You are not working in that now? No. Okay, budiyari rav ಆ ಟೀಮ್ ಬುಡ್ತಿಜಾನ. ಐ ಆಮ್ ಪಾರ್ಟ್ ಆಫ್ ಟೀಮ್ ಗೊತ್ತಾಂಡೆ. ಸೀನ್ ಅವು ದಾದನ್ ಪಂಡ ಇಶ್ಯೂ ದಾದನ್ ಪಂಡ ಆ ಒಂದು ಅನ್ನದೆ ದಾದ ಇಶ್ಯೂ ಅನ್ನದೆ ಅವ ಆಯ ಬೊಕ್ಕ ಎಂಕ್ ದಾದನ್ ಇಂಕ್ ಬೇತೆ ಬೇಲೆ ಬರ್ರೆ ಸುರಾನ್ ಗೊತ್ತಾನೆ. ಲಿಟ್ರಲಿ ಬೇತೆ ಬೇಲೆ ಬರ್ರೆ ಸುರಾಂಡ್ ಅಗೇನ್ ಜನಕುಲ್ ಪಂಡ ಕಾಂಟ್ರವರ್ಸಿ ಇರ್ದು ಬುಡ್ನಿ ಅವು ಬುಡ್ನಿ ಅಂಚ ಆಯನೆ ಅತ್ತೆ ದಪಂಡ ಅವ ಆಯ ಬೊಕ್ಕ as I said ಇಂಕ್ ಮೂವೀಸ್ ಬರ್ರೆ ಸುರಾನ್ ಗೊತ್ತಾನೆ. ಸೊ we worked on that ಗೊತ್ತಾನೆ. just focused. Yeah, we just focused ಅಷ್ಟೇ. ಅವು ತುಲೆ ಫಸ್ಟ್ ಪಿಲಿತ ಕಾಂಟ್ರವರ್ಸಿ ಅಂಡ್ ಬಕ್ಕೊಂದು ಕಾಂಟ್ರವರ್ಸಿ ಅಂಡ್ ಯಾನ್ ಪಂಪಿಂದ ಅದ ಪಂಡ ಇಫ್ ದಟ್ ವಾಸ್ ಸೋ ರಾಂಗ್ ಅವೊಂದುಂಡದೆ ನಾಟಕ ಶೋ ಕೂಡ ಅವೊಂದುಂಡು. I had that question in mind. Inka avvek enar ittandada panda is Yashwin part of it avu matter avundunda janaklige because yanday panandi pon panda ini ಶಿವದೂತ ಗುಳಿಗೆ ಪನ್ಪನ ಒಂಜಿ ನಾಟಕನೆ ಉಂಡು ನಿಕ್ಲೆ ಗೊತ್ತಿಪ್ಪು ಬಾರಿ ಫೇಮಸ್ ನಾಟಕ and the writer is well known ಪೂರೆರೆಗ್ಲ ಗೊತ್ತಿಪ್ಪು ನಿಕ್ಲೆ ಸರ್ಜಿ and so even that's my favorite the overall skit performance jothe namana ದೈವದ ವಿಷಯ ಬಂದಾಗ. ಸೊ ಪ್ರೊಬಬ್ಲಿ ಅವೆಕ್ಕಲ ಇರೆಗ್ ರೈಸ್ ಮಲ್ಪುನಕಲ್ಲ ಅವೆಕ್ಕಲ ಮಲ್ಪೆರತೆ ಮಂದಿತ್ತಾರೆ ಅಂಡ್ ದೇ ಡಿಡ್ಂಟ್ ಪ್ರೂವ್ ಎನಿಥಿಂಗ್ ರಾಂಗ್. ಬಟ್ ದೆನ್ ದಾದ ಅನ್ಕೋತಾನೆ ಅವು ಇಶ್ಯೂ ಆದಿತ್ತಂಡ ಬೊಕ್ಕ ಸರ್ ಬತ್ತದ ಪಾತಿರ ದಾದ ತಪ್ಪು ನೆಂಚಿನ ತಪ್ಪು ಬಂದ ಅಂಡ್ ದೇ ಸಾರ್ಟೆಡ್ ದೇರ್ ಇಟ್ ಸೆಲ್ಫ್ ಇನ್ ಫ್ರಂಟ್ ಆಫ್ ಸೋ ಮೆನಿ ಪಬ್ಲಿಕ್. ಸೊ ಇಟ್ ವಾಸ್ ಫೈನ್ ಅಂಡ್ ಸ್ಟಿಲ್ ಇಟ್ ಇಸ್ ಗೋಯಿಂಗ್ ಆನ್. ಯಾನ್ ಎನ್ನಲ ಕ್ವಶನ್ ಇತ್ತೀನಿ ಈತೆ ಕಿ ಎಕಡೆ ನಾವೇ ಬನ್ನಿ ಕಿ ಆಸ್ ಯು ಸೆಡ್ ಜಸ್ಟ್ ನೌ ಯು ಸ್ಟೇಟೆಡ್ ದ ಸೇಮ್ ಥಿಂಗ್ कि was Yashwin part of that is a problem or that is a problem. Then if I am just the problem, no, I'm not doing it. Okay naniga wrong or right up nan hege helli wa undetu vishayadu pannoli enki yan tappa sariya panna idu bokatule dada pundu ite yan incha pannanala avan enchela tirgadu pannoli gottandi. So yan silence maintain mante gottandi. podiganda yan panpun open adu podiganda ink ಅತ್ತಂದಾಂಡ ಆಲ್ ಆಫ್ ಅ ಸಡನ್ ಶಾಕ್ ಆಂಡ ಅತ್ತಂದಾಂಡ ಎನ್ನ ಮಿತ್ ಸೆಲ್ಫ್ ಡೌಟ್ ಆಂಡ ಮಾತಾತನ್ ಅರ್ಧಾಂಡೆ ಆ ಟೈಮ್ ಇಡ್ ಎನ್ನ ಅಣ್ಣನ ಕುಲು ಈ ಟೈಮ್ ಇಡ್ಲ ಏನ್ ಪನ್ನೊಂದಿಲ್ಲ ಎಂಕ್ ದೇರ್ ವರ್ ಸೋ ಮೆನಿ ಪೀಪಲ್ ಹೂ ಕಾಲ್ಡ್ ಅಂಡ್ ಸೆಡ್ ಕಾಮ್ ಡೌನ್ ಇಫ್ ಯು were going somewhere wrong we would be the first person ಅಂದ್ರೆ ನೀನ್ ಏಪ ಇರ್ ತಪ್ಪು ಹೊತ್ವರ್ ಯಾ ಎಂಕುಲೆ ನಿಕ್ಕು ಕಾಲ್ ಮಂದ ಪಂತ್ವ ಇತ್ತೆ ಪಾತ್ರೆ ಪೋಚಿ ದಾಯಪಣ ಬಗ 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 ಬೊಕ್ಕ ಎನ್ನ ಟೈಮಿಂಗ್ ಪರ್ಫೆಕ್ಟ್ ಏಪಲ ಗೊತ್ತಾಂಡೆ ಎನ್ನ ಪಿಲಿತರೊಟ್ಟಿಗೆ ಒಂದು ಒಟ್ಟಿಗೆ. ಸೊ ಇಶ್ಯೂಸ್ ಅದನ್ ಪರ್ಫೆಕ್ಟ್ಲಿ ಮ್ಯಾಚ್ ಆನ್ ಬಂಚನೆ ಪೂರಲ ಇಶ್ಯೂಸ್ ಬಂದಾಗ ಮೇಲ್ ಬರ್ಪೊಂಡು. ಸೊ ಈ ರೀತಿ ಸಿನಿಮಾಡ್ ಪೂರ ಯುನೋ ಲೈಕ್ ಇತ್ತೆ ಇರು ಒಂಚೂರು ಕೈತಲ್ ಪೋಂದಲ್ಲ ಸಿನಿಮಾಸ್ ಐಟ್ ಒಂಚೂರು ಇಪ್ಪರ ತೂವಂದಲ್ಲ ಸಿನಿಮಾಸ್ ಆನ್ ಸ್ಕ್ರೀನ್ ಅತ್ತಂಡ ಬಿಹೈಂಡ್ ದ ಸ್ಕ್ರೀನ್ ಅಂಡ್ಲ ಇಪ್ಪುವರು ಅಂಡ್ಲ. ಸೊ ಯಾನ್ ಕೇನ್ನ ಕ್ವಶನ್ ದಾದ ಪಂಡ ಲೈಕ್ ಏರನೊಟ್ಟು ವರ್ಕ್ ಮಲ್ಪರ ಇಷ್ಟ ಇರೆಗ್ ಅಂಡ್ ಏರ್ನೊಟ್ಟು ಇದ ಮುಟ್ಟ ವರ್ಕ್ ಮಲ್ಪುನಲ್ಪ ಇಷ್ಟ ಆತಂಡ್. ಎನ್ನ ಫಸ್ಟ್ ಗುರು ಮೂವಿ ಎಂದು ಬಂದಾಗ ದಟ್ ಇಸ್ ಅರ್ಪಿತ್ ಅಡ್ಯಾರ್. ಆರ್ಕೊಂದು ಆತ್ ಮಲ್ಲ ಆರ್ಟಿಸ್ಟ್ ಎದುರು ಉಂತೇರು ದಟ್ ಇಸ್ ರಾಜ್ಬಿ ಶೆಟ್ಟಿ. ಐ ಹ್ಯಾವ್ ಸ್ಟಾರ್ಟೆಡ್ ಮೈ ಫಸ್ಟ್ ಮೂವಿ ವಾಸ್ ಗರುಡ ಗಮನ ವೃಷಭವಾಹನ ವೇರ್ ಐ ಹ್ಯಾಡ್ ಅವು ಅಪರ್ಚುನಿಟಿ ತಿಕ್ಕಂಡು ಕಿ ಅರ್ನ ಯಂಗರ್ ವರ್ಷನ್ ಪಂಡ
ಅರ್ನ ಮಿಡ್ ಏಜ್ ದ ಹೀರೋ ಕ್ಯಾರೆಕ್ಟರ್ ಪಾಡುನ ಇಂಕೊಂಜಿ ಆಪರ್ಚುನಿಟಿ ತಿಕ್ಕಂಡು ವಿಚ್ ವೆಂಟ್ ಮಸ್ಟ್ ಶೋಕ್ ಆದ್ ಪೋಂಡ ಆ ಮೂವಿ ಅಲ್ಪ ಎಂಕ್ ಸಿನಿಮಾ ಪಂಡದಾದ ಐತೆ ಸಿನಿಮಾ ಆಡಿಯನ್ಸ್ ಆದ್ ತೂಪಿನೇಕ್ಲ ಸಿನಿಮಾ ಕ್ರೇಜ್ಡ್ ತೂಪಿನೇಕ್ಲ ಬೊಕ್ಕ ಸಿನಿಮಾ ಕ್ರಿಯೇಟಿವ್ಸ್ ಆದ್ ತೂಪಿನೇಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು ತೋ ಅಲ್ಪ ಎಂಕ್ ರಾಜಣ್ಣ ಒಂಜಿ ಏತ್ ಇನ್ಸ್ಪೈರ್ ಮಂತೇರ್ ಪಂಡ ಸೆಕೆಂಡ್ಲಿ ಅರ್ಪಿತಣ್ಣ ಒಂಜಿ ವಿಷಯನ್ ಈತ್ ವಿಷಯನ್ ಇಂಚ ಝೂಮ್ ಅಂತ ಪಾತೆರುನು ಅವು ಸಿನಿಮಾ ಅರ್ಥನೆ ಡೀಟೇಲಿಂಗ್ ಪನ್ಪನಮ ಅವು ಸಿನಿಮಾ ಕಿ ಅವು ಒಂಜಿ ವಿಷಯ ಪನ್ಪುನು ಒಂದು ಪೂರ ಸ್ಟಕ್ ಅನು ಗೊತ್ತಾಂಡೆ ಸ್ಟಕ್ ಆದ್ ಐ ವಾಸ್ ಸೋ ಇಂಟು ಇಟ್ ಸೋ ಇಂಟು ಇಟ್ ದೆನ್ ಐ ಸ್ಟಾರ್ಟೆಡ್ ವರ್ಕಿಂಗ್ ವಿತ್ ದಿಸ್ ಥಿಂಗ್ ಇಂಕ್ ಮಸ್ತ್ ಜನತೊಟ್ಟಿಗೆ ವರ್ಕ್ ಮಾಡ್ಬೋದು ಇಂಕ್ ಕ್ರೇವ್ ಇತ್ತನ್ soon enough and I got the opportunity to work with our allu arjun sir and because of the pili thing only tulnar the culture irde enk tikine to yam podalpa thankfully I met one of the greatest choreographer prem master triple r movie work mandinar so arnotige enk time spend manpre untik opportunity tikine ganesh master notige time spend opportunity tikande allu sir himself I worked with him. It's a great thing. Then I came back. When I came back, Dadan Panda nete movies avonditta napaga. So avondu punaga next Dadan I was waiting ki e panna tikku anchettane. Then recently Dadan nanonji movie battana marnembi panda ait onji elya partni anpodu choreography mante Swaraj sir because of again Arpita Diyar Arpanderki incha pandan and Swaraj sir ait lonji edde character paaditte तो आरपंडेर let him come and choreograph so yan are gonje edde part onji choreograph mante then what happened next movie came Su from So where akulena lettere ki bala song gonji work manpu kode ondu murani release anav which is very Rajbi Shetty producer yes one of the producer and mast porludu man their movie because yan 2 I came panondu punu and I worked it okay ಮಸ್ತ್ ಪೊರ್ಲ ಆತನ ಸಾಂಗ್ ಎಫರ್ಟ್ಸ್ ಅದು ಪಂಡ ನಮ್ಮ ಪಾಡ್ದಿನ ಮಸ್ತ್ ಶೋಕ್ ಆತನ ಸೊ ಐ ಆನ್ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ಲತ್ತೆ ಅಸೋಸಿಯೇಟಿವ್ ಕೊರಿಯೋಗ್ರಾಫರ್ ಅದೇ ವರ್ಕ್ ಮಾಡಿದೆ ಅಂಡ್ ದಟ್ ಇಸ್ ಬಿಕಾಸ್ ಆಫ್ ವಿನಯ್ ಅಣ್ಣ ಲೈಕ್ ಹೀಸ್ ಮೈ ಸರ್ ಬಟ್ ಐ ಕಾಲ್ ಹಿಮ್ ವಿನಯ್ ಅಣ್ಣ ಬಟ್ ಆರ್ ಸರ್ ಇಂಕ್ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ಲ ವಾಸ್ ಫೈನ್ ವುಡ್ ಬಿ ಫೈನ್ ಬಟ್ ಆರ್ ಎತ್ತೋ ಎಕ್ಸ್ಪೀರಿಯನ್ಸ್ ದ ವಿನಯ್ ಸರ್ ವಿನಯ್ ಅಣ್ಣ ಆನ್ ಕಲೆಪ್ಪನು ಬಟ್ ಪ್ಲೀಸ್ ಇಸ್ ಸರ್ ಸೊ ಆರ್ ಎತ್ತೋ ಕೊರಿಯೋಗ್ರಾಫರ್ಸ್ ನೊಕುಲೊಟ್ಟಿಗೆ ಪೂರ ವರ್ಕ್ ಮಂದೆರ್ ಅಂಡ್ ಮಸ್ತ್ ಮೂವೀಸ್ ಪೂರ ವರ್ಕ್ ಮಂದೆರ್ ಬಟ್ ಆರ್ ಪಂಡೇನು ಯು ಆರ್ ವರ್ಕಿಂಗ್ ಆಸ್ ಅಸೋಸಿಯೇಟಿವ್ ಕೊರಿಯೋಗ್ರಾಫರ್ ಲೈಕ್ ಯಾನೋರ ಸ್ಟಕ್ ಅಸೋಸಿಯೇಟಿವ್ ಕೊರಿಯೋಗ್ರಾಫರ್ ಲೈಕ್ ಸೀರಿಯಸ್ಲಿ ದಾದ ವಿಷಯ ಆಯ್ದು ಬೊಕ್ಕ ನಾನೊಂಜಿ ತುಳು ಮೂವಿ ಮಂತ ಐಟ್ ಯಾನ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದು ವರ್ಕ್ ಮಂದೆ ದೆನ್ ಕ್ಲಾನ್ ದ ಬೇಸ್ಡ್ ಯಾನ್ ಓವಣ್ಣ ಒಂಜಿ ಎಲ್ಲೆಲ್ಲ ಪ್ರಾಜೆಕ್ಟ್ಸ್ ಮಂತೊಂದೆ ಉಪ್ಪ ಕಿ ಇದು ರೀಸೆಂಟ್ ಆದ್ಲೊಂದು ಸಂಚಾರಿ ಪಂದೊಂಜಿ ಹೊಸತ್ ಪ್ರಾಜೆಕ್ಟ್ ಮಂತೆ ಯಾಕೆ ಪಂದ ಮಂತೆ ವರ್ಲ್ಡ್ ಆಫ್ ರೀಜನ್ ಪಂದ್ ಮಂತೆ ಮೈ ಥಿಂಗ್ ವಾಸ್ ಸಿಂಪಲ್ ಕಿ ಯಾನ್ ಎಕ್ಸ್ಪ್ಲೋರ್ ಮಂತೊಂದೆ ಪೊಡಪಗೆ ಎಂಕ್ ವರ್ಸಟೈಲ್ ಡೈರೆಕ್ಟರ್ ಅವಲಿ ಪಂದ ಕರೆಕ್ಟ್ ಅಂಡ್ ಫಾರ್ ಯುವರ್ ಸೆಕೆಂಡ್ ಕ್ವೆಶ್ಚನ್ whom do you want to work with ಒಂದು ಈ ಕ್ವೆಶ್ಚನ್ ಯಾನ್ ಇಜ್ಜನಪ್ಪಾಗ ಎನ್ನ ಟೀಮ್ ದಕ್ಕಡಲಕ್ಕೆ ಏನಲ್ಲ ಒಂಜೆ ಪುದ ಬಪ್ಪನ್ that's obviously ರಾಜಣ್ಣ ತೋ ಯಾನ್ ಡೈಲಿ ಡೀಟೇಲಿಂಗ್ಸ್ ಪೂರ ದಾಲ ಇಂಕ್ ಕ್ವೆಶ್ಚನ್ ಇತ್ತನ ಫಾರ್ 1 month back in the must doubts pure ittana he's so good, he's so down to earth. He made me sit beside him and aring must explain mandir cinema pandadada onji acting pandadada. He gave me all that thing inputs Arpita anna through ayindu and mere subject perspective enna guru onji subject oriented ಒಂದೇಕ್ ಎನ್ನ ಗುರು ಪಂದ್ ಯಾನ್ ಎನ್ನದೆ ನಾನೊಂಜಿ ಗುರುನು ಯಾನ್ ಮೀಟ್ ಆತಜಿ ಬಟ್ ಯಾನ್ ಅರೆನ್ ಗುರುನ ಸ್ಥಾನ ಹಿಡ್ದಿದ್ ಆತನ್ ದಟ್ ಇಸ್ ಪ್ರಶಾಂತ್ ನೀಲ್ ಸರ್ ಐ ಆಮ್ ದ ಡೈ ಹಾರ್ಡ್ ಫ್ಯಾನ್ ಆಫ್ ದೀಸ್ ಬೋತ್ ಡೈರೆಕ್ಟರ್ಸ್ ಲಿಟ್ರಲಿ like Raj B Shetty and Prashant sir I would love to work with you like literally okay. I am the encha pampini yan bale artande yan onji salar boka KGF nu obba incha nungude ಅರ್ಥಾಂಡಿ ಯಾನ್ ಆತ್ತು ಸತಿ ಯು ಡೋಂಟ್ ಇವನ್ ಬಿಲೀವ್ ಡೈಲಿ ರಾತ್ರಿ ಅನ್ ಸಲಾರ್ ದೀಪೆ ಯಾನೋಲ ಜೆಪ್ಪೋಡಿಂಚ ಅಂಚ ದೀಪೆ ಪಿನ್ ಟು ಪಿನ್ ಗೊತ್ತಾನೆ ಪಿನ್ ಟು ಪಿನ್ ರಾಜಣ್ಣನ ಸಿಂಪ್ಲಿಸಿಟಿ ಬರ್ತದೆ ಬಿಕಾಸ್ ಐ ಹ್ಯಾವ್ ಸೀನ್ ಹಿಮ್ ಅರ್ಥಾಂಡೆ ತೋ ವಿ ನೋ ಹಿಮ್ ಅಲ್ಲ ಹೇಗಿದ್ದಾರೆ ಅಂತೇಳಿ ತೋ ಲೈಕ್ ಎಂಚೊಲ್ಲೆ ಪಂದಂದು ಆ ಮೂವಿಡ್ ಬನ್ನಾಗ ಒಂಜಿ ಪ್ಯಾಷನ್ ವರ್ಕ್ ಯಾ ಮಂದಿನ ಒಂಜೇ ಪ್ರಾಜೆಕ್ಟ್ ಗೊತ್ತಾಂಡೆ ಇತ್ತೆ ಯಾನಾರ ಡಿನಿಮುಟ್ಟಲ ಪೋದು ತುಲೆ I can say Arpita incha manpale pan but ಮಾತೆಕ್ ಟೈಮ್ ಬರ್ಪುನ್ ಗೊತ್ತಾಂಡೆ ಕರೆಕ್ಟ್ ಯಾನ್ ರೀಸೆಂಟ್ ಆದ ಒಂಜಿ ಪ್ರಾಜೆಕ್ಟ್ ಬನ್ನಾಗ ಐ ರೀಸೆಂಟ್ಲಿ ಐ ಆಮ್ ವರ್ಕಿಂಗ್ ವಿತ್ ಪೃಥ್ವಿ ಸರ್ ಆಲ್ಸೋ
ಸೊ ಪೃಥ್ವಿ ಸರ್ ಬಂದಾಗ ಎಸ್ ಸೊ ಅರಡಲ್ಲ ನಿಂಚನೆ ಕಾನ್ವರ್ಸೇಷನ್ ಅನ್ನಾಗ ಸರ್ ಹೀಸ್ ಆಲ್ಸೋ ವೆರಿ ನಾನು ಐಕ್ಯ ಪನ್ಪುನು ನಮ್ಮ ಏಪಲ ದೂರದ ಏರಲ್ಲ ನಮ್ಮ ಜಡ್ಜ್ ಮನ್ಪರೆ ಬರ್ಲಿ ಗೊತ್ತಾಂಡಿ ದಯಪಂಡ ದೂರದ ಜಡ್ಜ್ ಮನ್ಮಗ ನಮ್ಮ ದಾದ ಮನ್ಪ ನಮಗ್ ತೋಜು ಜಾತೆ ದೂರ ಇತ್ತಿನ ಪೂರ ಎಡ್ಡೆಲ್ಲ ತೋಜು ಹಾಳ ತೋಜು ಕೈತಲ್ ಬಂದಾಗ ದ ಲಿಸನಿಂಗ್ ಸ್ಕಿಲ್ಸ್ ಆಫ್ ಪೃಥ್ವಿ ಸರ್ ಓ ಅರ್ಥಂಡಿ ಆ್ಯಂಡ್ ಡ್ಯಾನ್ಸ್ ಅರೆ ಕಲ್ಪ ಒಂದಿತ್ತೆ ಸೊ ದ ಲಿಸನಿಂಗ್ ಸ್ಕಿಲ್ಸ್ ಅರೆ ಬಂದಿತ್ತೆ ಇತ್ತೆ ಬಿಕಾಸ್ ಇಫ್ ಯು ಆರ್ ಕೇಪಬಲ್ ಇನಫ್ ಥಿಂಗ್ಸ್ ವಿಲ್ ಫಾಲ್ ಇನ್ ಟು ಪ್ಲೇಸಸ್ ಯಾನ್ ಪನ್ಪುನ್ ಲೈಕ್ ಎಂಕುಲ್ ಕೇಂದ್ರ ಪೂರ ವರ್ಕ್ ದೆಪ್ಪೊಲಿ ಇಂಕ್ ದೆಪ್ಪರೆ ಬೊರ್ಚಿದ ಪಂಡ ಪ್ರತಿಯೊರಿಗೂ ವರ್ಕ್ ಹಾಕ್ಲನ ಕೆಪಬಿಲಿಟೀಸ್ ಇಡ್ ತಿಕ್ಕೊಡು ಆಂಡ ಇಂಕ್ ತಿಕ್ಕೊಂಡೆನ ಕೆಪಬಿಲಿಟೀಸ್ ಉಂಡು ಬಂದು ನಾಲ್ಗೋಡದ ಉಲೆಲ ಕೊಲ್ಲರ ಬರ್ಲಿ ಯು ನೀಡ್ ಟು prove to the world how nowadays it's very easy according to me. Social media, yes, it's in your hand. Correct. It's in your hand. Take out your phones and go. It's simple. I didn't need to write, okay? ഞാൻ പറയുന്നില്ല ഞാൻ പറയാൻ സ്റ്റാർട്ട് മന്ത writing panda like literally like writer writing you didn't know to write itself, you mean? No, I said the writer writing. Didn't write. My mom is a teacher. enna mummy teacher. Correct panli anja okay cinema writing. Okay, so bareyare panda avu bare enave panundile avu bareyare mast bhanga ardane yanite bareyondu punu solid landa en panundu ipunirte enave pannade yan kalite dip gincha bidel matra paardini kai idi jeevala poyronda actually but avula kalte so enna prakarincha panda ಒಂದು ಪೂರ ಏನನಿತ್ತೆ ನರ್ಚರ್ ಮನ್ಪುನ ಟೈಮಿಂಗ್ ಪಂದ ಗೊತ್ತಾಂಡಿ. ಅಂಡ್ ಇಫ್ ಥಿಂಗ್ಸ್ ವಾನ್ ಫಾಲ್ ಇನ್ ಟು ಪ್ಲೇಸಸ್ ಪಂಡ ಆಯೆ ಟೈಮ್ಗೆ ತಕ್ಕಂತೆ ಮಾತಾಡಗ್ಲ ಕೊರ್ಪೆ ಗೊತ್ತಾನೆ ದಾಯ ಪನ್ನೊಂದಿಲ್ಲ ಪಂಡ ಸಿನಿಮಾ ಅಂತ ಬಂದಾಗ ಇಫ್ ಈತು ಪೂರ ಮಂತಿನ ಎನ್ನ ಪ್ರಕಾರ ಮಂತಿನ ತುನ್ಯನ್ನ ಎಜುಕೇಶನ್ ಅವನು ಅರ್ಧನೆ ಎಜುಕೇಶನ್ ಇಸ್ ಮಸ್ಟ್ ಗೊತ್ತಾಂಡೆ ಯಾನ್ ರೀಸೆಂಟ್ ಆದ ಎಂಕುಂದು ಪೂರ ಎತ್ತನೆ ಮಂಡೆ ಡೌಟ್ಸ್ ಪೂರ ಸೊ ಹಿಂಗೆ ಪಂಡೇರ್ಕಿ ಕೆಲವರು 45 ವರ್ಷ ಆಗ್ಲ ಡೆಬ್ಯೂಟ್ ಆರ್ಟಿಸ್ಟ್ ಅದು ದೇ ಆರ್ ಲೈಕ್ ಲಿಟರಲಿ ಟರ್ನಿಂಗ್ ದ ವರ್ಲ್ಡ್ ಅಮಸರ್ಡ್ ಮಂತಂಡ ಅಮಸರ್ಡ್ ವಾಪಸ್ ಪೋಪ ಕಾತದ ಮಂತಂಡ ಕಾತದ ಕೊರ್ಸ್ಲೋ ಸೊ ದಟ್ಸ್ ವಾಟ್ ರೈಟ್ ನೌ ವಾಟ್ ಇಸ್ ಹ್ಯಾಪನಿಂಗ್ ಐ ನಾಟ್ ಡನ್ ಸಿನಿಮಾ ಎನ್ನ ಪ್ರಕಾರ ಯಾನ್ ಸಿನಿಮಾ ಮಂದಿಜಿ ಯಾನ್ ಸಿನಿಮಾ ಕಲ್ತೊಂದು ಇರೇನು ಒಂಜಿ ಲೈಕ್ ಒಂಜಿ ನೆಕ್ಸ್ಟ್ ಒಂತೆ ವರ್ಷ ಓಲ್ ತೂವರೆಗ್ ಇಷ್ಟ ಮಲ್ಪುವರ್. Where do you want to see yourself in coming years? And in a dream that my dream. Okay, my dream is to fly. Oh man. Just kidding. I usually plan of action panpuna gottane. Do you know things happen kelaver barpere chapter change man popere gottane. Correct. I really want to change the textbook. Okay. Nice, then you have to become education minister. I meant not the literal textbook, I meant the history. Okay. We should not leave a child like it will grow. We should nurture it. Correct. It's a beautiful statement. Aven hingu nurture mantondu podu ki dada man podu dada na potentials adan itule it's not easy also te ki I'm not doing any job or anything godana I'm totally into this. It's just the beginning. You have a very long way to go. That's what I'm saying. Na bari malla journey undirege po boka ya na we just started and I'll tell you one more thing, just be careful on your journey. Just don't be over enthusiastic on anything. Just be a cool. Enthusiast is fine. But over enthusiasm battanda problem right? Sometimes speed is good, then speeding is problem. Yeah, so that's why you should so my plans are it is inchana odu pandiji enke enchina panda right now my only goal ki what you want to become. I want to learn under these legends. The legends like Rajbi Shetty. So basically your dream is cinema. Yeah, basically even you are hoping to learn under Rajbi Shetty and Prashant Neel sir and things like this itte mokalna adit nama kalpod dayaga panda nama aa route ku pod anna matra education is until and unless there is no point wasting cinema hall ponaga enna prakara for people it is entertainment it's like a university. yanina itte onji last yandada Yashwinage question malpon panda I mean who do you want people think Yashwin is who he really is? That's the question. Ite janaklega kela onji vishayadu gottundu ite honest adu Yashwin yerendu. That's the question. ಆ ಎಂಚಿನ ಕ್ಯಾರೆಕ್ಟರ್ ಪಂಡ ಆಯ್ಗ ಕಲ್ಪರೆ ಮಸ್ತ್ ಇಂಟ್ರೆಸ್ಟ್ ಅಂಡ್ ದಾದಾನ ಕಲ್ಪರೆ ಕುಲ್ಲಾಂಡ ಕಲ್ಪನಾಗ ಆಯ್ ಬಾಲೆ ಲೆಕ್ಕ ಕುಲ್ವೆ ಒಂಜಿ ಯಾನ್ ಯಶ್ವಿನ್ ಉಂತುನೆ ಯಾನ್ ಪನ್ಪುನ ವೇಟ್ ನಾನೊಂಜಿ ಅವೇ ಮೈ ಏಜ್ ಇಸ್ 25 just 25
ಎಂಚಿನಲ ಆದುಪ್ಪು ಅಂಚಿಂಚಿ ಪೂರ ಬಟ್ ಎನ್ನ ಲೈಫ್ಡ್ ಎನ್ನ ಗುರು ಬೊಕ್ಕ ಎನ್ನ ಅಣ್ಣನ ಅಕ್ಕುಲು ಪೂರ ಇತ್ತಿನೇಟ್ ಯಾನೊಂಚೂರು ಎನ್ನ ಕರೆಕ್ಟ್ ಆದ ಅಕ್ಕುಲು ಸ್ಟೇಬಲೈಸ್ ಆದ್ ಉಂತದೇರ್ ಅಂಡ್ ಇಂಚ ಪನ್ಪುಜಿಕಿ ಯಾನ್ ಬಾಕಿದಾಗ್ಲ ಪೂರ ಪಾತೆರೆ ಕೇನುಜಿ ಪನ್ನ ಬಟ್ ಅಂಟಿಲ್ ಅನ್ಲೆಸ್ ಅಕುಲ್ ಪನ್ಪುಜೇರ್ ಅಕುಲ್ ಪಂಡಿ ಬೊಕ್ಕ ಇಟ್ ಇಸ್ ಫೈನಲ್ ಎನ್ನ ಅಂಚ ಸೆಕೆಂಡ್ಲಿ ಐ ಲವ್ ಮೈ ಮಾಮ್ ಕಿ ಐ ಲವ್ ಪ್ಯಾಷನ್ ಎನ್ನ ದಾದ ಆಮ್ ಪ್ಯಾಷನ್ ಮಂತೊಂದುಲ್ಲೆ ಐ ಲವ್ ಇಟ್ ಕಿ ಎನ್ನ ಫ್ರೆಂಡ್ಸ್ ನಕ್ಲೆನ್ ಎಂಕ್ ಬುಡ್ದು ಕುಲ್ಲರ ಆಪುಜಿ ಒನ್ ಮೇನ್ ಥಿಂಗ್ ಡ್ಯಾನ್ಸ್ ಆದುಪ್ಪಡು ಆಕ್ಟಿಂಗ್ ಆದುಪ್ಪಡು ಸಿನಿಮಾ ಆದುಪ್ಪಡು ಐ ಕಾಂಟ್ ಲಿವ್ ವಿದೌಟ್ ದ್ಯಾಟ್ ಮೇನ್ಲಿ ಆ್ಯಂಡ್ ಡ್ಯಾನ್ಸ್ ಹಿಡ್ದು ಯಾನ್ ಪುಟ್ಟಿನಿ ಪಿಲಿರ್ದು ಎಂಕ್ ಪುದರ್ ಬತ್ತೀನಿ ಸಿನಿಮಾರ್ದು ಯಾನ್ ಬದುಕೋಡು ಪಂದ್ ದಿಸ್ ಇಸ್ ಮೈ ಏಮ್. ಸೊ ಜರ್ನಿ ಇಂಚ ಪೋಡು ಹೋಪ್ಫುಲಿ ಅಂಚ ಪೋವು. ಕ್ಯಾರೆಕ್ಟರ್ದ ಬಗ್ಗೆ ಯಶ್ವಿನ್ನ ಕ್ಯಾರೆಕ್ಟರ್ದ ಬಗ್ಗೆ ಯಶ್ವಿನ್ನ ಕಲರ್ ಕ್ಯಾರೆಕ್ಟರ್ ಪನ್ಪೇರು ಬಟ್ ಯಾನ್ ಪನ್ಪುನ ಅಂಡ ದಾದ ಕೇಂದರ್ ಅವ್ ಆಯತ್ ದಾದ ತೂಪರ್ ಕೈತಲ್ ಬತ್ತದ ಅವ್ ಆಯೆ ಬಲೆ ಐ ಆಮ್ ದಟ್ ಎಂಕ್ ಇಷ್ಟ ಜಿಕ್ಕಿ ಯಾನ್ ಇಂಚ ಅಂದ್ ಪನ್ರೆ ಗೊತ್ತಾಂಡೆ ಅವು ಎಂಚ ಪನ್ಪರ್ಕಿ ಏರೆ ಬತ್ತದ ಕುಲ್ ಎಂಚ ಪನ್ಪರ್ಕಿ ಯಾನ್ ಇಂಚ ಪನ್ನ ಅವು ಪಂಡ್ರನ ಬಲ್ಲಿ ಆಯ್ ಪಂಡಿನ ಯಾನ್ ಪನ್ಪುನು ಇತ ಯಾನ್ ಅಂಚ ಪಂಡ ಎಂಕೆ ಫೀಲ್ ಆಪುನ್ಕಿ ಯಾನ್ ಫೇಕ್ ಮಂತೊಂದುಲ್ಲೆನ ಪಂಡ ಎಂಕೆಂಚ ಪಂಡ ಪ್ರತಿ ಯಾನ್ ಎಕ್ಕಡೆ ಸ್ಟಾರ್ಟಿಂಗ್ ಪಾಡ್ಕಾಸ್ಟ್ ಅಡೆ ಪಂಡೆ ಮಾತೆರೆಗ್ ಲಕ್ನ POV ಉಂಡು ತೋ ಯಾನ್ ನೆಟ್ಟೆ ಬತ್ತದ ಕುಲ್ಲು ಯಾನ್ ಇಂಚ ಅಂದ್ ಪಂಡ್ರೆ ಬಲ್ಲಿ ಸಿಚುವೇಶನ್ ತಕ್ಕಂತೆ ಯಾನ್ ಬದಲಾವೊಂದು ಪೋವೆ ಅರ್ಥಾಂಡೆ ಆಂಡ ಇನ್ಡೆಪ್ತ್ ಯಾನ್ ಹ್ಯೂಮನ್ ಅವ್ವೆ ಅರ್ಥಾಂಡೆ ಅಂಚಾದು ಪುನಃ ಯಾನ್ ಇಂಚನೆ ಅಂದ್ ಪಂಡ್ರೆ ಆಪುಜಿ ಎಲ್ಲೆನ ಸಿಚುವೇಶನ್ ಬೇತಾದುಪ್ಪು ಇದು ಯಾನ್ ನೆಟ್ಟೆನೆ ಕುಡ್ಲಾಡೆ ಉಪ್ಪು ಅಂದ್ ಪಂಡ ಎಲ್ಲ ನಾನು ಎಂಕ್ ನೆಟ್ಟೆ ಉಪ್ಪರನಾಯ್ ಜಪಗ ಅರ್ಥಾನೆ ಬಟ್ ಏನ ಕಲ್ಚರ್ ಡೀಪ್ಲಿ ರೂಟೆಡ್ ವಿತ್ ದಿಸ್ ಥಿಂಗ್ ಅಂಡ್ ಐ ಲವ್ ಪೀಪಲ್ ಎಂಕ್ ಕಮ್ಯುನಿಕೇಶನ್ ಮನ್ಪರೆ ಮಸ್ತ್ ಇಷ್ಟ ಜನಕಲ್ನೊಟ್ಟಿಗೆ ದಾದ ಕಮ್ಯುನಿಕೇಶನ್ ಪಂಡ ಅವೇ ಒಂಜಿ ಪಾಡ್ಕಾಸ್ಟ್ ಇಂಚ ಕುಲ್ದು ಆ ಇನ್ಫಾರ್ಮೇಶನ್ ಪಿದೆ ದೆಪ್ಪುನ್ ಪಂಡ ಇಟ್ ಇಸ್ ಅ ಬಿಗ್ ಥಿಂಗ್ ಅಲ್ಪ ಇಂಚಿನ ಇನ್ಫಾರ್ಮೇಶನ್ ಪುರಾನಾಗ ಎಂಗ್ಲಿ ಮಸ್ತ್ ಇಷ್ಟ ಅವಕೇನ್ರೆ ಕಿ ಯಾನ್ ಈ ಪೋಸ್ಟರ್ ಹಿಡ್ದೆ ಒಂಜಿ ಗಂಟೆ 2 ಗಂಟೆ ಕುಲ್ಜನ ಈ ಪೋಸ್ಟರ್ ಬಿಕಾಸ್ ನಾಟ್ ದಟ್ ಜನಗಳು ಬೋರ್ ಅತ್ ಇಟ್ ವಾಸ್ ಸೋ ಕ್ಯಾಪ್ಟಿವೇಟಿಂಗ್ ಮೂವೀಸ್ ಆದುಪ್ಪಡು ಅವು ಕ್ಯಾಪ್ಟಿವೇಟಿಂಗ್ ಮನ್ಪುಂಡು ಐ ಆಮ್ ದಟ್ ಕೈಂಡ್ ಆಫ್ ಪರ್ಸನ್ ಪ್ರತಿ ಮೂವಿ ಯಾನ್ ಬುಲಿಪ್ಪೆ ಬಿಕಾಸ್ ಯಾನ್ ಇಂಟು ಆದುಪ್ಪೆ ಪಿಲಿ ಪಾಡ್ನಾಗಲ ಯಾನ್ ಪಿಲಿ ಅದೇ ನಲಿಪುಂಡು ಡ್ಯಾನ್ಸ್ ಮನ್ಪುನಾಗಲ ಆ ಡ್ಯಾನ್ಸ್ ಎಂಚಿನ ಕ್ಯಾರೆಕ್ಟರ್ ಇರ್ತಾನೆ ಐತಾದೆಪ್ಪು ಸೊ ಇರ ಕ್ಯಾರೆಕ್ಟರ್ದ ಉಲಾಯಿ ಪೋದಿಪ್ಪು ಪೋಪೆ ಅವು ಪೋಪೆ ಬಟ್ ಆಸ್ ಅ ಕ್ಯಾರೆಕ್ಟರ್ ಯಾನ್ ದಾದ ಪಂದಂದು ಯಾನ್ ಇಂಚ ಪಂದಂದು ಯಾನ್ ಇನಿ ಮುಟ್ಟಗ್ಲ ಪನ್ಪುಜಿ ಎಲ್ಲೆಲ್ಲ ಪನ್ಪುಜಿ ದುಮ್ಮಿ ಯಾನ್ ದಾದ ಇತ್ತನ್ಲ ಪನ್ಪುಜಿ ದೆಂಗ ದೀಪುನತ್ ಎಂಕ್ ದಾದ ಪನೋಡು ಪಂದೆ ಗೊತ್ತಜಿ. ಸೊ ಇಫ್ ಯು ವಾಂಟ್ ಟು ನೋ ಮೀ ಮೈ ಡೋರ್ಸ್ ಆರ್ ಆಲ್ವೇಸ್ ಓಪನ್, ಪ್ಲೀಸ್ ಕಮ್, ಲೆಟ್ಸ್ ಟಾಕ್. ಅಂಡ್ yes, you can be with him. yeah. ಸೊ ಇನಿಕೀತೆ ಬಾರಿ ಒಂಜಿ ಎಡ್ಡೆ ರೀತಿಡ್ ಆನ್ಸರ್ ಮಲ್ದೆರ್ ನಮನ ಯಶ್ವಿನ್ ನಮನ ಇನಿತ ಒಂಜಿ ಪಾಡ್ಕಾಸ್ಟ್ ಗೆ ಎಂಕೆಲ್ನ ಡೌಟ್ಸ್ ಕ್ಲಿಯರ್ ಆತಂಡಿ ನಿಖಲ್ನ ಡೌಟ್ಸ್ ಲ ಕ್ಲಿಯರ್ ಆತಂಡಿ ಯಾನ್ ಎನ್ನುವೆ ನಿಖಲ್ ದಾಲ ಈ ವಿಡಿಯೋಡು ಕಲ್ತಿತ್ತರ್ಡ ಅವೇನ್ ಎಡ್ಡೆ ರೀತಿಡ್ ದೆತೊನ್ಲೆ ಒಂಜಿ ವೇಳೆ ಅವು ಬೊರ್ಚಂದಿನ ಇತ್ತಂಡ ಮೆನಿ ಐನ್ ದೂರದಿಲೆ ಒಂಜಿ ವೇಳೆ ಎಂಕಲ್ ನಿಕ್ಲೆಗ್ ಬೇನೆ ಆಪುನ ಅಂಚಿನ ದಾಲ ಪಾತೆರ್ದಿತ್ತಂಡ ಯಾನ್ ಮೂಲೆ ಕ್ಷಮೆಕೆ ಎನ್ನುವೆ ಎಂಕಲ್ ನೆಟ್ ದಾದ ಮಾತ ಪಾತೆರ್ದನ ಈ ವಿಡಿಯೋಡು ಒಂದು ಇತ್ತದ ಒಂಜಿ ಸಂದರ್ಭಗ್ ಎನ್ನ ಪರ್ಸ್ಪೆಕ್ಟಿವ್ ಬೊಕ್ಕ ಯಶ್ವಿನ್ನ ಪರ್ಸ್ಪೆಕ್ಟಿವ್ ಮಾತ್ರ ಎಂಕಲ್ನ ದೃಷ್ಟಿಕೋನಗ್ ತಕ್ಕ ನಮ್ಮ ಪಾತೆರ್ದಿನ ಒಂದು ಎಂಕಲ್ ಏರನ್ಲ ಒಂಜಿ ಪ್ರವೋಕ್ ಮಲ್ಪೊಡುಂದತ್ ಅಂಚಪುರನ್ ನಮ ದಾಲ ಪಾತೆರ ಪೋಪುಜ ಇತ್ತೆ ಅರೆನ ಒಂಜಿ ಆರ್ ಒಪಿನಿಯನ್ ಆರೆ ಬಂಡೇರು ಅಂಚನೆ ನೆಟ್ ದಾಲ ತಪ್ಪಿಜ್ಜಿ ದಾಬಂಡ ನಮ್ಮ ಪೂರ್ಯರ್ನಲ ಒಪಿನಿಯನ್ ದೆತೋನೋಡ್ ಆಪುಂಡು ಹೈಟ್ ಈನ ತಪ್ಪುಂಡ ಈ ನಮ್ಮ ಬುಡ್ಕ ಈನ ಎಡ್ಡೆ ಪಂಡೆರ ಐನ್ ದೆತೋನ್ಗ ಅಂದೆ ಪಂಡೊಂದು. ಅಂಡ್ ದಟ್ಸ್ ಅ ವ್ರಾಪ್ ಗೈಸ್. ಇನಿತ ಒಂಜಿ ಎಪಿಸೋಡ್ TIO Originals ದ ಇಡ್ಡೆಗೆ ಎಂಕಲ್ಲ ಮುಗಿತೊಂದಲ್ಲ. ನೆಕ್ಸ್ಟ್ ಎಪಿಸೋಡ್ ಇಡ್ತಿಕ್ಕ ನಾನು ಒಂಜಿ ಎಡ್ಡೆ ಗೆಸ್ಟ್ ಲೆತಂಬರ್ಪ ನಿಕ್ಲೆಗ್ ಪಾಡ್ಕಾಸ್ಟ್ ಮಲ್ಪರಗೆ ಅಂಚ ನಿಕಲ್ ಮಾತೆರೆಗ್ಲ ಯಮನ ಪಾಡ್ಕಾಸ್ಟ್ ಲೈಕ್ ಆಪುಂಡು ಲೈಕ್ ಅಂಡ ಶೇರ್ ಮಲ್ಪರ ಮರ ಪೊಚ್ಚಿ ಸಬ್ಸ್ಕ್ರೈಬ್ ಮಲ್ಪರ ಮರ ಪೊಡ್ಚಿ ನಿಕಲ್ ಮಾತ. ಸೊ ಇನಿತ ಒಂಜಿ ಪಾಡ್ಕಾಸ್ಟ್ ಏನುಂಡ ಆ ಒಂಜಿ ಅಡ್ವೈಸ್ ಆದಿತ್ತಜಿ ಆ ಒಂಜಿ ಟ್ರುತ್ ನಮನ ಯಶ್ವಿನ್ ಒಂಜಿ ಟ್ರುತ್ ಅಂಚನೆ ಆರೊಂಜಿ ರಾ ಆದಿತ್ತೆರು ರಿಯಲ್ ಆದಿತ್ತೆರು. ಸೊ ಇನಿತ್ ಒಂಜಿ ಪಾಡ್ಕಾಸ್ಟ್ ಯಶ್ವಿನ್ ಬಾರಿ ಒಂಜಿ ಎಡ್ಡೆ ರೀತಿಡ್ ಆರ್ ಎಂಚ ಮಿತ್ತ ಬತ್ತೆರು ಏರೇರು ಮಾತ ಹೆಲ್ಪ್ ಮಲ್ತೆರು ಐನ ಮಾತ ಆರು ಪಂಡೆರು ಅಕ್ಲೆಗ್ ಎನ್ನಲ ಒಂಜಿ ಬಾರಿ ಒಂಜಿ ಮಲ್ಲ ಥ್ಯಾಂಕ್ಸ್. ಆರೆಗ್ ಇಂಚಿನನೆ ಒಂಜಿ ಪಂಡ ಜನಕಲ್ ನಮಕ್ ಮಸ್ತ್ ಬೋಡು ಮಸ್ತ್ ಜನ ಸಪೋರ್ಟರ್ಸ್ ಬೋಡ ಆಪುಂಡು ಒಂಜಿ ಎಲ್ಯ ಪ್ರತಿಭೆ ಒಂಜಿ ಗ್ರೋ ಆವಡ ಅಂದಾಂಡ ಅಂಚನೆ ಪೊಕ್ಕಡೆ ಜಿಂಡಲ ನಮ್ಮ ಒರಿಯನ ಬಗ್ಗೆ ಪಾತೆರವಲ್ಲಿ ನಮ್ಮ ಅರ್ನ ಬಗ್ಗೆ ಸರಿಯಾದ ತೆರಿಯೊಂದು ನಮ್ಮ ಪಾತೆರ್ನ ಭಾರಿ ಎಡ್ಡೆ ದಯಪಂಡ ಯಶ್ವಿನ್ಗ್ ಬಾರಿ ಒಂಜಿ ಆರ್ ಫೇಸ್ ಮಲ್ತೆರು ಒಂದು ವಿಷಯಡ್
ಮಸ್ತ್ ಜನ ಇರೆಗ್ ಇತ್ತೆ ತುಲೆ ಒಂಜಿ ಕಮೆಂಟ್ ಏನಲ್ಲ ಬ್ಯಾಡ್ ನೆಗೆಟಿವ್ ಕಮೆಂಟ್ ಒಂಜಿ ಪೋಂಡು ಮೀಡಿಯಾಡ್ ಅತ್ತಂದ ಸೋಷಿಯಲ್ ಮೀಡಿಯಾಡ್ ಪೋಂಡು ಅವು ಕಮೆಂಟ್ ಎಂಚ ವೈರಲ್ ಆಪುನ್ ಪಂಡ ಜನಕೆಲ ಅವು ಅಂದಲ ತೂಪುಜೇರು ಐನಕಲ್ ನಂಬೊಂದು ಕೊಲ್ಲುವೆರು ಇನಿತ ಕಾಲ ಅಂಚಾದ ಪೋತುಂಡು ಅಂಚಾದ ಯಾನ್ ಒಂಜಿ ವಿಷಯ ಪನ್ಪುನ ಸೋಷಿಯಲ್ ಮೀಡಿಯಾಡ್ ಬರ್ಪಿನ ಅತನ ಮೀಡಿಯಾಡ್ ಬರ್ಪಿನ ಮಾತಲ ಸತ್ಯ ಅತ್ತು ಅವಳು ಒಂಜಿ ಚೂರ್ ಬೊಲ್ಲ ಬತ್ತಿತ್ತಂಡಲ್ಲ ಸಮುದ್ರ ಮಲ್ತು ತೊಜಿಪವನೇ ಮೀಡಿಯಾ ಗೊತ್ತಾನೆ ಒಂಚೂರು ಯೋಚನೆ ಮಲ್ಪಲೆ ನಿಕಲು ಜಾಸ್ತಿ ದಾಲ ನಿಕಲು ಇತ್ತೆ ಪೂರ ನಿಕ್ಲೆಗ್ ಪನೊಡುಂದಿಜ್ಜಿ ಮಾತೆರ್ಲ ಗೊತ್ತಿತ್ ನಕಲೆ ಪೂರ ತೂವೊಂದಿಪ್ಪುವರು ಅಂಚನೆ ಒಂಜಿ ಸೋಷಿಯಲ್ ಮೀಡಿಯಾಡ್ ಏನಾನ ಒಂಜಿ ಬತ್ತಂಡ ಪಿರೊಂಜಿ ಏನಾನ ಪ್ರೊಫೈಲ್ಗೆ ಪೋಂಡ ಅವ್ರು ಬೇತೆನೆ ಸ್ಟೋರಿ ಇಪ್ಪುಂಡು ಅಂಚನೆ ಒಂಜಿ ಅಂಚಿ ಇಂಚಿ ತೂದು ಪತ್ತದ ಪೂರ ನಮ್ಮ ಡಿಸೈಡ್ ಮಲ್ಪೊಡ ಆಪುಂಡು ಅಂಚ ನಮ್ಮನ ಇನ್ನು ಯಶ್ವಿನ್ಗ್ಲ ಅಂಚನೆ ಆತಂಡು ಕೆಲವೊಂಜಿ ವಿಷಯಡ್ ಒಂದು ಪಾಡ್ಕಾಸ್ಟ್ ಏರಿಗ್ ರಿಲೇಟ್ ಆ ಒಂದು ನಿಕ್ಲೆಗ್ ಗೊತ್ತುಂಡು ನಿಕ್ಲೆಗ್ ರಿಲೇಟ್ ಆಂಡ ನಿಕ್ಲೆ ದೆತೊನ್ಲೆ ಅಂಚನೆ ನಿಕ್ಲ್ನ ಗುರ್ತಡೆ ಇರ್ಲ ಇತ್ತೆರಂಡ ಒಂದು ಪಾಡ್ಕಾಸ್ಟ್ನ ನಿಕಲ್ ಫಾರ್ವರ್ಡ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಐನಾತ್ ಜನಕಲ್ ತೂವಾಡ್ ಅಕಲ್ಲ ಒಂಜಿ ಲೈಫ್ ಇಡ್ ದೆತೋನಡ್ ಲೈಕ್ ಇಂಚಿನ ಮೆಸೇಜಸ್ ಅನ್ನ ಅತಂಡ ಒಂಜಿ ಎಂಚ ಓವರ್ಕಮ್ ಮಲ್ಪೊಲಿ ಈತ್ ಕ್ರಿಟಿಕ್ಸ್ ಅಂತ ಪಂಡದು ಒಂಜಿ ನೆನಪ್ದಿಲೆ ಏತ್ ಕ್ರಿಟಿಕ್ಸ್ ಅಂಡ ಆತ್ ಎಡ್ಡೆ ನಿಕಲ್ ಬೆಳೆವರು ಏತೆ ಜನಕಲ್ ನಿಕ್ಲೆಗ್ ಕಾರ್ ಒಯ್ಪರ ಗಂದೇ ಇಪ್ಪೇರು ಆ ಕಾರ್ ಒಯ್ತೊಂದೇ ಇಪ್ಪೇರು ಬಟ್ ನಿಕಲ್ ಒಂಚೂರು ಎದುರು ಪೋಲಿ ಅವೇ ನಮ್ಮನ ಏನಿತ್ತ ಯಶ್ವಿನ್ನ ಪಾಡ್ಕಾಸ್ಟ್ ಡಿಪ್ಪು ಅಂಚಿನ ಒಂಜಿ ಸತ್ಯ ಏತೇ ಕಾರ್ ಒಯ್ತಂಡಲ್ಲ ನಿಕಲ್ ಅವೇನ್ ಒಂಜಿ ಎಂಚಿನಲ್ಲ ಒಂಜಿ ಸಾಧಿಸಾದ ಐಕ ಆನ್ಸರ್ ಕೊರ್ಲೆ ಎಂದು ಪನ್ಪುನಂಚಿನ ಬಾರಿ ಒಂಜಿ ಎಡ್ಡೆ ಪಾತ್ರ ನವನ ಯಶ್ವಿನ್ ಪಂಡದತ್ತು ಮಲ್ತು ತೊಜಿಪಾದೇರು ಸೊ ಇನಿತ್ ಎಪಿಸೋಡ್ ನಿಕ್ಲೆಗ್ ಮಾತ ಇಷ್ಟ ಆನಂದ್ ಎನ್ನೊಂದು ಯಾನ್ ವಿಖಿಲ್ ಸಾಲಿಯಾನ್ ಸೈನಿಂಗ್ ಆಫ್ ಫ್ರಮ್ TIO.